ಸುಬ್ರಹ್ಮಣ್ಯ ವೇಷಧಾರಿಯಾದಂಥ ತಾರನಾಥ್ ಬಲ್ಲೆಯವರು ಶ್ರೀಕೃಷ್ಣನ ಪಾತ್ರದಲ್ಲಿ, ತೆಂಕುತಿಟ್ಟಿನ ಪ್ರಸ್ತುತ ಪ್ರಸಿದ್ಧ ಸ್ತ್ರೀ ವೇಷಧಾರಿ ಕಟೀಲು ಮೇಲದ ಶ್ರೀದೇವಿ ಪಾತ್ರ ನಿರ್ವಹಿಸ್ತಿರುವಂತಹ ಅಕ್ಷಯ್ ಮಾರ್ನಾಡ್ ಅವರು ಚಂದ್ರಾವಳಿ ಪಾತ್ರದಲ್ಲಿ, ಇನ್ನೋರ್ವ ಕಟೀಲು ಮೇಲದ ಸ್ತ್ರೀ ವೇಷಧಾರಿ ಭುವನ್ ಅವರು ರಾಧೆಯ ಪಾತ್ರದಲ್ಲಿ, ತೆಂಕುತಿಟ್ಟಿನ ತುಳು ಹಾಸ್ಯ ರಂಗದಲ್ಲಿ ಪ್ರಸ್ತುತ ಅಗ್ರಮಾನ್ಯ ಹಾಸ್ಯಗಾರ ಬೊಟ್ಟಿಗೆರೆ ಪುರುಷೋತ್ತಮ್ ಪೂಂಜರಿಂದ ಪ್ರಮಾಣಿತಗೊಂಡಂತಹ ಕಲಾವಿದ ಸುಂದರ್ ಬಂಗಾಡಿ ಸತ್ಲೋ ಮೇಳದ ಪ್ರಧಾನ ಹಾಸ್ಯಗಾರ ಅವರು ಅಜ್ಜಿಯ ಪಾತ್ರ ಮತ್ತು ಇನ್ನೊಂದು ಗೋಪಾಲಕನ ಪಾತ್ರ ನಿರ್ವಹಿಸ್ತಾರೆ. ಡೈಜಿ ವರ್ಲ್ಡಿನಲ್ಲಿ ಹಾಸ್ಯ ರಸದ ಮೂಲಕ ಪ್ರಖ್ಯಾತಿ ಪಡೆದು ತುಳು ನಾಟಕ ರಂಗಭೂಮಿಯಲ್ಲಿ ಕೆಲಸ ಮಾಡಿದಂತಹ ಪ್ರಶಾಂತ್ ಸಿಕೆ ಚಲನಚಿತ್ರ ರಂಗದಲ್ಲಿಯೂ ಕೆಲಸ ಮಾಡಿದ್ದಾರೆ. ಅವರು ಚಂದಗೋಪನ ಪಾತ್ರವನ್ನು ನಿರ್ವಹಿಸ್ತಾರೆ. ಇನ್ನೊಬ್ಬರು ಕಟೀಲು ಮೇಲದ ಹಾಸ್ಯಗಾರ ನಿತೇಶ್ ಅವರು ಪಾತ್ರ ನಿರ್ವಹಿಸ್ತಾರೆ. ಒಟ್ಟಿನಲ್ಲಿ 8 ಕಲಾವಿದರ ಈ ಅಪೂರ್ವ ನಿರ್ವಹಣೆಯಲ್ಲಿ ನಾವು ಆದಷ್ಟು ಸಂಕ್ಷಿಪ್ತವಾಗಿ ಒಂದು ಆಖ್ಯಾನವನ್ನು ತುಳುವಿನಲ್ಲಿ ಪದ್ಯಗಳು ಕೂಡ ಅನಂತರ ಬಂಗಾಡಿಯವರಿಂದ ರಚಿತವಾದ ತುಳು ಭಾಷೆಯಲ್ಲಿ ಪ್ರಪ್ರಥಮವರಿಗೆ ಪ್ರಸ್ತುತಗೊಳ್ತದೆ. ಶ್ರೀಕೃಷ್ಣ ಚಂದಪಾಲಿ ತುಳು ಪದ್ಯವನ್ನು ಪ್ರೆಸೆಂಟ್ ಮಾಡಿ ಈ ಪ್ರಸಂಗವನ್ನು ಪ್ರದರ್ಶಿಸುವುದು ತುಂಬ ಕಡಿಮೆ. ತುಳುವಿನಲ್ಲಿ ಪ್ರದರ್ಶಿಸಿದರೂ ಪದ್ಯವನ್ನು ಕನ್ನಡದಲ್ಲಿ ಹೆಚ್ಚಿನ ಭಾಗವತರು ಹಾಡ್ತಾರೆ. ಬಟ್ ನಾವು ಅನಂತರ ಬಂಗಾಡಿ ಅವರ ಕೃತಿಯನ್ನು ಸಂಪಾದಿಸಿ ಅವರ ಹಲೋ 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 ಜೋಕ್ಲೆಗೆ ಈ ಬಯ್ಯದ ಪೊರ್ದುದ ತಿರ್ಲು ತಿರ್ಲು ದಿಂಜಿ ನಂಚಿನ ಮೋಕೆಡ್ ಎದುಕೊನ್ವ
ಅಲಯನ್ಸ್ ಯೂನಿವರ್ಸಿಟಿ ಬುಕ್ಕ ಹಲೋ ತುಳು ವರ್ಲ್ಡ್ ಫೌಂಡೇಶನ್ದ ಈ ಸಂಯೋಜನೆ ಈ ಲೇಸಿಗೆ ಇನಿತ ಈ ಒಂಜಿ ಶ್ರೀಕೃಷ್ಣ ಚಂದ್ರಪಾಲಿ ಲೇಸಿನ ನಂಗೆ ಆಯೋಜನೆ ಮಲ್ತು ಕೊರ್ನಾಕಲ್ ತೆಂಕಾಯಿ ತುಳುವೆರೆ ಚಾವಡಿ ತೆಂಕಾಯಿ ಆ ತುಳುವೆರೆ ಚಾವಡಿ ತೆಂಕಾಯ್ದ ಮಾಂತ ಒಟ್ಟಿಗೆ ತುಳುವೆರೆ ಚಾವಡ ತೆಂಕಾಯಿಲ್ಲ ತುಳುವೆರೆ ಚಾವಡಿ ಬೆಂಗಳೂರದ ಮಾಂತೆರ್ಲ ಪದಾಧಿಕಾರಿಗಳು ಬರ್ತವ್ರೆ ಅಕ್ಲು ಪೂರ ನಮ್ಮ ಈ ಚಾವಡಿಗೆ ಬರ್ತದೆ ಬರೋಡು ಏನು ಮೋಕೆಡ್ ಭಿನ್ನ ಆಯ್ತು ಅನ್ವೆ ಬಲೆ ಮಾಂತೆರ್ಲ ಭಾಸ್ಕರಣ್ಣ ಬಲ್ಲಿ ಬಾಣಕ್ಕ ಬಲ್ಲಿ ವಸಂತಣ್ಣ ಬೆಲ್ಚಾಡೇರು ಪ್ರಮೋದ್ ಸಪ್ರೆ ಬಲ್ಲಿ ಇತ್ತೆ ಹಿರಿಯ ಕಲಾವಿದರು ಭಾಸ್ಕರ್ ಕುಕ್ಕೊಳ್ಳಿನೇ ಇಂಕ್ಲಿಗೆ ಭಾರಿ ಪರಪರಿಚಯ ಇನ್ನು ಇಂಥ ಭಾಗವತೇನೆ ಚಿಕ್ಕಮ್ಮನ ಮಗೆ ಪ್ರಶಾಂತ್ ಅಂಚದು ಮೂಲ ಸೇರಿದಂಚನ ಹಿರಿಯರ್ತಲೆ ಹೆಚ್ಚ ವಿದ್ಯಾರ್ಥಿನಿಗಳು ನನ್ನ ನಿತ್ತ ಆಸಕ್ತಿನ ಪತ್ತೊಂದು ಯಕ್ಷಗಾನ ಅವಳು ತುಳು ಭಾಷೆ ಅವಳು ನಿನ್ನ ವರಿಪ ಒಂದು ಪೋಡು ಅಂಚದು ಸೇರಿನಂಚಿನ ವಿದ್ಯಾರ್ಥಿಗಳಿಗೆ ಬುಕ್ಕರ ಸೊನ್ಬೇಳಿನ ಸಂದವಂತು ನಮ್ಮ ಎಲ್ಲಂತ 26 ಕಾರ್ಯಕ್ರಮ ತುಳು ಕಾರ್ಯಕ್ರಮ ಸ್ವಲ್ಪ 10 ಗಂಟೆ ಇರ್ತದೆ ರಾತ್ರಿ 9 ಗಂಟೆ ಮುಟ್ಟ ಕಾರ್ಯಕ್ರಮ ಉಂಡು ನಿಕ್ಲ ಬರೋಡು ತುಳುಟೆ ಈ ಯಕ್ಷಗಾನ ಆಯ್ನಿಡ್ದಾತಿ ನಾ ಐನ್ಲ ಮೂಲು ಉಲ್ಲೇಖ ಮಲ್ತೆ ಪತ್ತಿಂಚಿನ ಮಾತೆರೆಗಳ ಎಡ್ಡಾವಡಿ ಎಂಕ್ಲೆಗಳ ಎಡ್ಡಾವಡು ಸುಲ್ಬೆಲೆಯನ್ನ ರಡ್ಡು ಸಂಘಟನೆ ದಾಖಲೆಗಳ ಒಂಜಿ ಸಂಘಟನೆಗೆ ನೆಂಪುದ ಕಾಣಿಕೆ ಕೊರಡು ಪಂಡದು ಮಾಂತೆರೆಗಳ ಗೌರವಪೂರ್ವಕವಾದ ಶಾಲ್ ಪಾಡೋಡುಂದಲ್ಲ ತುಳು ವರ್ಲ್ಡ್ ಫೌಂಡೇಶನ್ದ ಸಂಚಾಲಕರಾಯಿನ ಪ್ರಮೋದ್ ಸಪ್ರೆ ಬುಕ್ಕ ತುಳು ಮಹಾಸಭೆ ಇಂಟರ್ನ್ಯಾಷನಲ್ದ ಕಾರ್ಯದರ್ಶಿ ಅರವಿಂದ ಬೆಲ್ಚಾಡಡ ಕೇಂದ್ರ ಪುಸ್ತಕ ಉಂಟು ತುಳುಟ್ಟು ಸುರುಕಾದ ಅಚ್ಚಾಯಿನ ತುಳು ದೇವಿ ಮಾತ್ಮದ ಬೂಕುಲ ನೆಂಪು ಕಾಣಿಕೆ ಅದು ಕೊರೊಂದುಲ್ಲೇರು ಅಂತಾರೆ ಯಾರು ಉಳ್ಳೇರ ಬಲ್ಲಿ ವಿಠಲಣ್ಣ ಬಲ್ಲಿ ಯಾರು ಬೈಜಾರ
ವಿಠಲ್ ಕಾಣಿಯವರು ಬಲ್ಲೆ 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 ಅದು ಏರು ಬೆಂಗಳೂರದಾಗ ಏರು ಬಲ್ಲೆ ತುಳುವೇರು ಪೂರ ಏರುಳ್ಳೇರು ಅಶೋಣ ಬಲ್ಲೆ ಬಲ್ಲೆ ಆಳ್ವೇರೆ ಬಲ್ಲೆ ശ്രുതി ചന്ദ്രശേഖർ വേദിയിലേക്ക് വരണം. ജസ്റ്റ് മെമെന്റോ പറയാം. ആദ്യം ഇങ്ങനെ കുറേ ನಮಸ್ತೆ ಬರ ಮೆಮೆಂಟ್ ಎಲ್ಲ ಒಂದೆಲ್ಲ ಕೊರಲಿಲ್ಲ ಚೀಲಲ್ಲ ரெண்டு ಸಂಘಟನೆಗಳ ನೆಂಪುದ ಕಣಿಕೊಂಡು ಶ್ರುತಿ ಚಂದ್ರಶೇಖರ್ ಕೊರಡು ಪಂಡದಕ್ಕೆ ಏನು ಎಸ್ ಕೊರ್ಲೆ ಅಲ್ಲ ನಿಂಗೆ ಕೊಡು ಅಲ್ಲ ಕೊಡುತ್ತೇನೆ ಅರೆ ಕೊಡಂಜಿ ಅರೆ ಬೇರೆ ಕೊಂಚ ಮೆಮೆಂಟಲ್ಲ ಸಾಲ್ ತುಳುವ ಮಹಾಸಭೆತ ಬೆಂಗಳೂರು ವಲಯದ ಸಂಚಾಲಕರಾದ ಅಭಿಷೇಕ್ ಆರ್ಯನು ನಮ್ಮ ಮುಲ್ಪ ನೇಮಕ ಮಲ್ತದ ಅಂದು ಬಾರಿ ಕುಸಿಟ್ಟು ನಮ್ಮ ಉಕ್ಲಾರ್ ಮಲ್ತದ್ಲ ಬೆಂಗಳೂರು ಮಾಂತೇನೆಲ್ಲ ಸಂಘಟಿಸೋದು ಅವತ್ತಿಂದ ತುಳುವ ಮಹಾಸಭೆತ ರಾಷ್ಟ್ರೀಯ ಅದು ಕರ್ನಾಟಕ ರಾಜ್ಯ ಅಧ್ಯಕ್ಷರಾದ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ಆರು ನೇಮಕಾತಿರು ತುಳುವ ಮಹಾಸಭೆಗೆ 2021 100 ವರ್ಷ ಹಾಕೊಂಡು ಆ 100 ವರ್ಷೋಡು ನಮ್ಮ ತುಳುವೇರು ನಮ್ಮ ಹಿರಿಯಕಲು ಮಾಡ್ತೀನಿ ಅಂಚಿನ ಪಂಡ ಎಂಚ RSSಗೆ ನಮ್ಮ ಪಂಡೊಂದಿಲ್ಲ 100 ವರ್ಷ ಜನಕ್ಕೆ ಕೂಡ ನೇಮಕ ಮಲ್ತೊಂದುಲ್ಲೇರು ಬೇತೆ ಬೇತೆ ಆಸ್ಟ್ರೇಲಿಯಾ ಅಮೇರಿಕಾಡು ಬೇತೆ ಬೇತೆ ಕೋಡಿಡು ಜಗತ್ತದ ಬೇತೆ ಬೇತೆ ಕೋಡಿಡು ಇನಿ ತುಳುವ ಮಹಾಸಭೆತ ಒಂಜಿ ಮಹಾಸಭೆಲು ಅವು ಪ್ರಾರಂಭ ಒಂದುಂಡು ಒಂದೊಂಜಿ ನಮ್ಮ ದೈವ ದೇವಿಯರನ್ನ ಅನುಗ್ರಹನ ಪನ್ನೋಡು ಇನಿ ತುಳುವೇಶ್ವರ ದೇವಿಯರು ತುಳುವೇಶ್ವರಿ ದೇವಿಯರು ನಂಗೆ ಗೊತ್ತು ಜನ ನಮ್ಮ ಕೆಲವರ ಪನ್ ಬೇರೆ ಒಂಜಿ ಉಂಡು ಮಲ್ತೆನ್ನ ಅಂದು ಪಂಡ ಇನಿ ಕಾಲಕ್ರಮೇಣ ಒವ್ವೇ ಅಮರ್ತ್ ಬತ್ತೆಲ್ಲ ಅವು ಲಕ್ಕದು ಉಂತುಣದು ಪನ್ಪುನೇಕ್ ಇನಿ ನಮ್ಮ ಎದುರು ಇತ್ತಿನಂಚಿನ ಈ ರಡ್ಡು ದೈವ ಶಕ್ತಿಯಲ್ಲಿ ತುಳುವೇಶ್ವರಿ ಅವು ಕಾರಣ ಅಂಚಿತ್ತಿನ ತುಳುವೇಶ್ವರಿ ತುಳುನಾಡ ಕಳರಿನ ತುಳುನಾಡದ ಈ ಜಾಲಾಟದ ವರ್ಪನಂಚಿನ ಈ ಯಕ್ಷಗಾನ ಮುಟ್ಟದ ಈ ಒಂಜಿ ವಿಷಯಗಳನ್ನು ಪೂರ ನಮ್ಮ ಜನಕ್ಲೆಗ್ ನಮ್ಮ ತೆರಿಪಾದು ಕೂಡ ನಮ್ಮ ತೆರಿಪಾಯ್ದು ನಮ್ಮ ಆಯ್ನ ತೆರೆಯೋಣ ಒಂಜಿ ಜವಾಬ್ದಾರಿ ನಮಕ್ ಮಾತ ಉಂಡು ನಮ್ಮ ಪೂರ ಎಲ್ಲ ಈ ಒಂಜಿ
ವಿಷಯನು ತುಳುನಾಡದ ಈ ಪಟ್ಟಣಾತ್ ಮುಗಿಯಂದನಾಥ ಇತಿಹಾಸ ಚರಿತ್ರೆಯಲ್ಲಿ ತುಳುನಾಡು ಉಂಡು ಒಂದು ಪನ್ಪುಣ ಪಂಡ ಒவ்வೊ ಒಂಜಿ ಕಾರ್ಯಕ್ರಮ ಅನ್ಕೊಂಡು ಹೇಳಿದ್ರೆ ನಮಗೆ ತುಳುತ ಬಗ್ಗೆ ತೆರಿಪವನ ಅಂಚಿದ ಮಸ್ತ್ ಕಾರ್ಯಕ್ರಮಗಳೇನು ನಮ್ಮ ಮಲ್ತಿನಾಂಡ ಅವು ನಮ್ಮ ಜೋಕ್ಲೆಗಳ ಅವು ಒರಿಯು ಅಯ್ನು ಒರಿಪವನ ಕೆಲಸ ನಾವು ಮಾತ್ರ ಮನ್ಪುಗ ನಿಕ್ಲೆನ ಈ ಸಾಕಾರೋಗು ಪಣ ಬೊಮ್ಮಸಾಂದ್ರ ತೆಂಕಾಯಿ ತುಳುನಾಡು ತುಳುರೆ ಚಾವಡಿ ತೆಂಕಾಯಿ ದಾಖಲೆಗೆ ಪ್ರತ್ಯೇಕವಾದ ಎಂಕ್ಲೆಗೆ ಈ ಸಾಕಾರ ಕೊರನೆಗೆ ನಿಕ್ಲು ಪೂರ ಒಟ್ಟು ಇತ್ತದು ಕಾಂಡಿಡ್ದು ಬಯ್ಯಮುಟ್ಟ ವಿನೋದನ್ ಒಳ್ಳಿರು ಒಳ್ಳಿರು ಅರೆ ಬಯ್ಯಮುಟ್ಟ ಇತ್ತದು ಸಪೋರ್ಟ್ ಮಲ್ತಿನಕ್ಕೆ ಮಾಂತರೆಗಿಲ್ಲ ನಿಕ್ಲೆಗೆ ಸಾರ ಸೊಲ್ಮ ಸಂದ ಆಯ್ತವಣ್ಣ ತುಳುವೇಶ್ವರಿ ದೇವರು ತುಳುನಾಡದ ಪೂರ ದೈವ ದೇವರಿಗಳು ನಿಕ್ಲೆನ ಸಂಘಟನೆ ನಾನು ತುಳುತ್ತ ವೈಭವನು ನನ್ನಾತ್ ಬಳೆಪಾರ ನಿಕ್ಲೆನ ಕೈಟ ಮಲ್ಪಡು ಬಣ್ಣು ಒಂದು ಎಂಕ್ಲೆನ ಪ್ರಾರ್ಥನೆ ಮಾಂತರೆಗಿಲ್ಲ ತೊಳೈತದು ಸ್ವಲ್ಪ ಸಂದ ಒಂದುಲ್ಲ
ಹಲೋ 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 ಬಿಟ್ ವಾಲ್ಯೂಮ್ ಇನ್ಕ್ರೀಸ್ ಮಾಡಿ. ಹಲೋ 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 ಕ್ಯಾಪ್ಚರ್ ಮಾಡ್ತಿಲ್ಲ. ಹಲೋ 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 ಲಾಂಗ್ ಬಿಟ್ ಲಾಂಗ್ ಡಿಲೇ ಕೊಡಿ. ಶಾರ್ಟ್ ಶಾರ್ಟ್ ದುಂಬತ್ತ ಸುಗಿಪುವೆ ಸುಂಡಿಲಿದ ಸ್ವಾಮಿಗೆ ಕರ್ಂಬು ಉಂಡೆದ ತಮ್ಮನದ ಸೇಜಡು ಅಡ್ಡಬೂರುದು ನಟ್ಟುವೆ ಪಚ್ಚೆ ಪಜಿರುದ ಐಸಿರೋದ ತುಳುವೇಶ್ವರಿಗ धर्म मेरे पाई श्री कृष्ण देवरे न मई में परपुने पनु आनोदवरुटु नंद गोकुलोडानी ಯದುಕುಲ ಚಂದ್ರೇ ಗೋಕುಲಡಾನಿ ಯದುಕುಲ ಚಂದ್ರಿ ಕಿಟ್ಟನ ಸುತ್ತ ಕುಲ್ಲುದು ಯದುಕುಲ ಚಂದ್ರಿ ಕಿಟ್ಟನ ಸುತ್ತ ಕುಲ್ಲುದು ಸೊಂದಿ ಇಷ್ಟೆರು ಉಪ್ಪಿ ಪೊರ್ತೊಡು ಮಂದರಾದರಿ ಕೇನ್ವೆನಾಗ ಸೊಂದಿ ಇಷ್ಟೆರು ಉಪ್ಪಿನ ಪೊರ್ತೊಡು ಮಂದರಾದರೆ ಕೇನ್ವೆನಾ ಮಂದರಾದರೆ ಕೇನ್ವೆನಾ ನಂದ ಗೋಕುಲಡಾನಿ ಯದುಕುಲ ಚಂದ್ರೇ ಕೃಷ್ಣನ ಸುತ್ತ ಕುಲ್ಲುದು
ಕೃಷ್ಣ ಕೃಷ್ಣ ಪಾತಿರ್ಲ ಅಂತ ಅನ್ಕೊಳಕ ಅಂದ ಬಾಯಿ ಪನ್ನನಗನೆ ಗೊತ್ತಾಪುನಿ ಕೃಷ್ಣ ಇಂಚನೆ ಪಾತಿರಂದುಲ್ಲ ನೇಗುಲ ಆತ ಅನುಭವ ಅನ್ನು ನಿನ್ನೊಟ್ಟಿಗೂ ಅಂದಪ್ಪ ಎಂಗಲ್ಲ ಕೆಲಸದಾದ ದಾದಾ ಕುಳ್ಳೆ ಕಾಂಡ ಲಕ್ಕುನು ಹಾ. ಕೈಟೊಂಜಿ ಬಡು ಪತೊಂದು ಹಾ. ಬುತ್ತಿ ಒಂಜಿ ಹಾ. ಬೆರಿಕ ಕಟ್ಟೊಂದು ಅನ್ನ ಪೆತ್ತೊಳೇನು ಪತೊಂದು ಗುಡ್ಡೆ ಗುಡ್ಡೆ ಮೇಪಾವ ಬೈಲು ಬೈಲಿ ಪೋಪುನು. ಮೇಪವನ ಕೆಲಸ ಮೇಪಾವ. ಅನ್ನ ಅನ್ನ ಪೆತ್ತ ಮೇನಗೆ ಎಂಗ್ಲೆಗದಾದ ಕೆಲಸ ಅಂದೆ ನಮಗುಲೊಂದು ಅತ ಮರತಮದಲ್ಲಿ ಸುದ್ದಿ ಸುದ್ದಿ ಆಟ ಆಟ ತಾಲೋ ಮದ್ದೊಲಿ ಉಪ್ಪುನ ಕೋಲ ಆಲ ನೇಮ ಹಾ. ಎಂಕಲೆಗೆ ಹೆಂಚಿನ ಪೂರ ಬರಕೊಂಡು ಗೊಬ್ಬರೆ ಅನ್ನ ಅನ್ನ ಅವೇನು ಮಾತ ಮಾಡ್ಕೊಂಡು ಅನ್ನ ಅನ್ನ ಬಯ್ಯ ಆನಗ ಹಾ. ಬಿದ್ದಾಡಿ ಮಧ್ಯಾಹ್ನದ ಬುತ್ತಿ ಉಂಟು ಮಧ್ಯಾಹ್ನ ದತ್ತಕ್ಕೆ ನಾನು. ಸರಿ ಹಾ. ಗಂಜಿ ಗಟ್ಟಿ ಅಂಡ ಉಂಡಂತ ಹಾ. ಕರೆ ವೆಚ್ಚನೇ ಇತ್ತು ಉಂಟಾ? ಹೆಂಚಿನ ಮೂಲ ಪೆರ್ಲಾಪು ಅನ್ನ ಅನ್ನ ಈ ಬಡವುದ ಒಂಜಿ ಗಂಜಿ ಉಂಟತ್ತ ಹಾ. ಅವು ವಾ ಸಂಸ್ಕೃತಿ ಇಲ್ಲ ಕಟ್ಟುಂಚು ಅನ್ನ ಅನ್ನ ಅದ ಅನ್ನ. ಬಡವಡದು ಮಲ್ಲೆ ಓಲೈ ಓಲೈ ಅನ್ನ ದೇವೇರು ರಾಕ್ಷಸರನ್ನು ಕೆರಿಯರು ಹಾ. ಅನೇಕ ಅವತಾರ ಗೆದ್ದಿದ್ದಾರೆ ಹಾ. ಆಟ ಬಡವು ಬಂದ್ಪುಣ ರಾಕ್ಷಸನ ಕೆರಿಯರು ಒಂಜಿ ಅವತಾರನ ಗೆದ್ದಿ ಇಜ್ಜಿ ಸತ್ಯನಿ ಇಜ್ಜಿ ಅತ್ತ ಅನ್ನ ನಿಖಲ್ನೊಟ್ಟಿಗೆ ಇಪ್ಪು ನಾವು ಹಾ. ಎಂಕ್ ಭಾರಿ ಸಂತೋಷದ ವಿಷಯ ಹಾ ಹಾ ಏಪರದ ಲೆಕ್ಕನ ಇನಿಲ ಬೈದ ಅಂದೆ ಇನಿ ದಾದ ವಿಶೇಷ ಗೊತ್ತುಂಡ ಹಾ. ನಿಖಲ್ನ ವರ್ತನೆ ಆಶ್ಚರ್ಯ ರಾಧಾ ಕೃಷ್ಣಯ್ಯ ನಿಖಲ್ ದಾನಿ ಉಂಡು ವಿಶೇಷ ಪನುವರ ವಿಶೇಷ ಪನುವರ ಆ ಆ ಆ ಆ ತಾನೇ ಉಂಡು ವಿಶೇಷ ಪನುವರ ಮಾನು ವಿಜಯರು ಇನಿತ ಗೊಪ್ಪುಡು ತಾದ ವಿಶೇಷ ತಾನೇ ಉಂಡು ವಿಶೇಷ ಪನುವರ ಮಾನು ವಿಜಯರಿನಿತ ಗೊಪ್ಪುಡು ತಾನೇ ಯೋಚನೆ ಡುಳ್ಳರಂದದು ಕೇನ ಮಲ್ತು ಪನುಲೇ ತಾನೇ ಯೋಚನೆ ಡುಳ್ಳರಂದದು ಕೇನ ಮಲ್ತದು ಪನುಲೇ ವಿಜಯ ಪನುಲೇ ದಾನೆ ವಿಶೇಷ ಪನಲಿ ಭಾರಿ ಆಶ್ಚರ್ಯ ರಾಧಾ ಕೃಷ್ಣಯ್ಯ ಏಪರದ ಮೆಕಲಿಕ್ಲಿಜ್ಜಿಯ ಅಂದ ದಾತನೋ ವಿಶೇಷ ಉಂಟು ಹಾ ಹಾ ನಿನ್ನ ಬಾಯಿ ಬಿಯನಕ್ಕೆ ಬಿಟ್ಟು ನಿನ್ನ ಕಣ್ಣು ಆಗ ದಾದನೋ ಪನೊಂದುಂಟು ಬಡ್ಡ ಅರ್ಥ ಇದೆಯಲ್ಲ ಗುಟ್ಟು ಆತರ ಹಾ ಹಾ ದಾಳಿಗೆಂದು ಗೊತ್ತಿಚ್ಚಿ ಹಂಗಾದ್ರೆ ಆನಂದಿಗೆ ಏರ್ನ ಸುದ್ದಿ ಹಾ. ಎನ್ನ ಸುದ್ದಿಯ ಹಾ. ತಮಾಷಾನ್ ಸ್ವಾಮಿಗಳು ಅತ್ತು ಊರುಡೇರಾಂಡ ಪುಣ್ಣುಳೆನ ಸುದ್ದಿಯ ದೇವಂಡ ಎಂಕಲು ಪೋವಂದಿನ ಕೇರಿಜ್ಜಿ ಎಂಕಲು ನಡಪಾಂದಿನ ಓಣಿಜ್ಜಿ ಎಂಕಲು ಪೊಗ್ಗಾಂದಿನ ಒರುಗಿಜ್ಜಿ ಎಂಕಲಿಗೆ ಗೊತ್ತಿಜ್ಜಾದನ ಇಲ್ಲಿಜ್ಜಿ ಪರಿಚಯ ದಾಂತಿನ ಪೊಣ್ಣುಳಿಜ್ಜಿ ಎಲ್ಲ ಈತ ಇತ್ತದು ಎರಡಲ್ಲ ದೆಂಗಾವನಂಚಿನ ದಾದ ನೆಂಕ ಅರ್ಥ ಆಪುಜಿ ದಾದನೋ ವಿಶೇಷ ಉಂಟು ನಿಕಲ್ನ ಮುಸುಂಟು ನಿಕಲ್ನ ವರ್ತನೆ ದೇಂತು ನಗೆ ಹೆಂಕ ಅರ್ಥ ಆಪುಜಿ ದೇವಣ್ಣ ನಿಕಲ್ನ ಒಟ್ಟಿಗೆ ಇತ್ತಿನ ಆಯ್ತಾ
ಅಂಚ ಅದೇನಕ್ಕೇನು ದಾದ ವಿಶೇಷ ಓಹೋ ಏನಡ ದೆಂಗವನ ದಾದ ಹಾ ಹಾ ಬನ್ನಿ ಕೃಷ್ಣಯ್ಯ ಇಂಗಿತ ವಿಷಯ ಗೊತ್ತು ಚಾ ಇಜ್ಜಿಯ ಹೇಳಿ ರಾಧೆ ಕಂಡ ನಿತ್ತೇಕೇನು ചോദ്യലാവു പൊണ്ണുവർത്തി കേന് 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 ರಾಧೆ ಕಂಡನಿತ್ತೇಕೇನು ചോദ്യാലാവു പൊണ്ണുവർത്തി ചോദ്യാലാവു പൊണ്ണുവർത്തി ചോദ്യലാവു പൊണ്ണുവർത്തി കേന് ತೂದು ಉಂತ್ಯಾಂಡಿಯೇ ಬುಡಯ ಬುಡಯ ತೂದು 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 ಉಂತ್ಯಂಡಿಯೇ ಬುಡಯ ಬಾಧೆ ಕೊರ್ಪಯ ತೂದು ಉಂತ್ಯಾಂಡಿಯೇ ಬುಡಯ ಬಾಧೆ ಕೊರ್ಪಯ ರಾಧೆ ಕಂಡ ನಿತ್ತೇಕೇನು ചോദ്യലാവു പൊണ്ണുവർത്തി തൂതുവും ക്യാണ്ടിയേ ബുടയ പാതെ കൊർപ്പയ തൂതുവും ക്യാണ്ടിയേ ബുടയ പാതെ കൊർപ്പയ കൃഷ്ണ കേന് ರಾಧೆ ಕಂಡನಿತ್ತೆ ಈತ ಕುಸಿಟ್ಟು ಎಂಟ್ಲು ಏಪಲ್ಲ ನಲ್ದಿಜ ನಿನ್ನೋಟು ಅಂದೆ ಏಪಲ್ಲ ಈ ಪಂಡಿ ಲೆಕ್ಕನೆ ಕೇಳೋಡು ಈ ಪಂಡಿ ಲೆಕ್ಕನೆ ಆವಡು ಯಾನ್ ಎಂಚೆ ಎನ್ನಿವನೆ ಅಂಚೆನೆ ಉಪ್ಪುಡು ಮನ್ಪುಡ ನಿರ್ಧಾರ ನಿನ್ನ ದಾಯಕ್ ಎಂಕುಲು ಏಪಲ್ಲ ನಿನ್ನೊಟ್ಟಿಗೆ ಇಜ್ಜಾನ ನಿಕಲ್ನ ಮಂಡೆಡು ಬೊಂಡು ಇಜ್ಜ ಅಂಚ ನಿನ್ನೊಟ್ಟಿಗೂ ಸೇರಿ ಬುಕ್ಕ ಎಂಕುಲು ಮಾತ ಓವು ಸರಿ ತಪ್ಪು ಎಂಕ್ಲೆ ಗೊತ್ತಾಪ ನಿಕುಲು ಎರಡನೇ ಕೇಳು ದಾದ ಮಲ್ಪುನು ಕೃಷ್ಣ ನಂದೆ ಇನಿ ಅಂಚತ್ತು ಹಾ. ನಿಕುಲ್ ಪಾತಿರೋದಿಲ್ಲ ಇನಿ ಎಂಕ್ಲೆ ಕೊಂಚ ಖುಷಿ ಆತು ಅದೇ ನಿನ್ನಡೆ ಎಂಕುಲು ಒಂಜಿ ಸವಾಲ್ ಪಾಡ್ನೆಟ್ಟುಲ್ಲ ಅಯ್ಯಯ್ಯೋ ಆ ಏನಡ ಸವಾಲ್ ಅಂದೆ ಎಂಕಲ್ ಒಂಜಾತೆ ಏ ಒಂಜ ಅಂದೆ ಕೃಷ್ಣಯ್ಯ ಲೋಕೊಡು ತುಲ ಎದುರು ಕತೆ ಎಂಕಲ್ ಪಣ ಒಂದಿತ್ತ ಯಾ ಅದ ಯಾನ್ ಮಲ್ಲೆ ಕುಲ್ಲೊಂದು ಯಾನ್ ಎದುರು ಕತೆ ಎದುರು ಕತೆ ಎದುರು ಕುಳ್ಳುದು ಕತೆ ಅನ್ಬಿ ಅವ್ವತ್ತಿಯ ಅಡ್ಡ ಮರಟು ಬೊಡ್ಡೆ ಜೈದೆ ಕಾದವು ಕಲಕಾಯಿ ಅಂಚಿನಪುರ ಅಂಜಿನಪುರ ಹಾ. ತುಲ ಕೃಷ್ಣಯ್ಯ ಹಾ. ಲೋಕೊಡು ಯಾನ್ ಮಲ್ಲೆ ಒತ್ತೊನುಗ ಲೋಕೊಡು ಯಾನೇ ಮಲ್ಲೆ ತಪ್ಪತ್ತ ಏಕೆಂಚಿನ ವ್ಯತ್ಯಾಸ ವ್ಯತ್ಯಾಸ ಪಂಡ ಸ್ವಾರ್ಥ ಎಂಚ ಗೊತ್ತಾಂಡ ಯಾನು ಮಲ್ಲೆ ಯಾನ್ ಮಲ್ಲೆ ಅವು ಅಭಿಮಾನ. ಒತ್ತೊನುಗ ಅಭಿಮಾನ ಯಾನೇ ಯಾನೇ ಮಲ್ಲೆ ತಪ್ಪತ್ತ ದುರಭಿಮಾನ ದುರಭಿಮಾನ ಯಾನವೇನು ಮನ್ಪೆರ ಬಲ್ಲಿಂದ ಬಂದ್ಬಿಡತ್ತ ಅಂದ ಈ ಬಲ್ಪರ ಬಲ್ಲಿ ಅಹಂಕಾರ ಬುಡ್ಲೆ ಅಂತ ಬಂದ್ಪುನ ನಿಕ್ಕಲೆಗೆ ಅಪಲ ಇಂದೇನಿ ಎಂಕುಲು ಏರೆಗ್ ಬಂದ್ಬಿನಿ ಬಾಕಿದಾಗಲೇ ಬಂದ್ಬಿನಿ ಅತ್ತ ಹಾ ನಿಕ್ಕೆ ಬಂದ್ಬಿನಿ ಎಂಕುಲು ರಾಜಾಚಾರ. ಹಾ ಇನಿ ಆತ ಹಠೋಟುಲ್ಲ ಯಾನೇ ಪಡೊಂದಿತ್ತಿನ ವಿಷಯನು ತಿರ್ಗದಿ ಎಂಕೇ ಪಡೊಂದುಲ್ಲ ಯಾನ ಇದು ಅಹಂಕಾರ ದಾದ ಮಲ್ಪೆ ಹಾ ಅವಕೇನೆ ದಾಯ ಪಂಡ ಈ ಪಂಡಿನ ಲೆಕ್ಕನೆ ಮಾತಿರ್ಲಕ್ಕೆ ನೋಡುದು ನಿನ್ನ ಕ್ರಮ ಯಾನ್ ಎಂಚೆ ಪಂಡ್ ಅಂಚೆನೆ ನಿಕ್ಲು ಮಲ್ಪೋಡು ಮನ್ಪುನೆ ನಿನ್ನ ಉದ್ದೇಶ ಎಂಕುಲು ಅಂಚೆನೆ ಮಲ್ತೊಂದುಲ್ಲ ಇಲ್ಲದ ವಿಷಯದು ಇತ್ಯದ ವಿಷಯ ದಾದ ಪಂಡ ಏನಾಡ್ದು ಮಲ್ಲ ಏರ್ಲೆಚ್ಚಿ ಬುಕ್ಕೊಂಜಿ ದಾದ ಪಂಡಗ ಎನ್ನ ಬುಡೆ ತಿಡ್ದು ಪೊರ್ಲು ಏರ್ಲೆಚ್ಚಿ ಲೋಕೋಡು ನು ನಿನ್ನ ಮಂಡೇಡುಂಡು ಕೃಷ್ಣಯ್ಯ ಇನಿ ಒಂಜಿ ಸಾಧಿ ನಾಡ್ದಾಯ್ಕೆ ಅತ್ತೆ ರಾಧನ ಸುದ್ದಿ ಪಾತಿರ್ನ ನಿಕಲ್ ಅಂದೆ ಯಾನ್ ನಿಕ್ಲೆಡೆನೆ ಕೇಳು ರಾಧನಾತು ಕೊರ್ಲುದ ಪುಣ್ಣು ಏರುಲ್ಲೆ ಅಲ್ಲ ಒಂದು ರಾಧನ ಕಣ್ಣು ಬರ್ಲುಂಡು ರಾಧನ ಮುಂಕೆ ಬರ್ಲುಂಡು
ರಾಜನ ಬಿಮ್ಮ ಎಂಚುಂಡು పొర్లుండు ರಾಜನ ಗಲ್ಲ ಕೆನ್ನೆ ಎಂಚುಂಡು పొర్లుండు ಅಲ್ಲ ಸೊರ ಎಂಚುಂಡು ఎట్టండు ಅಲ್ಲ ಪಾತೆರ ಎಂಚುಂಡು ఎట్టండు ರಾಧೆಗ್ ಸರಿ ಸರಿಯಾಯಿನ ಪುಣ್ಯನಕ್ಕೂ ಏರ್ಲ ఉంది ಇಜ್ಜಿ ఏర్ పనిపిని ఎంకల్ పనిపిన తీయే పనిపిని ನಾನು ನಿಕ್ಲಡ ಕೇನ್ನು ಪುಣ್ಯಾತ್ಮ నీకు ఈ కేండల ಅವನಿಗೆ ಅಹಂಕಾರೋಡು ಕೇಣ್ಣು ಎನ್ನಬುಡೆ ತಿರ್ದು ಪೊರ್ಲು ಏರ್ಲ ನಾಡು ಮತ್ತೆ ಆಗ್ತಾ ಇಂಗಳು ರಾಧೆ ಎಂಕ್ ಬಾರಿ ಇಷ್ಟ ಸರಿ ನಿಕುಲ ಅಹಂಕಾರ ಬಂದ್ಪಾರ ಎಂಕ್ ದಾಯ ರಾಧೆ ಇಷ್ಟ ದೈ ದ ಒಂಜಿ ದಿನ ಆಲೆನಡ ಬಂಡಾಲ್ ಕೃಷ್ಣ ಯಾನು ನಿನ್ನನ್ನು ಬಾರಿ ಪ್ರೀತಿ ಮಲ್ಪುವೆ ನಿನ್ನನ್ನು ಬುಡ್ದು ಕುಲ್ಲರೆ ಎಂಕ ಆಪಿನೇ ಇಜ್ಜಿ ಎನ್ನ ಕಂಡಾಣಿಯನು ಕೂಡ ಎನ್ನ ಬುಡ್ದು ಬೈದೆ ಆಂಡ ಈ ಮಾತ್ರ ಆ ಪುರಲನು ಏಪಲ ದುಡಿಕದಿ ಒಂದಿಪ್ಪುವ ಎಂಕು ಒಂಜಿ ಮುತ್ತಲ ಈ ಕೊರ್ಪೂಜ ಎನ್ನ ಆತುಮಲ್ಲ ಪ್ರೀತಿಗು ನಿನ್ನ ಬಿಲೆ ಈತೆನ ಅಂದು ಕೇಂಡಾಳು ನಿಕ ಕೊಳಲೇ ದಾಯ ಪ್ರೀತಿ ಎಂದು ಕೇಂಡಾಳು ಐಕ್ಯಾನು ಪಂಡೆ ನಿನ್ನಡ ಯಾನು ಪನ್ಪಿನ ಯಾನು ಪೊರ್ಲು ಪನ್ಪಿನ ಅಹಂಕಾರ ಉಂಡು ಪುರಲಿಡು ಅವು ಇಜ್ಜಿ ಅವು ಒಂಟೆ ಐನು ಉರಿತನ ಮಾತ್ರ ಇಟ್ಟು ಸದ್ದಲಕ್ಕೊಂದು ಅಂಚಿನ ನಿರಹಂಕಾರತೆ ಉಂಡತ್ತ ಅವೇ ಎಂಕ್ ಪ್ರೀತಿ ಐಡ್ದು ಬಕ್ಕ ರಾಧೆ ಅಹಂಕಾರನು ಬಿಡುದು ಕೃಷ್ಣ ಅರ್ಪಣ ಮಸ್ತ್ ಏನನ್ನು ಸಂಪೂರ್ಣ ಅರ್ಪಣ ಮಲ್ದಲಾಲ ಆಲೇನು ಅಂಚಾದೆಂಕ್ ರಾಧೆನ ಮಿತ್ತು ಬಾರಿ ಪ್ರೀತಿಯ ಆಕ್ಷೇಪೈತಿ ಇನ್ನ ಪ್ರೀತದ ಮಿತ್ತ ಆಕ್ಷೇಪೈತಿ ಎಂಕಲೆಗ ಆಕ್ಷೇಪೈತಿ ಪೊರ್ಲು ಲೈ ಆಲೆ ಪೊರ್ಲು ಲಾಲೆ ಲೋಪಡು ಪೊರ್ಲು ಲಾಲೆ ಅಂಡ ಅವು ಎನ್ನಿದಿನ ಈ ತಪ್ಪು ದಾಯ ಪಂಡ ರಾತಿರ್ದು ಬಾನುಡು ದಾರಗೆಲ್ ಉಳ್ಳು ಉಂಡು ಪಣ್ಪುಣ ತಪ್ಪಾಪುಂಡ ತಪ್ಪಾಪುಜಿ ಸರಿ ಸರಿ ಅವಳು ಚಂದ್ರಜ್ಜನ ಉಂಡು ಮಾತಲ್ಲ ಪೊರ್ಲಿ ಈತ ವಿಷಯ ಬುಡ್ಕ ರಾತಿರ್ದಿಲ್ಲ ಪೊರ್ಲುದ ಪೊಣ್ಣು ಇಜ್ಜಿಂದ ಬಂದ್ಪಾತ ಒಂದು ತಪ್ಪು ಉಂಡು ಉಂಡು ಎಲ್ಲ ಉಂಡು ಉಂಡೊಂದು ಪಣ್ಣುಂಡ ಯಾರ ಎಂಕ ತೋಜ ಅದು ಕೊರು ಏರ್ನ ನಮ್ಮ ಗೊತ್ತುಜ? ನಮ್ಮ ತೂವಂದಿನ ಪಣ್ಣುಳು ಏರ್ಲ ಇಜ್ಜೆ ಐಡ್ದ ಹತ್ರ ಕೇನು ಓಲು ಏರು ಏರ್ನ ಗೊತ್ತುಜ? ಬಾಣೆ. பொருளுதாಳು ರಾಧೆ ಮೂರ್ತಿ ರಾಧೆ ಮೂರ್ತಿ ಅಲೆನ ತಂಗಡಿ ತೂಂಡ ಬುಡಯ ಕೃಷ್ಣ பொருளுதாள் ராதே தங்கடுர்த்தி சந்தபாலி பொருளதாள் ராதே தங்கடுர்த்தி சந்தபாலி தூதுவும் தியண்டிய புடைய பாதை கொற்பய தூதுவும் தியண்டிய புடைய பாதை கொற்பய பாதை கொற்பய பாதை கொற்பய ಚಂದಪಾಲಿಕೇನು ಕೃಷ್ಣ ಚಂದಪಾಲಿಕೇನು ಚಂದಪಾಲಿಕೇನು ಅರಳಿ ಪುರ್ಪರಟ್ಟು ಎಡ್ಮ ವರುಷಲಾಲಿಗು ಅರಳಿ ಪುಡ್ಪ ಎನ್ಮ ವರ್ಷ ಆಲೆಗು ಅರಳಿ ಪುಡ್ಪ ಎನ್ಮ ವರ್ಷ ಆಲೆಗು ಚಂದಪಾಲಿಕೇನು பொருளுதாள் ராதே தங்கடி ஒருத்தி சந்த பாலிக்கேனு பொருளுதாள் ஏனு கிருஷ்ணா பொருளுதாள் ராதே தங்கடி ಸುಳ್ಳು ದಾಯವ ನೋಡು ಆತ್ಮೀಯ ಆದ ಪುನಃ ನಿಂದ ಸುಳ್ಳು ಬಂದಿಂಗ್ಲಿಗೆ ದಾಲ ಲಾಭ ಉಂಟಾಯ್ತು ಕೃಷ್ಣಡ ಸುಳ್ಳು ಏರ್ಲ ಬನ್ನೇರುಂಡ ಯಾನು ತೂವಂದಿನ ಪೊಣ್ಣುಳು ಇಜ್ಜೆ ನಿಕಲು ಉಂಡು ಪಣ್ಪಾರು ಅವು ಸುಳ್ಳತ್ತಂದ ಸತ್ಯನ ಸುಳ್ಳತ್ತ ಕೃಷ್ಣ ಸತ್ಯ ವಿಷಯ ಅಂದ ಏರ ಪೊಣ್ಣು ಇತ್ತೆ ನಿಕ್ ಏರು ಎಂಚಿನ ಮನ್ಪಿನ ವಿಷಯ ಗೊತ್ತುಜ್ಜಿ ಅಲ್ಲ ಅಮ್ಮೆ ಏರು ಅಯ್ಯೋ ಅಲ್ಲ ಅಪ್ಪೆ ಏರು ಅಲ್ಲ ಅಪ್ಪೆ ಗೊತ್ತಿದ್ದ ಅಲ್ಲ ಇಲ್ಲೋಲು ಇಲ್ಲೇ ಪೋಪುಣ ಸಾಧು ನಿಕ್ಕ ಬಾರಿ ಮುಟ್ಟಾಲು ಎಲ್ಲ ಗ್ರಾಚಾರ ತಲ ದೂರದ ಸಂಬಂಧ ಕೈತಲ್ದ ಸಂಬಂಧ ನಂದ ಗೋಕುಲದ ಅರಮನೆದ ಕೈತಾಲು ಒಂಜಿ ಪೊಣ್ಣು ಬುಕ ಹರಿಜೇರ ಏರು ಕುಲೆಪತ್ತಿ ಏರು ಕುಲೆ ಬತ್ತಿನ ಕುಲೆಪತ್ತಿ ಕುಲಪತಿ
ಕುಲೆಬತ್ತಿ ಎತ್ತಿಯ ಕುಲೆ ಹತ್ತಂಚಂಡ ಕುಲವತಿ ಓಲ್ ನನ್ನ ನೀರ್ಗೆ ಜತ್ತಿನಲ್ಪ ಈ ಗಂಧರ್ವ ಪುರ ಪತೊಂದು ಉಂಡ ನೀರಗನ್ಯ ಪೊರ್ಲುದಾಲನ ಭಂಡಾರ ಎಂಜಿನವು ನೀರಗನ್ಯ ನೀರ ಕನ್ನಿ ಅಂಚ ಮೀನಿ ಪತ್ತಿನಲ್ಲ ಅಂತ ಅವು ಅತ್ತಿಗೆಷ್ಟಯ ಅಲ್ಲ ಬುಧರ್ ಕುಲವತಿ ಅತ್ತೆಯ ಆ ಪೊಣ್ಣನ ಆ ಪೊನ್ನನತ್ತು ಅಮ್ಮ ನೊಂದ ಗೋಕುಲು ನಿನ್ನ ಮಾಮಿ ನಿಕಲು ಕುಲಬತ್ತಿನ ಕುಲಬತ್ತಿನ ಉಂಟು ಕುಲಬತ್ತಿ ನಿನ್ನ ನನ್ನ ಭಾಷೆಗೆ ಎಂಡ ಉಂಡತ ಏರಗಲ ಕುಲಬತ್ತಿ ಅದೇ ಸರಿ ಕುಲಬತ್ತಿ ಕುಲವತಿ ಹಾ ಅಣ್ಣ ಮಗಲು ಏರು ಗೊತ್ತಾಡ ಕುಲವತಿಗೆ 10 14 13 ತನ್ನ ಪೊಣ್ಣು ಸರಿ ಮಾತೆರ್ಲ ರಾಜನೊಟ್ಟಿಗೆ ಎನ್ನೊಟ್ಟಿಗೆನೆ ಬೈದ ಉಪ್ಪುನಾಕಲೆ ಉಪ್ಪುಳಕಲೆ ಬೊಕ್ಕೆ ಏರು ನಿಕ್ಕು ಗೊತ್ತಿದ್ದನ್ನ ಒಂಜುಂಡು ರಾಜ ರಾಜ ಇತ್ತಲ್ಲ ರಾಜ ರಾಜೆ ರಾಜ್ಯತ್ಯ ರಾಧೆ ರಾಜೆ ರಾಧೆನ ತಂಗಡಿ ರಾಧೆನ ತಂಗಡಿ ನಿಜವಾದಲ್ಲ ತಂಗಡಿ ಅಲ್ಲ ಬುದರೆಂಚಿನ ಚಂದಪಾಲಿ ಚಂದಪ್ಪವ ಅಂಜೋಯ್ಯ ಚಂದ ಚಂದ್ರುಲಿ ಚಂಡೂರ್ಲಿ ಕುಕ್ಕುದ ಅವು ನಮ್ಮಂಚಿ ಬೊಕೋ ಚಂಡೂರ್ಲಿಂದ ಏರಿಯಾಗ ಪುರದೀಪರ ಇಚ್ಚಿ ಚಂದಪಾಲಿ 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 ಚಂದಪುಲ್ಲಿ ಅವಲಿ ಚಂದಪಾಲಿ ಚಂದಪಾಲಿ ಭಾರಿ ಪುರ್ಲು ಎತ್ತೊಂಜಿ ಪುರ್ಲು ಕೃಷ್ಣ ಏತ್ ಪುರ್ಲು ಇವತ್ತು ಪುರ್ಲು ಎಂಚಂಡು ಅತ್ತೆ ಸುಂದರ ಆತೊಂಜಿ ಸುಂದರ ಅಂತ ಮಧುಕರೆ ಆತ ಒಂಜಿ ಹೆಚ್ಚಿನ ಪುರ್ಲು ಪುರ್ಲು ಬಂಡ ಆಲು ಪಿದಾಯಿವಿನಿ ಬತ್ತಡ ಕತ್ತಲೆದ ಬರ್ತುಗು ಪಿದಾಯಿವಿನಿ ಬತ್ತಂಡ ಇಜ್ಜೆ ಚಂದ್ರ ಇಜ್ಜೆ ಚಂದ್ರೆ ರಜೆ ರಜೆ ರಜೆನಿ ಅಂಚಾಂಡ ಅಮಾವಾಸ್ಯದ ಎದುರಿಗೆ ಬರ್ಪಿನಲ್ಲ ಅಮಾಸದ ಎದುರು ಬೆಂಚಾರ್ನು ಚಂದ್ರೆ ಬತ್ತಂಡ ಚಂದ್ರೆ ಬೋಡಿಗೇಡು ಬರಿಗ್ ಬೋಡು ಆತು ಹಾಗೆ ನಾಚಿಗೆ ಹಾಕೊಂಡು ಎಂಗಷ್ಟು ಪುರ್ಲು ಮುಟ್ಟೋದು ಕೈ ದೆಕ್ಕೋಡು ಹೆಚ್ಚಿನ ಗಾತಲ್ಲ ಕುರ್ತೆಲ್ಲ ಕೈ ದೆಕ್ಕದು ಮುಟ್ಟೋಡು ನಮ್ಮ ಗುರ್ತಿಯಲ್ಲ ಅಲ್ಲ ಮೇಲಿಗೆ ಬುರ್ರೆ ಬಲ್ಲಿ ಬುರ್ರೆಬಲ್ಲಿ ಪಗೆಲ್ದ ಹೊರ್ತು ಗೊತ್ತಂಡ ಆಹಾ ರವಿಜ್ಜೆ ರವಿರಾಜೆ ರವಿಜ್ಜೆ ಬೊಕ್ಕೆ ಇರುವೆರ್ಲ ಇಜ್ಜೆರಿ ರವಿಚಂದ್ರ ಇರುವೆರ್ಲ ಇಜ್ಜೆರಿ ಇಜ್ಜರ್ ಮಂಡ ಸೂರ್ಯ ಅವೇ ರವಿ ಆ ತೊರ್ತಗ ಕತ್ತಲ ಪೂಜೆಯ ಕತ್ತಲ ಆಂಡ ಕೃಷ್ಣಯ್ಯ ನೆನಪು ಬಲ್ಲ ಪೊರ್ಲುಗು ತೋಜುಂಡು ಆತು ಬಾರಿ ಕವಿಕುಲ್ ನಕುಲ್ ಮುಖಕ್ಕ ಹೆಂಚಿನ ಅಲ್ಲೊಂಜಿ ವರ್ಣನ ಮಂತೊಂದುಲ್ಲ ಸೌಂದರ್ಯ ವರ್ಣನೆ ಅಬ್ಬಾ ಸೂರ್ಯನ ಕಾಂತಿಗು ಚಂದ್ರನ ತಂಪುಗು ತಂಪುಗು ಪೊರ್ಲುಗು ಪೊರ್ಲುಗು ಸರಿ ಸಮಾನಾಯಿನ ಪೊಣ್ಣು ಭಾರಿ ಪೊರ್ಲು ಭಾರಿ ಪುರ್ಲು ಅಂದೆ ಯಾನು ತೂತಿ ಜಾಲೆ ಈ ಜೀತುವ ರೀತಿ ಏತ್ ಪ್ರಾಯ ಏತ್ ಪ್ರಾಯ ಪ್ರಾಯ ಗೊತ್ತು ಬೇಡ ಪ್ರಾಯ ಇದು ರಡ್ಡಿ ರಡ್ಡಿ ರಡ್ಡು ಏಳು ವರ್ಂಬಾಂಡು ಅವು ಇಂಚಿನ ತಾತಡಿ ಕೃಷ್ಣಯ್ಯ ರಟ್ಟು ಏಳು ರಡ್ಡಿ ಏಳು ಏಳು ಕೂಡಿಸು ಏಳು ಎತ್ತಂಡೆ 14 ಬುಕ್ಕ ರಡ್ಡು ರಡ್ಡು ಅಂಡ 14 ಅಂಡ 14 ಕರಿದು 14 ಕಾರ್ದಿ ಪುನತಿ ಅಂಚಾಂಡ ಕಿರ್ಮಾಲು ಪೊಣ್ಣು ಸಗಮೇದಿ ಕರ್ಮಾರ್ಧ ಪುಣ್ಯ ಕರ್ಮಾರ್ಧ ಸಗಮೇದಿ ಮನ್ಪುಣಯ ಮದಿಮಾಲಾಯಿನ ಪೊಣ್ಣು ಅಲು ಮಾಲಿನ್ಯ ಕೃಷ್ಣ ಏರ್ ಬಣ್ಣಾಲೆ ಮದ್ಮೆ ಆತ ಜಿಂದು ಮದಿಮಾಲು ಆಯಿನ ಈ ಅವು ಎಣ್ಣಿದೀವಿ ಮತ್ತೆ ಕೃಷ್ಣ ಮದ್ಮೆ ಆತನ ಕೃಷ್ಣ ಮದ್ಮೆ ಆತನ ಮದಿಮೇಲ ಅಂಟ ಮದ್ಮೇಲ ಆತ ಎಂಕಲೆಗ ಗೊತ್ತಿಜ್ಜ ಗೊತ್ತಿದ್ದಾನೆ ತಾಯೇ ಏರಗ ಕೊರ್ನಿವೇನು ಸಿಂಧೂರ ಸಿಂಧು ಗ್ರಾಮಗ ಸಿಂಧು ಗ್ರಾಮ ಸಿಂಧು ಗ್ರಾಮ ಸಿಂಧು ಗ್ರಾಮಡು ಸಿಂಧು ಗ್ರಾಮಗ ಚೆಂಡು ಗೋಪಿ ಏ ಚಂದ್ರ ಹೆಚ್ಚಿನ ಬಾತೇರು ಒಂಚೂರು ಚಂದ್ರನೊಟ್ಟಿಗೆ ಪೋಪಿ ಚಂದ್ರ ಗೋಪಿ ಅತ್ತೆ ಚಂದ ಚಂದ ಗೋಪಿ ಚಂದ ಗೋಪಿ ಸಿಂಧು ಗ್ರಾಮದ ಚಂದ ಗೋಪಾಗ ಚಂದ ಪಾಲಿನ ಮದ್ಮೆ ಮಲ್ತು ಕೊಡ್ತೀನಿ ಅವು ಎಂಕಲೆಗೆಲ್ಲ ಗೊತ್ತಿಜ್ಜ ಭಯಂಕರ ಯಾನಾಲೆನು ತೂತಿಜಿ ಬಂಡ ಏರ್ಲಾಲೆನು ತೂತಿಜಿಂದ ಲೆಕ್ಕ ನಿಕಲೆಂಚತು ಯಾರು ವಿಷಯ ಅವಳು ಎಲ್ಲ ತೂತು ಜಿಂದ ಅತ್ತ ಕೃಷ್ಣಯ್ಯ ಹಾಕಿದಾಗಲು ತೂತೇರಿ ಈ ತೂವರೆ ಬಲ್ಲಿ ಯಾನು ಈ ತೂವರ ಬಲ್ಲಿಂದ ಬೇಗ ಮದ್ಮೆ ಮಲ್ತದ ಕೊರ್ನಿ ಇದನ್ನ ಎಲ್ಲ ಹೆಚ್ಚು ಕಮ್ಮಿ ಆಲೆನ ಪಿದಾಯಿ ಬುಡೊಂದಿಜ್ಜಂಡ ಬುಡೊಂದಿಚ್ಚಂడి ಪಿದಾಯಿ ಫೋನಗಾಲು ಪಿದಾಯಿ ಫೋನ್ದೇ ಇಜ್ಜಂಡ ಹೋಂದಿತ್ತಲು ಅಲೆನು ಫೋನಗೆ ಎಂಚ ಬೋಂದಿತ್ತ ಕಣ್ಣು ತಪ್ಪಾದ ಬುರ ಅಲೆನು ಇಲ್ಲಡೆ ಬುರ ಕಡ ಬುಡೊಂದಿತ್ತೇರಿಗೆ ಕಪ್ಪು ಮುಸ್ಕು ಬಾಡು ಮುಸ್ಕು ಬಾಡೊಂದು ತೋಜ ಸೂರ್ಯನ ಒಂದೇ ಕೊಲ್ಲ ಮೋನೆ ಕಪ್ಪಂಡ ನಿನ್ನ ಕಣ್ಣು ಬುರುಂಡ ಸರಿ ಪೋ ಒಂದಿತ್ತಲ್ಲ ನಿಕುಲು ಎಂಚತು ಯಾರು ಮುರಣಿದ ದಿನ ಎಂಗ್ಲ ಕೈ ಕಂಜಿಜ್ಜ ಎಂಗ್ಲ ಕೈ ಕಂಜಿ ಇಲ್ಲಾರ್ದು
ತಪ್ಪದು ಕೊಂಡು ತಪ್ಪದು ಕಂಜಿ ಕಂಜಿ ತಪ್ಪದು ಕೊಂಡು ಕಂಜಿ ತಪ್ಪದು ಕಂಜಿದು ತಪ್ಪದು ನಾಡಿ ಎಂಕುಲು ಮಾತಾ ಸೇರ್ತು ಎಂಗುಲು ಅಪ್ಪೆರು ಹೆಚ್ಚಿನ ಆ ಕಟ್ಟಿಗೆ ಎಂಕಲೇಗೆ ಇಜ್ಜಿ ನುಪ್ಪು ವಾಡುಜಿ ನಿಕುಲು ಕಂಜಿ ಕಂತಿನೆಟ್ಟ ನುಪ್ಪು ವಾಡಯ ಆಂಡ ಪೋಯ ಹೆಚ್ಚು ಗುಟ್ಟೆ ಪುರ ನಾಡು ದಾಂಡು ಕಾಡು ಪುರ ನಾಡು ದಾಂಡು ಇಜ್ಜಿ ಎಂಗುಲು ಅಂಚಿನೆ ನಮ್ಮ ಈ ಊರು ತಲ್ಪ ಬನ್ನ ಗಜ್ಜ ನಮ್ಮ ಅಲ್ಪ ಒಂಜಿಲ್ಲ ತಪ್ಪಿರೋದ ಬೆಂದು ರೊಟ್ಟಿ ಅದವಲ್ಲ ಎಂಕುಲು ಪೋಯ ಪೋಯ ಉಲಯ ಪೋಚಿಜೆ ಅಲ್ಪ ಬೆಂದಿರದ ಬಟ್ಟೆ ತಲ್ಪ ಅನ್ನಂಗ ಒಂಜಿ ಒಂಜಿ ಒರ್ತಿ ಏರ ಮೀಪುನ ಸ್ವರ ಕೇಂಡು ಹೊಸ ಹೊಸ ಪಣ್ಣು ಒಂದು ಗೊತ್ತಾನೆ ಎಂಗ್ಲಿಗೆ ದೈವನು ಹೊಸ ಪರಬೇರನ್ನು ಒರೋಣ ಮೈತೊಂದು ಬರ್ಬುಂದು ಒಂತೊಂತೆ ಮೈತೊಂದು ನಿಕಲು ನಲ್ತಿಡ್ದು ದೂರ ಪೋಯಾರು ಅಲ್ಪ ದೂರ ಓಡಿ ಹೋಗ್ನು ದೂರ ಓಪನ್ ಅಂತ ಕೃಷ್ಣಯ್ಯ ತುಯ್ಯರ ಪೋಯ ಎಂಕ್ಲೆ ಗುಳು ಕೇಂಡ ಎಂಚಿ ನನ್ ಗೊತ್ತು ಎಂಕುಲಿ ಅಲ್ಲಿನ ಎಂಕಲ್ನ ಕಂಜಿ ಮೀಯಾರ ಬೋತಿನ ಅದು ಅರ್ಕಂಜಿ ಬರ್ಬು ಇಂಬೇನು ಬಗ್ಗದಿನ ಬೆರಿಟ್ಟು ಉಂತದು ಇಂಚ ನಿಲ್ಕಿನ ತೂನಾಗ ನಮಸ್ಸುಂಟು ಕೃಷ್ಣ ಕೊಂಜ ನಕಲು ಮೀನಗಂಚ ತೂಪೇರೆ ಏರು ಎಂಕಲು ಮೀನಾಗ ದೋತಿನ ಮೀದು ಪಿದಾಯ ಬಣ್ಣಗ ಮೀದು ಬನ್ನಗಲ ಎರಡ ತೂಪೇರೆ ಅಂಚತ್ತ ಕೃಷ್ಣಯ್ಯ ತುತ್ತಾಯ್ತ ಬಾಡ ಪಿರ ಬಣ್ಣಗ ಪಿರಾವುದ ಮೋನೆ ಅಂತ ಅವು ಹೆಚ್ಚಿನ ಪಿರಾವುದ ಪಿರಾವುದ ಎಂಕಲ ಮೋನೆ ಪಿರಾವುದ ಮೋನೆನೆ ಎಂಕಲ್ ತೋಡಿ ಎದುರು ತೂಪುನಾತ ಕುರ್ಸೊತ್ತಿಚ್ಚಿ ಅವೇನೆ ತೂತುನಿ ಎಂಕಲು ಮೂರ್ಜೆಗೆ ಹೋತು ಜನ ಕೃಷ್ಣಯ್ಯ ಮೂರ್ಜೆ ಮತಿ ತತ್ತದು ಮೂರ್ಜೆ ಪೊರ್ಲು ತೂದು ಮೂರ್ಛೆ ಮತಿ ತತ್ತ ನಿಕಲೆ ಸರಿ ಕೊರ್ಲದ ಪೊಣ್ಣು ಅವಲು ಉಲ್ಲಾಲು ನಮ್ಮ ಪೋಯಿ ಸಿಂಧು ಗ್ರಾಮ ಸಿಂಧು ಗ್ರಾಮ ಇಜ್ಜಲ್ ಕೃಷ್ಣಯ್ಯ ಸಿಂಧು ಗ್ರಾಮ ಹೊಡ್ದಿದ್ದ ಇಡೇಗ ನಮ್ಮ ಊರಿಗೆ ಬೈದ ಓಡೆಗು ಎಂಚಿನ ಸುದ್ದಿ ಆಯ್ ಬಾರಿ ಮಲ್ಲ ಕೃಷ್ಣ ಬೇನಾ ಬಾರಿ ಆಯ್ ಏರ ಪೊನ್ನುಲೇನು ಕೂಡ ತೂನಂತೆ ಕೊನಪೆಗೆ ಏನೋ ನೆರಿಯಲ್ಲ ಎಂಗ್ಲೆಗಿದ್ದ ಬೇಜಾರಾವು ಕೃಷ್ಣಯ್ಯ ತಾಳೆ ಗೊತ್ತುಂಟ ಯಾವ ನಿಕುಲೇನ ಪಾತ್ರನು ಕೇಂದ್ರ எனக்கு ಬಾರಿ ಸಂತೋಷ ಆಯ್ತು ನನ್ನ ಪೊಣ್ಣ ನಾನು ಉಡುಪಿಲೆಕ ಇಚ್ಚಿ ನಿಕುಲೇನೊಟ್ಟಿಗೆ ಬರುಡು ಬರ್ಬಾರ ಎಂಗ್ಲಲ್ಲ ಯಾನಲ್ಲಡ ಪಾತೇರಿ ಊರು ಬೈದಲ್ಲ ಆಲೆಗೊಂದು ಅಲಂಕಾರ ಉಂಟು ಕೃಷ್ಣಯ್ಯ ನಿಕ್ ನೆರಪು ನೀನಾನೆಂಕಲು ದೇವೇರಂದು ಒತ್ತೊಂದು ಆಲ್ ನಾನು ಸಸರದ ದೃಷ್ಟಿ ತೂಂದುಲ್ಲಲೆ ನೀನು ಪಂಪೀರತ ನವ ವನಿತಾ ಅಚೋರಂದು ಅವು ಎಂಕ್ಲಿ ಈ ದಾದಂ ತೋಜಾವು ಯಾನ್ ಎನ್ನೊಟ್ಟಿಗೆ ನಿಕುಲು ಬರ್ಪಾರ ಬರ್ಬೇಂಡು ಓಡೆಗು ಕೃಷ್ಣ ನೋಡು ಹೌದಾನೆ ಎಂಗ್ಲು ದೂರಡುಲ್ಲ ಕೃಷ್ಣ ಒಟ್ಟುಗುಲ್ಲ ಅಲ್ಲಿ ಬಾರಿ ಜೋರು ಇಲ್ಲ ಜೋರುಲ್ಲ ನಿಕಲಿಗೆ ಪೋಡಿಗೆ ಆತ ಬೇಲಂಡು ಬೆರಿಕ ಪಾಳೆ ಕಟ್ಟೋಲ್ಲ ಈ ಬುಕ ದಾದ ಮನ್ಪತುಕ ಆವ್ ದೂರಡುಂತು ತೂಲೆ ಯಾ ಎಂಕಾಲು ಜೋರು ಮಲ್ಪ ಯಾನು ಕೋದು ಅಲ್ಲ ಎದುರು ಉಂತುದು ಒಂಜಿ ಕೆಲ್ತಿಲ್ಲ ಆಲು ಬಡವಾಯಿನ ಪಿಲಿತಲೆಕ ಎನ್ನ ಮೇಯ್ಕಲಾಗಿ ಕೃಷ್ಣ ಯಾನು ನಿನ್ನನ್ನು ಮೋಕೆ ಮಲ್ಪುವೆ ಎಂದು ಎನ್ನೊಟ್ಟಿಗೆ ಬರ್ಪಲ್ಲ ಆತ ಮಲ್ಪಾಡ್ರೆ ಸನ್ಮಾನ ಎಂಕಲ್ಲ ಮನಸುಡುದಿ ದಿನ ಬೇಜರುನು ಕಳೆಪುನೆಗ್ ಯೋಚನೆ ಚಂದ ಪಾಲಿನ ಆ ಆ ಮನಸುಡುದಿ ದಿನ ಬೇಜರುನು ಕಳೆ ಪುನಿಗ್ ಯೋಚ ಚಂದ ಪಾಲಿನ ಬೇಸರುನು ಕಳೆ ಪುನಿಗ್ ಯೋಚನಿ ಚಂದ ಪಾಲಿನ ಘನತಿಗೇಡು ಸಗ್ಮಾಲ್ பொன்னுலி ಚನೊಟು ಲೆತ್ತಳು ಕೈತಡಿ ಘನತಿಗೇಡು ಸಗ್ಮಾಲ್ பொன்னுலி ಚನೊಟು ಲೆತ್ತಳು ಕೈತಡಿ
ಮನಸಡು ಉದಿತಿನ ಬೇಜರುನ್ ಕಳೆಪುನೆಗೆ ಯೋಜನೆ ಚಂದಪಾಲಿನ ಆ ಆ ಆ ಇಂಚಪಗು ಮಾತಿರ್ಲ ಇಂಚಲೆತ್ತೊಂದುಲ್ಲೆರೆ ನಡು ಬಾರಿ ಬಿರ್ಸಾದಿಗಿದಾಲು ಚಂದಪಾಲಿ ಬಾರಿ ಬಿರ್ಸಾದಿಗಿದಾಲು ಪಂಡಿದು ಅಪ್ಪಣ ಇಂಚಕು ಮಾತಿರ್ಲ ಇಂಚನೆ ಲೆಪ್ಪಡು ಅಂದಾಂಡ ಕಾರಣ ಅಂತ ಪನ್ಪಿನ ಒಂಜಿ ಬೋಡತ್ತ ಯಾನ ಆಲೋಚನೆ ಮಲ್ಪನು ತಾನೇ ಬಿರ್ಸಾದಿಗಿದ ಪೊಂಜು ಚಂದಪಾಲಿದ ಮಾತಿರ್ಲ ಲೆಪ್ಪುವೆರೆ ನನ್ನ ಪಂಡ್ ಎನ್ನಾಟಗೆ ಯಾನ ಆಲೋಚನೆ ಮಲ್ಪುನಾಗ ಎಂಕ ತೆರಿ ನಾವು ಇಂಚ ಕುಲ್ಲುಂಡ ಕುಲ್ಲಿನವೇ ತಪ್ಪು ಪನ್ಪನ ಚಿತ್ರ ಮಾಮಿನ ಎದುರು ಲಕ್ಕದ ಬಂತದು ಲಕ್ಕಡ ಲಕ್ಕಿನವೇ ತಪ್ಪೊಂದು ಬಣ್ಣದ ಕಣ್ಣನ ಎದುರು ಕುಲ್ಲದು ಸಂಸಾರನು ಸರಿತು ಒಂದು ಪೋಪೆತ್ತ ಐಕ ಬೋಡಾದೆ ಪನ್ಪುನು ಮಾತಿರ್ಲ ಬಿರ್ಸಾದಿಗಿದ ಪೊಣ್ಣು ಚಂದಪಾಲಿ ಪಂಡದು ಒಂಜಿ ಅಂಚ ಕಾರಣ ಅಂದ ಅಂಡ ಬೊಕ್ಕೊಂಜಿ ನಮ್ಮ ನಂದ ಗೋಕುಲಡು ಅಂದಪ್ಪ ಏತು ಗೊಲ್ಲ ತೀರ್ನಕ್ಲುಲ್ಲೇರು ಏತು ಗೊಲ್ಲೇರು ನಕ್ಲುಲ್ಲೇರು ಏರೆಗಾಂಡಲ ಒಂಜಿ ಬರವು ಸರವು ಬರ್ಪುಡ ಹುಟ್ಟುಂಡ ಒಂಜಿ ಅಕ್ಷರ ಬರೆಯರ ಬರ್ಪುಡ ಏರೆಗಲ ಇಜ್ಜಿ ಮೊಕಲದ ಹೆಚ್ಚ ಕಲ್ತಿನಾಲು ಏರು ಎಂದು ಪಂಡ ಚಂದಪಾಲಿ ಅಂಚಾದ ಮಾತಿರ್ಲ ಬಿರ್ಸಾದಿಗಿದ ಪೊಂಜು ಒಂದು ಪಂಡದ ಲೆಪ್ಪುನು ವೃಷಭಾನು ಬೊಕ್ಕ ಕುಲವತಿ ಕಂಡನೆ ಬಿಡಿದಿಗ 14 ಪೊಣ್ಣುಲೇ ಆಂಡಲ 13 ಜನಲ ಕೃಷ್ಣನೇ ಮದಿಮೆ ಆಯ್ನಿ ಅಂಚಾದ ಒರ್ತಿ ಯಾನು ಏನನ ಮಾತ್ರ ಸಿಂಧು ಗ್ರಾಮಡಿತ್ತಿನ ಚಿತ್ತ ಚಂದಗೋಪಗ ಮದಿಮೆ ಮಲ್ತ ಕೊರಿಯರು ಅಂದಪ್ಪ ಸಂಸಾರನು ಬಾರಿ ಪೊರ್ಲುಡುತು ಒಂದುಲ್ಲ ಮನಸ್ಸಿಗೆ ಇಂಚಿನ ಒಂಜಿ ಬೇಜಾರಿಂದ ಪಂಡದು ಇಂಚಪಗ ಯಾನ ಕಂಡನೆ ಇಲ್ಲಡ್ದು ಈ ಎನ್ನ ಇಲ್ಲಡೆ ಬೈದನಲ್ಲ ಅಪ್ಪ ಇಲ್ಲಡೆ ಬೈದನಾಲಿ ಯಾನು ಅಂಚ ಎಪ್ಪಲ ಬರ್ರ ಬಿಡ್ಪುಜರಿ ಎನ್ನ ಕಂಡನೆ ಅಂದ ಈ ಸರ್ತಿ ಪೋದು ಬಲ್ಲ ಅಂದ ಹೌದಾನೆ ನಾನು ಇರಡಕ್ಕೆ ನೋಡಿ ಈ ಉಳ್ಪರ ಬಾರಿ ಜೋರ ಎನ್ನ ಕಂಡನೆ ಬಾರಿ ಜೋರು ಒಂದು ಓ ಮಲ್ತನಲ್ಲ ತಪ್ಪು ಆರು ಬಂಡಿ ಲೆಕ್ಕನೆ ಕೇನೋಡು ಅಂದ ಅಂಚ ಇಂಚಪಗು ಹೊರ ಪೋದು ಬಲ್ಲ ಅಂದು ಪಂಡದು ಕಡಪಡ್ತೀರಿ ಅಂಚ ಎನ್ನ ಇಲ್ಲಗ ಬೈದೆ ಅಪ್ಪೆಲ್ಲಗ ಬೈದೆ ತೂಲೆ ಬತ್ತಿ ಬೊಕ್ಕ ಏನು ತೋರ ಆತೀನಿ ತುಲೆ ಕೆಲಸ ಐತಿ ಅವಳು ಏಪಲ ಕೆಲಸ ಇಂಕ ಕಂಡನೆ ಇಲ್ಲಡಿ ಮುಖ್ಯ ರೆಜ್ಜಿ ಅವು ಮಲ್ತನ ಆಯ್ತಿ ಉಂದು ಮಲ್ತನ ಆಯ್ತಿ ಅವು ಮಲ್ಪಡು ಉಂದು ಮಲ್ಪಡು ಅಂದು ಬಂಡದು ಅಣ್ಣ ಮೂಲ ಅಂಚ ತಪ್ಪೆಲ್ಲಡು ಒಂಜಿ ಪನೋಡಯ್ಯನು ಒಣ್ಣು ಜೋಕುಲು ಅಂಪೆಲ್ಲಡೆ ಬರ್ಪುನೇ ಮನಿ ಪಂದ್ಯ ಕುಲ್ಲರೆ ಬೋಡಾದು ಅಂದಪ್ಪ ಅಂಚದ ಇಡೆ ಬತ್ತಿ ಬೊಕ್ಕ ಯಾನಂತೆ ತೋರಾತೆ ಇತ್ತು ಎಂಕ ಬೇಜಾರು ಅಯ್ಯೋ ದೇವರೇ ಈ ಪೊರ್ತಿಯ ಪೋಪು ಜಿಂದು ಇದೇ ಪೋಡ ಅಂದ ಅಮ್ಮಡ ಪೊದು ಕೇಂಡೆ ಅಮ್ಮ ಯಾನು ಅಂತ ಪಿದೇ ಪೊದು ಬರೋಡ ಅಂತ ಅಮ್ಮನ ಒಂಜಿ ಪಾತೆರತ್ತ ಆಹಾ ಪಿದೈ ಒಂಜಿ ಪೋಡ್ರ ಮಗ ಅವು ಅವರನ್ನೇ ಒಂದು ದಾಯಗ್ ಪಿದೈ ಪೋಂಡ ಈ ದಿಕ್ಕಿನ ಪೊಂಡುಲೇನು ಪೂರ ಕೃಷ್ಣ ಉಳ ಕೈಪಾಡವನಿಗೆ ಅಂದಪ್ಪ ಆಯನ ಕಣ್ಣು ಒಂಜಿ ಪೂರ್ರ ಬಲ್ಲಿ ಇಂದು ಪಂಡದ ನಮ್ಮ ಬಂತಿ ಐಕ್ಯಾನ ಎನ್ನ ಅಮ್ಮಡ ಪಂಡದ ಬೈದು ತೂಡು ಆ ಕೃಷ್ಣೇನ ನೆಂಚ ಉಲೈ ಪಾಡುವೆ ಎಂದು ಮಾತಾ ಪೊಣ್ಣು ಲೆಕ್ಕ ಯಾನತ್ತು ಅನ್ಪಿನಿ ಸೂಜಿ ತಿರ್ಗೋಂದೆ ಇತ್ತಂಡ ನೂಲು ಬಾಡ್ರಾಪುಂಡ ಅವು ಆಪುಜಿ ಪೊಣ್ಣುಲೆನ ಸೀರದ ಸೆರಂಗ ಅಕಲ್ನ ಕೈಟಿ ಇತ್ತಂಡ ಏರ್ನ ಬಲಕ್ಕೆ ಪೂರ್ರ ಸಾಧ್ಯ ಉಂಡ ಏರ್ನ ನಮ್ಮನ ಒಯ್ಪೇರ ಅಂಚ ಅದು ನಮ್ಮ ಗಟ್ಟಿತನ ನಮ್ಮಡ ಇಪ್ಪೋಡು ಅಂಚ ಎನ್ನದು ಸಗಮಾಲ್ನಕ್ಲೇನು ಪೂರ ಬರ್ರ ಪಂತೆ ಓಡು ತಿರ್ಗದು ಬರೋಡು ತೂಕ ಕೃಷ್ಣ ಎಂಚಿನ ಅಂತ ಮಾಡಿದ್ರು ಗೋಪಿಗೆ ಎಂಚಿ ಪುರಲ ನುರಿ ತೊಂದಡೆಗೆ ಕೃಷ್ಣೆ ಬರುವೆ ಗೊಲ್ಲೆರೆ ಜೋಕುಲೊಟ್ಟುಗು ಪೊರುಳು ತಾಳೆನು ತೂದು ಉಂತಿಯೇ ಚಂದಪಾಲಿಯೇ ಈನ ಭಾಗ್ಯದ ಸಿರಿ ಚಂದಪಾಲಿ ಈನ ಆ ಆ ಆ
ಪಾಲಿಯೇನ ಭಾಗ್ಯದ ಸಿರಿ ಚಂದ ಪಾಲಿಯೇ ಈಯನ ಆ ಚಂದ ಪಾಲಿಯೇ ನಿನನೇತು ತುವೆರೆ ಕಾದಿ ಚಂದ ಪಾಲಿಯೇ ನಿನನೇತು ತುವೆರೆ ಕಾದಿ சொந்த ஏரா பெண்ம தேவரு நமனு ಚಂದ ಪಾಲಿ ನಿನನೇತು ತುಮರೆ ಕಾದಿ சொந்த ஏரா பெண்ம தேவரு நமனு ಆ ಆ ಚಂದಪಾಲಿಯೇನ ಭಾಗ್ಯದ ಸಿರಿ ಚಂದಪಾಲಿಯೇನ ಚಂದಪಾಲಿ ಚಂದ ಪಾಲಿಯೇನ ಓ ದೇವರೇ ನಿಕ್ಕೆನ ಪುದರ್ಲ ಗೊತ್ತುಂಟ ನಿನ್ನ ಪುದಾರ್ಲ ಗೊತ್ತಿದ್ದನ್ನ ಕ್ಲಿಯರ್ ಮಾಡಾಯ್ತು ಓ ದೇವ್ರ ನಿಕ್ಕೆಜ ಗೊತ್ತಿಯನ್ನ ಪುದರ್ ಎನ್ನ ಮಿತ್ರರ ನಕಲು ಬಂಡೇರಿ ಬೊಕ್ಕ ಇಂಚಿನ ಮಾತ ಗೊತ್ತುಂಡು ಇಷ್ಟೇ ನಕಲು ಬಂಡೇರಿ ದಾದ ಬಂಡದು ಏರೊಂದು ಗೊತ್ತುಂಡು ಎಂಕ್ ಏರ್ನ ಮಗಳೆಂದು ಗೊತ್ತುಂಡು ಏರ್ನ ತಂಗಡಿ ಇಂದು ಗೊತ್ತುಂಡು ಬೊಕ್ಕ ಏರ್ನ ಬುಡೆದಿ ಇಂದು ಗೊತ್ತುಂಡು ಬೊಕ್ಕ ನಿನ್ನ ಎಂಚಿನ ಪೂರ ಉಂಡು ಅವು ಪೂರ ಹೆಂಗ್ ಗೊತ್ತುಂಡು ಓಹೋ ಆಂಡ ಈ ಸಂಗ್ರಹ ಮಲ್ಪನಾಯಿ ನಿನ್ನನ್ನು ತುಯಿನ ಮಾತ್ರ ಈ ನಿಯಾನು ನೆಡ್ದು ಮುದ್ದೂತು ಜನ ಹೋಲ್ತೂತೇನೆ ಇನ್ನ ಪುದರ್ ಕೇಂಡಿ ಬೊಕ್ಕ ಎನ್ನ ಮನಸ್ಸುಡೇ ಫಲ ಚಂದ ಪಾಲಿ ಆ ಮಿತ್ರರೇ ಪಣ್ಪುಣ ಹಿಡ್ದು ಎಚ್ಚದ ಪೊರ್ಲು ನೀನಡ ಉಂಡಿಯ ಹೌದಾನೆಯ ತರಡ್ದು ಕಾರು ಮುಟ್ಟ ಕಾರಡ್ದು ತರೆ ಮುಟ್ಟ ಒಂಜಿ ಚೂರ್ಲ ಕೊರತದ ಅಂತಿನ ಪೊರ್ಲು ಈ ಪೊಣ್ಣು ಜೋಕ್ಲಿನ ತೂತುನೆ ಇಜ್ಜ ತೂವಿನವು ಎಂಚಿನ ಕವು ನಿನ್ನಂಚಿನ ಇನ್ನು ತೂವಿನ ಇನಿಯೇ ಸುರು ಉಂಗಿಲ ಪಾಡ್ದು ಉಂಗಿಲ ದೆಪ್ಪೊಲಿ ಅಂಚೆ ಬಣ್ಣ ಎಂಚಿನವು ಆತ ಆಯಾ ಆಕಾರದ ಪೊಣ್ಣು ಈ ಓಲ್ಲ ಕೊರತೆ ಹೊರತೆ ಇಜ್ಜಿ ಇನ್ನ ಕುಟಿಲತೆಯನ್ನು ಪುಣೊಳಿಯ ಕೊರತೆ ಅಂದು ತಾನೆ ಮುಂಗುರುಂಡು ಆ ಕುಟಿಲತೆ ಅವು ಪೊರ್ಲೆ ತೋಜುಂಡು ಚಾಂಚಲ್ಯ ನೊಂಜು ಕೊರತೆ ಎಂದು ಪುಣೊಳಿಯ ಅಂದ ಆ ಕಣ್ಣದ ಚಾಂಚಲ್ಯಡು ಭಾರಿ ಒಂಜಿ ಆಕರ್ಷಣೆ ಉಂಟು ಕೆಲವರಿಗೆ ಅವು ಕೊರತೆ ಚುಂಬಕ ಶಕ್ತಿ ಅವೇನು ಕೊರತೆನೆ ಮನ್ಪಿನಿ ಕೊರತೆನೆ ನೆನಪಿ ಆ ವಿಕಾರ ನಿನ್ನಡ ಆಕಾರವಾದ ಉಂಡು ಇಂತ ಓಡೆಗ್ ದೃಷ್ಟಿ ಯಾನು ಪಾಡುಂಡಲ್ಲ ಓಡೆಗೆ ದೃಷ್ಟಿ ಓಡೆ ತರಡ್ದು ಕಾರ್ ಮುಟ್ಟ ಓಡೆಗ್ ದೃಷ್ಟಿ ಪಾಡುಂಡಲ್ಲ ಯಾವುದಾದ ತೀರ್ಥ ದೂಪಿನಿ ಸತ್ಯ ಓಡೆ ದೃಷ್ಟಿ ಮಾಡ್ರಲ್ಲ ಇಜ್ಜಿ ಈ ಸಿಯನ ಈತ ತಟ್ಟಿ ತೂತನ ತಟ್ಟಿಯ ತೂತೆ ಐನು ಮುಟ್ಟುದು ನಕ್ಕದಾನ ನಕ್ಕದೆ ಇಡೀ ತಟ್ಟಿಡು ಓಲು ತುಂಡಲ ಚೀಪೇನತ್ತ ಅವ ಅಂಚೆನೈತ ತಿಗ ಅಂಚೆನೈತ ಅಂಚ ನಿನ್ನ ಮೇಟು ಓಲು ತುಂಡಲ ಪೊರ್ಲೆ ಅಂಚ ಅಂಚ ನಿನ್ನನು ಎನ್ನ ಮಿತ್ರರು ಪುಗರಿ ಇರತ್ತ ಐಡ್ದು ಪೊರ್ಲು ಈ ಉಲ್ಲ ಓಹೋ ಚಂದ್ರಾವಳಿ ದಾನೆ ಚಂದಪಾಲಿ ನಿನ್ನ ಪುದರ್ ಕೇಂಡಿ ಬೊಕ್ಕ ಎನ್ನ ಮನಸ್ಸುದ ಉಳಾಯಿಡು ಪೂರ ಚಂದಪಾಲಿ ಅಂದ ಜೀವದ ಉಳಾಯಿಡು ಪೂರ ಚಂದಪಾಲಿ ಪೋಯಿನಲ್ಪ ಚಂದಪಾಲಿ ಬತ್ತಿನಲ್ಪ ಚಂದಪಾಲಿ ಕುಲ್ಲಿನಲ್ಪ ಚಂದಪಾಲಿ ಉಂತಿನಲ್ಪ ಚಂದಪಾಲಿ ಅಂದ್ರೆ ಈ ಕುಲಿನಲ್ಪ ಚಂದಪಾಲಿ ಈ ಓಲ ಕೆಸರಡು ಕುಲಿಯ ಅಲ್ಪಲ ಚಂದಪಾಲಿಯ ಓಲು ಕುಲ್ಲಿಯಂಡಲ ಚಂದಪಾಲಿ ಇಲ್ಲ ಅಕ್ಕಮುಲ್ ಪರದಿ ಮಾತ್ರ ಅತ್ತು ಎನ್ನ ಉಡಲದ ತಿಗಲೆದ ಬಡಿತಾನುಂಡತ್ತೆ ಪಡಪ್ ಪಡಪ್ ಪಂಡ್ಬಿಡುದಿಲ್ಲ ತಿಗಲೆ ಅಂದ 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 ಗೊತ್ತಾನ ಕೆಬಿಗೋರ್ ಪೂಜಿಯಾನ ಎಂಕ್ಲು ಉಂಡವು ಅವು ಚಂದ್ರಪಾಲಿ ಚಂದಪಾಲಿ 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 ತಿಗಲೆ ಅಂದಿಯ ಅಂಚಾದ ನಿನ್ನ ತೂವಡು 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 ಭಾರಿ ಆನು ಆಸೆ ಮಲ್ತೊಂದಿತ್ತೆ ಒಂದು ಏನನ್ನ ಮಾತ್ರ ಅಂತ ಮಾತ ಲೋಕ ಕುಡಿತರ ಮಾತಾಪೊಂಡುಲ್ಲ ಚಂದಪಾಲಿ ನಾನು ತೂಪಣ ತೂತ್ರದ ಆತ ನಿನ್ನನ್ ತೂತಿದ್ದೆ ಅಂಚಾದ ನಿನ್ನನೇ ತೂವಡು ಅಂಡು ಒಂದ ಆಂಡ ದಾದ ಅಲ್ಪನು ತಾನೆ ಒಂಜಿ ಯೋಗ ಅಂದು ಬತ್ತದ ಇಜ್ಜಾಂಡು ಇನಿಯ ಬೆಮ್ಮೆರುಲ್ಲೆರಂತ ಅಂದು ಏರು ನಮ್ಮ ತುಳುನಾಡದ ಬೆಮ್ಮೆ ಅಂದು 6 ಎಂಕ್ಲೇನು ಒಟ್ಟು ಮಲ್ತೇರು ಓಹೋ 6 ಇನಿ ಒಟ್ಟು ಮಲ್ತೇರು ಇನಿ ಒಟ್ಟು ಮಲ್ತೇರು ದಯ ಮಲ್ತೇರು ದಯಗ್ ಯೋಗ ಎಂಕಲ್ನ ಎಡ್ಡೆ ಉಂಡು
ದಂಡಿಗದ ಮಿತ್ತು ಕುಲ್ಲುದತ್ತ ಚಂದಪಾಲಿ ಅಂದ ಹೊರ ತಿತ್ತು ಜಪ್ಪು ಚಂದಪಾಲಿ ಮೋಕೆಡು ಪಾತಿರ್ಲ ನಿನ್ನ ಕೃಷ್ಣ ಬೈದ ಚಂದಪಾಲಿ ನಾನೇ ತಾಜಿ ದಡ್ಡನೆ ಉಂತುದು ದಾನೆಯ ಬಿಸ್ಸ ತೂದಿತ್ತೆ ತೆರಿದಂದು ಆ ಆ ಆ ತಾಗಿ ದಡ್ಡನೆ ಉಂಟುದು ದಾನೆಯ ಬಿರ್ಸ ದಾನೆಯ ಬಿರ್ಸ ತೂದಿತ್ತೆ ತೆರಿದಂದು ಬಾಧೆ ಕೊರಡ ಎನ್ನಲ ಸುದ್ದಿ ಬೊಚ್ಚಿತ್ತೆ ಎನ್ನ ಸುದ್ದಿಲ ಬೊಚ್ಚಿತ್ತೆ ಸೀದೊಡೆ ಬಂತೇನು ಸೀದೊಡೆ ಬಂತೇನು ತಾದಿ ಬುಡುದು ಪೋಲ ತಾದಿ ತಡನೆ ಉಂಟು ದಾನೆಯ ಬಿರ್ಸ ತೂದಿದ್ದೆ ತೆರಿದಂದು ಬಾಧೆ ಕೊರಡ ಎನ್ನ ಸುದ್ದಿಲ ಬೊರ್ಚಿತ್ತೆ ಸೀದೊಡೆ ಪಂತೆಯಾನ ಸೀದೊಡೆ ಬಾಧೆ ಕೊರಡ ಕೃಷ್ಣ ಕೃಷ್ಣ ಸಾದಿ ದಂಡನೆ ಉಂಟುದು ಓ ನಾನೇ ಬಿರ್ಸಾದಿಗೆ ಓ ಆಣೆ ಓ ಪೊಣ್ಣೆ ಅವೆಂಚಿನ ಯಾನ ಅಂಡ ಈ ಪೊಣ್ಣು ಅವೆಂಚ ಈ ಪೊಣ್ಣತ್ತ ಯಾನ ಬಣ್ಣತ್ತು ಯಾನ ಪೊಂಜೋ ಪೊಣ್ಣಗಲ ಪೊಂಜೋಗಲ ದಾದ ವ್ಯತ್ಯಾಸ ತೂಲ ಒಂದು ದಾದ ನಿಕ್ಕು ತೋಜುಂಡು ಕಪ್ಪು ಕಪ್ಪುದ ಮಣಿ ಕಪ್ಪುದ ಮಣಿ ಆತ ಅವೆ ನಿಕ್ಕು ಓಲಾಂಡಲ ತೂತ್ರ ನೆನಪುಂಡ ತೂತೆ ಓಲ ತೂತ ಎನ್ನ ಅಪ್ಪೆನ ಕಂಟೆಲ್ಡು ಉಂಡು ಅಪ್ಪೆನ ಕೆಕ್ಕೀಳ್ದು ಉಂಡು ಕರಿಯಣಿ ಮನ್ಪೇರು ಕರಿಯ ಮಣಿ ಬಂದ್ ಬೆರತೈಕ್ ಕರಿಯಣಿ ಅವೆ ನಿನ್ನ ಅಪ್ಪನ ಕೆಕ್ಕೀಳ್ದು ತೂತೆತ್ತ ತೂತತ್ತೈ ಅಂಚಾದು ಯಾನು ನಿಕ್ಕು ಅಪ್ಪೆಗೆ ಸಮಾನ ಕರಿಯಣಿ ಕಟ್ಟುಂಡ ಅಪ್ಪೆ ಹಾಕುಂಡ ಕರಿಯಣಿ ಕಟ್ಟುಂಡ ಅಪ್ಪೆ ಹಾಕುಂಡ ನಿನ್ನ ಅಪ್ಪನ ಕೆಕ್ಕೀಳ್ದು ತೂತನ ಅಂದ ಅಂದ ಅಪ್ಪೆ ಅಂದಲೆಪ್ಪುವನ ಅಮ್ಮ ಅಂದಲೆಪ್ಪುವನ ಎನ್ನ ಕೆಕ್ಕೀಳ್ದು ತೂತನ ಯಾನು ನಿಕ್ಕು ಅಪ್ಪೆಗೆ ಸಮಾನ ಸರಿ ಪಂಡಿನ ಎನ್ನ ಅಮ್ಮೇರ್ನ ಕಂಟೆಲ್ಡು ಕರಿಯಣಿ ಇಜ್ಜಿ ನಿನ್ನ ಅಮ್ಮೆನ ಕಂಟೆಳ್ಳಿ ಇಜ್ಜಿ ಕರಿಯಣಿ ಅತ ಅಂದು ಎನ್ನ ಕಂಟೆಲ್ಡ್ಲ ಕರಿಯಣಿ ಇಜ್ಜಿ ನಿನ್ನ ಕಂಟೆಳ್ಳ ಇಜ್ಜಿ ಅಪ್ಪೆಲ ಅಮ್ಮೇರ್ಲ ಒಟ್ಟಿಗೆ ಇಪ್ಪುವೇರು ಅಂಚ ಈ ಅಪ್ಪೆ ಯಾನೆ ಅಮ್ಮೆ ಒಟ್ಟಿಗೆ ಓ ದೇವರೇ ತಾನೆ ಉಂಟು ಇತ್ತ ಒಂದು ಅಪ್ಪೆ ಅಮ್ಮೆನ ಆಟ ಅಂದ್ರೆ ಏನು ದನ ಈಯೇ ಬಣ್ಣತ್ತೆ ಹೆಚ್ಚಿನ ಪಾಂಡಿನಿ ಈ ಅಪ್ಪೆ ಅಂಡ ಯಾನ ಉದಾಹರಣೆಗೆ ಈ ಪೊಣ್ಣಾಂಡ ಯಾನ ಆಣು ಈ ಪೊಂಜೋ ಅಂಡ ಯಾನ ಅಂಜೋ ಈ ಅಂಜೋ ಆತಿಜ ದಾಯಿಗ್ ತೂಲ ಮೂಂಗ್ ಕುಡ್ದು ತಿರ್ತ್ ನಿನ್ನ ಬಿಮ್ಮೋರ್ದು ಮಿತ್ ದಾದಾಂಡಲ ಉಂಡ ಕಪ್ಪು ಮೀಸೆ ಉಂಡ ಇಜ್ಜಾತ ಅಂಚದಿ ಅಂಜೋ ಅಬ್ಜಿ ಯಾಣಿ ಅಂಡ ಒಂಜಿ ಮಾತು ದಾದ ಮೀಸೆ ಬತ್ತಿ ಜಿನ್ಲ ಮೀಸೆ ಬಲ್ಪುಣ ಜಾಗ ಉಂಡು ಜಾಗಡ ಬೈತತ್ತ ಅಂಚ ಎಲ್ಲ ಅದಲ್ಲ ಎಲ್ಲ ಅಂಡಲ ಯಾನ ಅಂಜೋ ಆಪೆ ಎಲ್ಲೆ ಇನಿ ಅತ್ತತ್ತ ಅಂಚ ಅದವ ನೀ ಆಣು ತೊಂದರೆಜ್ಜಿ ಅವ ಯಾನಿಕ ಅಪ್ಪೆಗೆ ಸಮ ಏತ್ ಚರ್ಬಿಯ ನಿಕ್ ಅಂಚ ಅಂಡ ಬೊಕ್ಕೆಂಚಿದೆ ದಾದ ಚರ್ಬಿ ನಿನ್ನಡ ಪಾತೆರ್ನಕ್ಲಿಗೆ ಮಾತ ಚರ್ಬಿ ಏನ ನಿಕ್ಕ ಚರ್ಬಿ ಇಂದು ಬನ್ನಿ ನಿಕ್ಕ ಅಹಂಕಾರ ಏತಿಯ ಒಂದು ಏರು ಪೋಪನ ಸಾದಿ ಸಾರ ಜನ ಪೋಪಿನ ಐಟಲತೆ ಏರು ಪೋಂದಿಲ್ಲೇರು ಪೊಣ್ಣು ಪೊಂಜ ಪೋಂದು ಜರ ಈ ಬತ್ತಿನ ಎಟ್ಟಾಂಡು ನೆಟ್ಟೆ ಈ ಸಾದಿಯೇ ಅದಾಗಿ ಎಂಕೊಂದು ಮುಟ್ಟಾಂಡು ಪಾತೆರ್ರೆ ಬತ್ತು ಸಾದಿಡು ತಡೆದು ಪಾತೆರಿ ನಿಕ್ಕ ಬೋಡಾದ ಬತ್ತಿನ ಅತ್ಯಾನ ಎಂಕ ಬೋಡಾದ ಏನು ಪೋಪಿನಿ ಏನ ಪಿರೋಡುದಿಲ್ಲ ಎತ್ತು ಪೊಂಜೋಲ್ ಸದ್ದು ಸಗಮಲ್ಲ ಕುಲ್ಲಿರು 100 ಜನ ಲೆಕ್ಕ ಮಾಡ್ತೆ 100 ಜನ ಒಯ್ಟ್ ಬತ್ತನಿ ಯಾನು ದಂಡಿಗೆದ ಮಿತ್ತು ಕುಲ್ಲೋದು ಬೈದಿನ ಎನ್ನ ಗನಸ್ತಿಕೆ ಅಂಚಿತ ನಾವು ಈತ ಈ ಬತ್ತದ ಪಾಪ ಪುಂಜನಕ್ಲಿನ ಬೆನ್ಪಾದಿ ಮಲ್ಲ ರಾಣಿದ ಲೆಕ್ಕ ಪೋಪಾತೆ ಯಾರು ರಾಣಿ
ಐಕ್ಲಿಗೆ ಬರೋ ಸರವದಲ್ಲ ಉಂಟಾ ಇಜ್ಜತ್ತ ಅಕ್ಕಳ ಏನ ಲೆಕ್ಕ ಕಲ್ಪಡ ಬಂಜಿಗೆ ಕೊರ್ದ ಯಾವ ಬಂಜಿ ಕೊಂಡ ಯಾವ ಕಲ್ತಿನ ಬಣ್ಣಲು ಬೇನೋಡು ಒಂದು ಇಜ್ಜಿ ಬೇನೋಡು ಒಂದು ಇಜ್ಜಿ ಇತ್ತೆ ಈ ಪಂಡು ಪಂಜೋಲ್ ಪೋಪನಂತ ಸಾದಿಗೆ ಅಡ್ಡವಾದ ಉಂಟದತ್ತ ಅಡ್ಡ ಕಡದ ಉಂಟದ ನಿಕ್ಕ ಚರ್ಪಿ ಏತ್ ನಿಕ್ಕ ಅಹಂಕಾರ ಏತ್ ಅಂಚಾದ ನಿನ್ನ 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 ಕೂಲಿ ಉಂಡತ್ತ ಏತು ನಿಕ್ಕ ಕೂಲಿ ಲೆಕ್ಕ ಮಲ್ತಿಜ್ಜ 32 ಉಂಡ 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 32 ಕೂಲಿ ಇಲ್ಲ ಅವಸರ ಮಲ್ತದ ಈ ಅನ್ನ ಕೂಲಿ ದೆತ್ತನಾಂಡ ಊರ್ದಕ್ಕಲು ಮಾತ ನಿನ್ನನೇ ತಮಾಷೆ ಮಲ್ಪುವೆ ನಿನ್ನ ಕೂಲಿ ಪುಂಡ ಏನನ್ನ ದಯ ತಮಾಷೆ ಮಲ್ಪುನು ಕೃಷ್ಣನ ಬುಡೆದಿಗ ಕೂಲಿಜ್ಜಿ ಅಜ್ಜೆ ಪರಪನ ಬುಡೆದಿ ಯಾರು ನಿಕ್ಕ ಬುಡಿದಿ ಆಯ್ನೆಪ್ಪಯ್ಯ ಆವಡು ನಾನು ಅನ್ಪಡ್ತೀನಿ ಆ ಪುಜಿಲಿ ಯಾರು ಬರ್ತೀನಿ ಆಂಡ ಅಂಚ ಆಪುಂಡ ಬವ್ವೆ ಬಾಯಿ ಬತ್ತ ದಿಯೇ ಪೋಲ ನಿಕ್ಕ ಬುಡಿದಿ ಯಾನು ದಯ ಬತ್ತಿನಿ ಗೊತ್ತುಂಡ ದಯಗ್ ನೀನನ್ನು ತೂದಂಕಿ ಏತು ಸಂಕಟ ಮಲ್ಕಾವ ದಾದಾ ಕುಯ್ಯನಯ ಗಾಳಿ ಬೀಜುಜಿ ಗಾಳಿ ಬೀಜುಜಿ ದೊಂಬುದುರಿ ಲಕ್ಕದಾಡಿತಿ ஏழுடே தூயே ஈ பாடுது போத்தினு பாடுது போத்தினு ஆ ஆ ஆ ஆ ಗಾಳಿ ಬೀಜುಜಿ ದೊಂಬುದ ಉರಿಲಕ್ಕದಾಡಿತ್ತಿ ಏಳುಡೆ ತೂಯೆ பாடுது போதினேன் பா ದಾಲಗ ಬಿರಬುರ್ಜಿ ನಿರಳ ಬೆನಿಕೆ ದಾಲಗ ಬಿರಬುರ್ಜಿ ನಿರಳ ಬೆನಿಕೇನೆ ತೂಲಯ ಪೊರ್ಲುಡು ಎನನಿತೆ ಓ ಪುಣ್ಯೆ ದಾಲಗ ಬಿರಬುರ್ಜಿ ನಿರಳ ಬೆನಿಕೇನೆ ತೂಲಯ ಪೊರ್ಲುಡು ಎನನಿತೆ ಪುಣ್ಯೆ ಗಾಳಿ ಬೀಜುಜಿ ದೊಂಬುದುರಿ ಲಕ್ಕದ ಏಳೊಡೆ ತೂಯೆ ಈ ಬಾಡದು ಪೋತಿನೇ ಚಂದಪಾಲಿ ಕೂಲಿ ಕೂಲಿ ತಲ್ಪರುಂಡು ನೀನನ್ನು ತೂನಗ ಎಂಕು ಬಾರಿ ದುಃಖ ಬರೊಂದುಂಡು ತುಯ್ಯಾನ ನಿನ್ನ ಪೊಣ್ಣ ಮನಸ್ಸ ಕಣ್ಣ ಕಡ ಕಣ್ಣಿಡು ಕೊಡಿ ನೀರು ಜಪುಣ ತುಯ್ಯಾನ ಹೌದಾನೆಪ್ಪ ನಿಕ್ಕ ದುಃಖ ಬರ್ಪುರು ನೀನನ್ನು ತೂದಿಯಾ ಕಾರಣ ಮೂಡತ್ತೈ ಕೊಂಜಿ ಕೊರ್ಲ ಕಂಠದ ಪೊಣ್ಣು ಈ ಹೊರ್ಲ ಕಂಟದ ನಿಕ್ಕ ದುಃಖ ಬರ್ಪಿನ ಅಂಚತ್ತೀಯ ಮಕ್ಕಂಚಿನ ಈ ಅನುಭವಿಸವನ ಕಷ್ಟನು ತೂದು ದಾತ ಅನುಭವಿಸ ಒಂದಿಲ್ಲ ಏನು ತುಯ್ಯಾನ ನೆಸರ ದೇವರು ಆ ಬಾನನ ಡುಡ್ಲೇರು ಅಂದು ಉರಿ ದುಂಬು ಸೆಕೆ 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 ಒಂಜಿ ಚೂರನ ತುಲ ಮರತ್ತ ಇರ ಬಂದುಂಡ ಇಜ್ಜಿ ಗಾಳಿಜ್ಜಿ ಗಾಳಿಜ್ಜಿ ದೊಂಬುಂಡು ದೊಂಬುಂಡು ಆ ದೊಂಬುಡು ಈ ಬೈದ ಅಂದು ಎಂಚ ತೋಜಿನ ಗೊತ್ತು ನಿನಂತೂನಗ ಎಂಜೆ ತೋಜುಂಡು ಈ ಕಿದಟ್ಟು ಕಟ್ಟಬಾಡ್ನ ಎರ್ಮೆ ಉಂಡತ್ತ ಅಂದು ಅವೇನು ಬುಂಡ ಬುಂಡ ಅವು ದೊಂಬುಗ ಬತ್ತುಂಡ ಆಯ್ತಾ ಬೆರಿ ಕೆಂಪು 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 ಆಗ್ಬೋದು ಅವು ಎರ್ಮೆತ್ತ
ಅಂದು ಆ ಎರ್ಮೆದ ಲೆಕ್ಕನೆ ನಿನ್ನ ಅವಸ್ಥೆ ಆತಂತೆ ದಾದ ಬಣ್ಣಿ ಎರ್ಮೆದ ಲೆಕ್ಕ ಯಾನ್ ನಿಕ್ ಎರ್ಮೆದ ಲೆಕ್ಕ ತೋಜು ಎತ್ತ ಅಂಚತ್ತೀಯ ಯಾನ್ ಬಂತೆ ಆ ಎರ್ಮೆದ ಬಿಡ್ತ ಲೆಕ್ಕ ಕೆಂಪು ಕೆಂಪ ಅಂತ ಯಾನ್ ನಿಕ್ ಎರ್ಮೆದ ಲೆಕ್ಕತ್ತ ಯಾನ್ ಎರ್ಮೆ ಬಗ ಈ ದಾದ ಈ ಗೋಣಿ ಸರಿಯಾ ಇಂಚಿನ ಸರಿಯಾಗಿ ಕಡ್ದ ಆಣು ಪೊಣ್ಣು ಖಂಡಣಿ ಬಿಡಿದಿ ಅಪ್ಪೆ ಅಮ್ಮೆಗೆ ಈ ಎರ್ಮೆ ಯಾನು ಗೋಣೆ ಎಡ್ಡೆ ಜೋಡಿಯ ಎಂಚಿನ ಬಣ್ಣದಲ್ಲ ಸರಿ ಆಪುಡ ಈ ಅವ್ವ ಅವೇ ಅಂಚತ್ತ ಬನ್ನಿ ನಿನ್ನ ಬುದ್ಧಿಗೆ ಬನ್ನಿ ಯಾನು ಅಂದ ಯಾನು ನಿನ್ನ ಗೋಣಂಜಿ ಬಲ್ತಿ ಲೆಕ್ಕ ಬಲ್ಪು ಅಂಚಿ ಸ್ವರ್ಪನು ತೂದು ಬಂಡಿನಿ ಎಂಚಿನ ಅಂಚ ಸುಪ್ಪೆಟ್ಟೆಜ್ಜ ಪೊರ್ಲೊಡ್ಡೆ ಪೊರ್ಲುಡ್ಡತ್ತ ಈ ಭಂಗ ಬರೊಂದುಲ್ಲತ್ತ ಅಂತ ಓ ನಿನ್ನ ಪೊಣ್ಣ ಮನಸ್ಸು ಎನ್ನ ವಿಶಾಲವಾಯಿನ ಈ ಕೈಕುಲುಂಡತ್ತ ಅಂದು ನೆತ್ತ ಅಡಿಟು ನೆರಳುಂಡತ್ತ ಅಂದು ಇಡಿಗೆ ಬಲ ಎಂಕ್ ನೆರಳು ಓಡೋಣಲ್ಲ ಮೂಲುಂಡು ಅವು ಬಡ್ಚಿಯ ನೆಟ್ಟು ನೆರಳು ಯಾವುಂಡು ಐಟ್ ನಿನ್ನ ಕೈತಾಡಿಕೆ ಬರ್ತದೆ ಎಂಕ ಅವಳು ನಿತ ಮೂಲು ಉಂಟುಂಡ ಕೊರ್ಪ ಓ ಆಡೆ ಬೋಂಡ ಅವಳು ನೆರಳಿಪ್ಪುಂಡು ಆಡ ಪ್ರೀತಿ ಪೂಜೆ ಇಟ್ಟು ಮೂಲ ಅಂಚತ್ತು ಮೂಲು ತರದಿಲಗೆ ಎಂಚಿನವು ತರದಿಲ್ಲ ಯಾನ ದೀಪು ಜಿಂದು ಅದು ಹೊರತು ಆ ಮೋಕೆದ ಅಮೃತ ಅಲ್ಪ ವಸರುಂಡು ನಿನ್ನ ನಿರಳುಂಡತ್ತ ಅವು ಅಕ್ಷಯ ನಿರಲಾಗುಂಡು ಮತ ಪುಲ್ಲಿ ಹಾಲು ಮಲ್ತಿ ಕಾದು ಕೆಂದು ತೆರಿದೆ ಕೃಷ್ಣ ಆ ಆ ಆ ಆ ಮಾತ ಪೊನ್ನುಲೆ ಹಾಲ ಮಲ್ತಿ ಅದು ಕೆಂದು ತೆರಿದೆ ಕೃಷ್ಣ ಪಾದರಿಯಡೆಯ ಕೂಲಿ ಕಳಬಿ ಏತ್ ತಂಕಯ ಹಾಲು ಮಲ್ತಿ ಘಾದು ಕೆಂದು ತೆರಿದೆ ಕೃಷ್ಣ ಪಾತೆರಿಯಡ ಕೂಲಿಗಳವೇ ಏತ್ ತಂಕಯ ತಂಕಯ ಓಡೆ ಪೋಯಿ ಈ ಲೆತ್ತನಡೆಗೆ ಬರಲಿತ್ತ ಜನನೇ ಯಾನು ನಿಕ್ಕ ನಿರಳು ಕೊರಿಯಾರೆ ಎಂಕ ನಿರಳು ಕೊರ್ರ ಬಡಂಡೆ ಒಂದು ಮರಕ್ಕಲು ಅತ್ತಲ್ಲ ಯಾನು ಇಲ್ಲಡೆ ಪೋಪೆ ಚಂಡಿ ಬತ್ತೊಡ್ಚಿ ಇಂಗ ಚಂಡಿ ಬತ್ತನು ನಿಕ್ಕದಾನೆ ಮಾತಾಡ್ಕೊಂಡು ಲೆಕ್ಕ ನಿರಳು ಕೊರ್ಪನ ಚಟದ ನಿಕ್ಕ ಅಂಚ ದಾಲತ್ ಬಕೆಂಚೆಯ ಈ ಬಲ ಬಂಗ ಬರುಡು ದಿಚ್ಚಿ ಈತ ಮಲ್ಲ ಪೊಂಡು ಪೊಂಜಿ ಹೋಗಿ ನಿರಳು ಕೊರ ನಿಕ್ಕ ತೀರುವ ಅಂಚ ಐಕೆ ಬಿದಾಡದೆ ಎಂಚಿ ನಾವು ನಿರಳು ಕೊರ ಏತು ನಿರಳು ಕೊರುವ ಏತು ಬರ್ತು ಮುಟ್ಟ ನಿರಳು ಕೊರುವ ಏತು ಬೋಡು ಆತು ಮಾತಾ ಪೊಂಡು ಲೆಕ್ಕ ಏನತ್ತೆ ಅದ ನಿನ್ನ ತರೆಟು ಒಂದುಂಟಾ ತರೆಟು ಕೊಂಬಿದ್ರು ಅಂತ ಹೆಚ್ಚು ಉಂಟು ಅತ್ತೆ ಅಂದಂದೆ ಅತ್ತೆ ಮಾತಾ ಪೊಂಡು ಲೆಡೆ ಬೋದು ಸೇಲೆ ಬಾತಿರುವ ಒಕ್ಕಕ್ಕೆ ನೂಳ ಕೈ ಮಲ್ತನು ಅಂಚ ಯಾನತ್ತಂದು ಬನ್ನಿ ನೈಟ್ ಬಲ ನಿನ್ನ ದಾನೆ ಓಡೆ ಪೋಯಿ ಬಲ ಬಂಡತ್ತ ಈ ಬಾಯಿಡ್ದು ಬಲ ಅಂದು ಬರ್ತಂದ ಬಲ ಬತ್ತಿಂದ ಆತೆ ಯಾವ ನಿನ್ನ ಬಲ ದೆಪ್ಪೆ ಬನ್ನಿ ಅನ್ನ ಎನ್ನ ಯಾನ ಬಲ ಬನ್ನಿ ಅತ್ತೆ ತೆ ನಿಕ ಪುದರೆ ಉಂಡು ಕಳುವೆ ಇಲ್ಲಿ ಕಳುವೆ ಕಳುವೆದೆ ಪುದರಿಪ್ಪು ನಿಕ್ ಯಾನು ಹಾ ಅಂಚ ಶಿವಾಗಲ ಪುದರುಂಡು ತಸ್ಕರ ಅಂತ ಹಾ ಐಕ ತಸ್ಕರ ಬಂಡ ಕಳುವೆ ಅಂತ ಅರ್ಥ ಈ ದಾನೆ ಈ ದಾನೆ ಬಂಡಿ ಬೆಟ್ಟಿಗೆ ಯಾನ ಕಳುವೆ ಈ ದಾನೆ ಆನ ಭಾವೆನ ಶಿವಾಗ ಕಳುವ ಅಂದು ಬಂಡ ಕಳುವೆ ಆಬೇನ ಈ ದಾನೆ ಆನ ಭಾವೆನ ಕೆಂಡು ಅಂದಂದೆ ಬಣ್ಣ ಹಾ ನಿಕ್ಕ ಫಲ ನಿಕ್ಕ ಫಲ ಅಂಡ ಇಂಕ ಬಾವಿ ಆಯಲ್ಲ ನಿನ್ನ ಹೋಲಿಕೆ ಮಲ್ಪರ ಬರೋಚಿ ಈ ಕಲುವೆ ಒಯ್ಟ್ ಬನ್ನಿ ವೈಟ್ ಒಯ್ಟ್ ಕಲುವೆ ವೈಟ್ ಈ ಗೊಲ್ಲತ್ತಿಯರು ಗೋಪಾಲಕ್ಕೆ ದಾದ ಮಲ್ಪೇರು ಪೇರು ಬೊಳ್ಳಿ ಕೊಜಪ್ಪು ಅಲೆ
ಮುಂದಿನ ಪೂರ ಮಿತ್ತ ಶೇಖರಣೆ ಮಲ್ಪೇರು ಬಳ್ಳೋಡು ಬಳ್ಳೋಡು ದೀಪೇರು ನಿಗಳು ಪೂರ ಸಂಘಟಿಕೆ ಪೂರ ಸೇರಿದ ಆ ಒಂದಿನ ಬೊಳ್ಳೆನು ಪೇರು ಪೂರ ಕಂಡು ಕೊಚ್ಚಪ್ಪನ ಕಂಡು ಜರ ಅಂಚಾದ್ರಿಗೆ ಕಲವೆಯಿಂದ ಬನ್ನಿ ಅವು ಲೋಕ ಶಿಕ್ಷಣ ಅಂತ ಒಂದ್ಪೇರೆ ಎಂಚಿನ ಲೋಕ ಶಿಕ್ಷಣ ದಾದವಂಡ ಅಕಲ್ ದಾದ ಮಲ್ತೇರು ಪೇಂಟೆಗೆ ಕೊಣೋದು ಈ ಕೊಜಪ್ಪು ನೆಯ್ಯಿ ಪೂರ ಮಾರುನು ಸಮ ಪಾಡೊಂದು ಬರ್ಪೇನು ಎಂಚಿನವು ಮಾರುನು ಸಾದಿದು ಬೂರ್ಲು ಕಕ್ಕು ಅಕಲಿಗೆ ಶಿಕ್ಷಣ ಕೊರಿಯರ ಬೋಡದೆ ಅನಂಚ ಮಲ್ತಿ ಈ ಕಂಡಿನ ಇಟ್ಟದ ಅಕ ಬರ್ಪನ ಕಡಿಮೆ ಅಂಡ ದಿಕ್ಕು ಜತ್ತ ಪರಿಯರ ದಿಕ್ಕು ಚಿಂದಾತಿ ಐದು ಪಕ್ಕ ಈ ಸೀರೆ ಕಲ್ವೆ ಪೊಣ್ಣಲು ಪೂರ ಮೀಯರ ಬೋಪೆರು ಗೊಲ್ಲತಿಯರ ಪೂರ ಮೀಯರ ಬೋಪೆರತ್ತ ಆ ಪುರ್ತಕ ಸೀರೆ ಪೂರ ಕಂಡು ದೀಪತ್ತ ಅವು ಭಾಷೆ ಇಜ್ಜಂದಿನ ಪೊಂಡು ಅಂತ ಈ ಸಾರ್ವಜನಿಕ ಜಾಗಡಿ ಏರಂಡ ಸೀರೆ ಪೂರ ಗಿರ್ತು ಪಡದು ಮೀಪೆರೆ ಆಯ್ಕಿ ಮೀಯರ ಬಲ್ಲಿಂದ ಅನ್ನ ಅಂಚಿತ್ರ ಪೊಂಡು ಬೊಡ್ಚೋ ಅಂಚಿತ್ರ ಪೊಂಡು ಏನ್ ಆಟೋಡು ಎಸಾಡುವೆ ಸೀರಿಯಸ್ ಆಡುವೆ ಬುಡುಂಡ ಆವೇಸಲ ಪಾಡು ಎಂಕ ಸೀರಿಯಸ್ ಸೀರೆ ಹೇಗೆ ದುಮ್ಮು ಪಾಡೊಂದಿತ್ತ ನಂದಲ್ಲ ಚೆನ್ನ ಜೋಕುಲೊಟ್ಟು ಗೊಬ್ಬೊಂದು ಅತ್ತ ನನಗೆ ಬಂದ್ಬಿನಿ ಯಾನು ಮಾತಾಡ್ಕೊಂಡಲ್ಲ ಯಾನತ್ತು ಈ ಒಂಜಿ ವೇಳೆ ಎನ್ನ ಕೈತಲು ಬರ್ತದೆ ಯಾನು ಓಡು ಅಂತ ಇಂಚಂದು ಪಂಡಂಡ ಎಕಡೆ ಬಂತ ನೀನು ಕೂಲಿ ತೆಪ್ಪ ಬಂದು ಇತ್ತ ನಿನ್ನ ಮೂಕು ಮುಸುಂಟು ಇದನ್ನ ಪೂರ ñಕ್ಕೆ ಮಲ್ಪೆ ಎಂಚಿನ ಒಂಜಿ ಹತ್ರ ಅಡ್ಡತ್ತು ಓವುಲ ಬರ್ಚಿ ಈ ಕೋಪ ಬತ್ತಂಡಲ್ಲ ಬಾರಿ ಪೊರ್ಲು ತೋಜು ಅಯ್ಯೇ ಕಣ್ಣು ಪೂರ ಈ ನೆತ್ತಿಂಚಿನ ಬೊಗಸೆ ಬತ್ತಿಲ್ಲ ಕೈ ಆತತ್ ಮಲ್ಲ ಕಣ್ಣು ಬೋಳೆ ಕಣ್ಣು ಬೋಳೆಗಣ್ಣ ಪೊರ್ಲುದ ಕಣ್ಣ ಐದು ಬೊಕ್ಕ ಅದು ಮಲ್ಲ ಕಣ್ಣ ಅಂಡ ಮನ್ಪುರ ಜಾಲ ಬೋಳೆ ಕಣ್ಣು ಅಂಡ ಒಂಜಿ ಆಕರ್ಷಣೆ ಈ ಕೋಪ ಬರಡಿಯ ಕಕ್ಕೆ ಕಪ್ಪು ಇತ್ತಂದ ಪೊರ್ಲು ಕೊರಂಗು ಬೊಲ್ದು ಇತ್ತಂದ ಪೊರ್ಲು ಅಂದಂದು ತರಗೂಜಲ ಕಪ್ಪು ಇತ್ತಂದ ಪೊರ್ಲು ಬೊಲ್ದು ಇತ್ತಂದ ಹೆಕ್ಲಿನ ಪರಗುಂದು ಹೊಡ್ಪೇರ ಅಂದಂದು ಅಂಚ ಈ ಕೋಪಡು ಇತ್ತಂದಲ್ಲ ಅವು ಪೊರ್ಲಿ ಇದು ಯಾನು ಪೊರ್ಲು ಈ ಕರ್ಪುಡೆ ಈ ಎಂಚಿನ ಪೊರ್ಲು ಕಪ್ಪುಡ್ಲ ಒಂಜಿ ಪೊರ್ಲು ಎಂಚಿನ ಕಪ್ಪು ಪೊರ್ಲು ಅತ್ತೆ ಆಣ್ ಜೋಕುಲು ಕೊರ್ಲಿಕ್ಕಿಲ್ಲ ತೊಂದರೆ ಇತ್ತ ನೀನು ದಾದ ಈ ತಾದಿ ಬಿಡ್ಪನ ಇಜ್ಜ ಒಂಜಿ ಮನುಡ ಎಂಚಿನವು ಎನ್ನೊಂಜಿ ಎಲ್ಲಿಡೊಂಜಿ ಪ್ರತಿಜ್ಞೆ ಮಾಡಿದೆ ಎಂಚಿನ ಪ್ರತಿಜ್ಞೆ ಮಾಡ್ತೀನಿ ಎನ್ನ ಕಣ್ಣಿಗೆ ತೂಯಿನ ಪೊಣ್ಣುಳೇನು ಯಾನು ಗುಡಿಯ ನಾಂಡ ನಂದೆನ ಮಗೆ ಮುಕುಂದೆ ಅತ್ತು ಅಂದ ನಿನ್ನ ಬುಂಡೆ ಯಾನ ಮುಕುಂದೆ ಆಪುಜೆತ ಯಾಲ್ಲ ಒಂಜಿ ಪ್ರತಿಜ್ಞೆ ಮಾಡಿದೆ ಅವು ದಾದ ಗೊತ್ತುಂಡ ಬೋಡಿ ಸೇರಿದು ಬಾಡಿ ಇರುತ್ತ ಅಂದಪ್ಪ ಪೊಣ್ಣುಳ್ನ ಪೆಟ್ಟಿಗೆ ಒಂಜಿ ಉಚಿತ ದಾದ ಗೊತ್ತುಂಡ ಒಂಜಿ ಕೈತ ಪೆಟ್ಟು ಒಂಜಿ ಬಳೆತ ಪೆಟ್ಟು ರಡ್ಡು ತಿಕ್ಕು ಬಡಿ ಅಂದು ಆಂಡ ಯಾನು ದಾಲ ಮಲ್ತಿಜಿ ಕಿಂಕನ ಬೆರಳಿಡು ಗೋವರ್ಧನ ಗಿರಿನ ದೇರ್ತಿನ ಕೃಷ್ಣಿ ಏತೋ ರಾಕ್ಷಸರನ ಕೀರ್ತಿನಂಚಿನ ಕೃಷ್ಣಿ ಈ ಪೊಣ್ಣುಳೇನ ಎದುರು ಸಾಯನ ಸಾಧ್ಯ ಇಜ್ಜ ಯಾನು ಮಲ್ತಿಜಿ ಯಾನು ದಾನಾಂಡಲ ಮುಕುಲೇನ ಎದುರು ಪಾಡೊಂಡ ಅವು ಸುದ್ದಿ ಆಗ ಈ ಸಮಾಜ ಬಾರಿ ಭಾವಹೀನ ಒಂಜಿ ಪೊಣ್ಣು ಹಾಳಾವಡೊಂದಿಜ್ಜಿ ಆರೆಗೊಂಜಿ ಅಪವಾದ ಇತ್ತಂಡೆ ಅವು ಅಲ್ಲಿನ ಮದಿಮೆ ಆರ ಏರ್ಲ ತಯಾರ ಪೂಜಾರ ಮೂಲಂಚು ಮದಿಮೆ ಆಯಿನ ಪೊಣ್ಣು ಸಂಸಾರ ಹಾಳಾಪುಜ ಮೂಲನ ಅಂಚಾದು ಅಂಚಿನ ತೊಂದರೆ ಆಯರ ಬಲ್ಲಿ ಕೃಷ್ಣೆ ಸಂಸಾರ ಹಾಳು ಮನ್ಪುಡಾಯಿ ಅತ್ತು ಸಂಸಾರನು ಒಂಜಿ ಮಲ್ಪುನಾಯಿ ಐಡ್ದಾತ್ರ ಮನಿಪಂದೆ ಕುಲ್ಲುದೆ ಏರಣ್ಣ ನಮ್ಮ ಅಕ್ಲು ಕೋಡಿದು ಬಲ್ತಿದೆ ಪೆಟ್ಟು ಬೂರ್ನ ಪೋತಿರ್ತೀರ ತೂಂಡ ತಮಾಷೆ ಮಲ್ಪುವೇರು ಅಕ್ಲೆ ಹೋಗೇ ಬೇಲೆ ಅಂಚಾದು ದಾಲ ಮೂಲು ನಡಸ್ತಿಗಿಂದು ಇಪ್ಪು ಲೆಕ್ಕ ಮೆಲ್ಲ ಯಾರು ತೆಂಗೊಂದು ಸ್ನೇಹಿತರನೊಟ್ಟಿಗೆ ಎನ್ನ ಊರದ್ದು ಯಾನ ಸಿಂಧು ಗ್ರಾಮ ಖಂಡನಿಲ್ಲಡೆ ಬತ್ತು ಎನ್ನ ಅಕ್ಕ ರಾಜನ ತೂವಡು ಒಂದು ಬಾರಿ ಆಸೆ ಆಗಿತ್ತು ಆಯ್ಕ ಬೋಡ ಅದು ಒಂಜಿ ಓಲೆನು ಬರೆಯಣ್ಣ ಇನ್ನ ತೂವಡಕ್ಕ ಐನಾಟ ಬೇಗ ಬರಡು ಬಡದು ದೇಶ ಸಂಚಾರ ಮಾಡ್ಕೊಂಡು ಬೆರನೇರು ತಿಕ್ಕಿದ್ದು ಬೆರನೇರನ್ನ ಕೈತೆ ಆ ಓಲೆನು ಕೊರತೆ ಎನ್ನ ಅಕ್ಕಗಾದ ಕಾತೋಂದಿಕ್ಕು ಜರಿತ ಸೀರೆನು ತುತ್ತುದ ಪಗನಿ பொருளோடு ராதே ஏசடு ஆ
ಜರಿದ ಸೀರೆನ ತುತ್ತುದ ಪಗನಿ பொருள செரகு பாடுவன பொருள செரகு பாடுவன கிருஷ்ண ராதையே சுடே கிருஷ்ண ராதையே சுடே ಹರಿ ರಾಧೆನ ಏಸ ಪಾಡುವೆ ಪುರನು ಬುಡುವೆ ಹರಿಯೇ ರಾಧೆನ ಏಸ ಪಾಡುದು ಪುರನು ಬುಡುವೆ ಪುರನು ಬುಡುವೆ ಚರಿತ ತೀರೆ ತುತ್ತು ತಪಗನೆ ಪೊರುಡಾರವಾಗೆ ಪಾಡಿಯೇ ಹರಿಯರಾದೆ ಏಸ ಪಾಡುದು ಪುರನು ಬುಡುವಿಯೇ ಹರಿಯೇ ರಾಧನ ಏಸ ಪಾಡುದು ಪುರನು ಬುಡುವೆ ಆ ಆ ಬೃಂದಾವನೋಡು ಹರಿ ರಾಧೆ ಚರಿತ ತೀರಿನ ತುತ್ತು ತಪಗನೆ ಪೊರುಳುಡಾರವಾಕೆ ಪಾಡಿ ಹರಿ ಹರಿ ಅಂದೆ ಸ್ವಾಮಿ ಎನ್ನ ಕೊಲಬುದ್ಧಿ ಕಂಡಿ ಸ್ವಾಮಿ ಎನ್ನ ಕೊಲಬುದ್ಧಿ ಕಂಡೆ ಇಜ್ಜಿ ಏರನೆ ಗೊತ್ತಾಯ್ತು ಆಹಾ ಇರೆಗೆ ಎನ್ನ ಪೊಲಬು ತಿಕ್ಕಿ ತಿಂದಾಂಡ ನನ್ನ ಏರೆಗಳು ತಿಕ್ಕಿದ್ರೆ ಸಾಧ್ಯ ಇಜ್ಜಿ ಚೂರ ಅಮಸರ ಗುರ್ತದಿ ಅಂದೆ ಇನ್ನ ಅಮಸರ చెప్పాడు ಯಾಲ ಅಮಸರಡೆ ಬತ್ತಿನೇ ಇಂದು ದಾನೆ ಯಾನಿಯರು ಗೊತ್ತಾಯ್ತತ್ತೆ ಏರನೆ ಗೊತ್ತಾಯ್ಜಿ ಈತ ಪುರ್ತು ಇರಡ ಆತ ಪಾತಿರ್ದೆ ಬಿದಡ್ನಾಯ್ ಅಂಡು ಯಾನಿಯರು ಪನ್ಪೆನ್ಸಿನ ಪೊಲಬು ಇರೆಗೆ ತಿಕ್ಕದಿಜ್ಜಿ ಆಹಾ ಪೊನ್ನೊಂದು ಗೊತ್ತಾಪುನ ಪೊಣ್ಣೊಂದು ಗೊತ್ತಾಪುನೆ ಇಂದು ಪೊಣ್ಣತ್ತಿ ಬುಕ್ಕದಾನೆ ಆಹಾ ಇಂದು ಆಣು ಆನೇನ ಅಂದಪ್ಪ ಬುಕ್ಕ ಪೊಣ್ಣು ಏಸ ಏಸ ಪಾಡ್ದು ಅಂದಪ್ಪ ಅವು ಏರು ಏಸ ಪಾಡ್ರಲ್ಲ ಕಾರಣ ಉಂಡು ದಾನೆ ಮೋಸ ಮಲ್ಪೆರೆ ಬೋಡಾದು ಮೋಸ ಮಲ್ಪೆರ ಅಂಚಂದು ಏಸದಕ್ಲು ಪೂರ ಮೋಸದಕ್ಲೆ ಆಹಾ ಏಸ ಮನ್ಪುನಕ್ಲು ಮಾತ ಮೋಸದಕ್ಲು ಮನ್ಪಿನಂಚಿನ ಅರ್ಥ ಅತ್ತೆ ಬುಕ್ಕದಾನೆ ಏಸ ಮನ್ಪೆರೆ ಒಂಜಿ ಉದ್ದೇಶ ದಾದ ಅವು ಮೋಸ ಮನ್ಪೆರೆ ಆಹಾ ಯಾನತ್ತಿ ದಾ ಏನ ಸಿರೆ ಕಿಟ್ನೆ ಕೃಷ್ಣೇನಾ ಅಂದಪ್ಪ ಇತ್ತೆ ಮುಲ್ಪ ಇತ್ತಾರೆ ಅವಿನೇ ಪಂಡಿನಿ ಓ ದಾಯಿ ಏಸ ದಾಯಿಗೆ ರಾಧೆಲಕಯಾನಿ ಏಸ ಮಂತಂದು ಬತ್ತೀನಿ ದಾಯ ಬೇಡ ಅವು ಹಾ ಇದಕ್ಕೆ ಪಣ್ಣಿನ ಆವಂದ ದಾನೆ ಏತು ಒಂಜಿ ಭಂಗ ಉಂಡು ಎಂಕೆ ಗೊತ್ತು ಅವಂದಪ್ಪ ಅವು ಪೌಲಾವು
ಅಂದು ಈ ಸಿರಿವೇಸ ಒಂಜಿ ಅತ್ತು ಅಂದು ಅಯ್ಯೋ ಈ ಸೀರೆ ತುತ್ತು ನಮಸರನ ಹಾ ಪೊರ್ತುಗ ಆವೋಡು ಹಾ. ಪೊರ್ತುಗ ಮುಗಿಯೋಡು ಅಂದು ಈಚ ಪೂರ ಹೊಣೆಗಾರಿಕೆ ಉಪ್ಪುನಗ ಹಾ ಇರಗೆ ನೆತ್ತ ಬಗ್ಗೆ ಬಣ್ಣದ ಪ್ರಯೋಜನ ಇಜ್ಜಿದಾಯ ಬನ್ನಿ ಅಂದು ಇರ ಮದುವೆ ಆತನ ಎಂಕ್ ಮದಿಮೆ ಆಯ್ತು ಬಕ್ಕು ಇರಗೆ ಓಡೆಗಾಯ್ತ ವಿಷಯ ಗೊತ್ತಾಪುನು ಒಂಜಿ ಮದುವೆ ಆಯ್ರಂದ ಅಂಡ ಹಾ. ಇರ್ನ ಬೊಡೆದಗೆ ಏಪಗಲ ಹಾ. ಸೀರೆ ತುತ್ತುನೆ ಕಿರಿ ನೆರವರಿ ಅಂದ ದಾಯಿ ಐತ ಬಂಗ ತುತ್ತಿನಕ್ಲೆಗೆ ಮಾತ್ರ ಗೊತ್ತು ಇತ್ತ ಸೀರೆ ತುತ್ತು ನಿಜ್ಜರ ಕಡಿಮೆ ಅಂಡ ಸೀರೆ ತುತ್ತುನಕಲಪ್ಪ ಓಡಪ್ಪ ಅಂದು ನಮ್ಮ ವಾಯನಂಚಿನ ಕಲೆ ಸಂಸ್ಕೃತಿ ದಾದುಂಡ ಅಂದ ಅವಿನ ಎತ್ತರಗ ನಮ್ಮ ರಾಪಾವುಡು ನಾಂಡ ಹಾ ನಮ್ಮ ಹಿರಿಯಕ್ಕಲು ಅನುಸರಿಸುವ ಒಂದು ಬತ್ತಿನೇನು ಅಂದು ನಮ್ಮ ನಡಪ ಒಂದು ಬರಡು ಅಂದು ಅದು ಮಾತ್ರ ಅತ್ತು ಆಂಡ ಒಂಜಿ ಯಾನ್ ಇಂಚಿನೆ ಬಂಗಾಂಡಲ ಪೊರ್ಲೆ ಸೀರೆ ಬಂಗಾಂಡಲ ಪೊರ್ಲು ತೋಜು ನಿಕ್ಲೆಗೆ ದಾನೆ ಸೀರೆ ತುತ್ತೊಂದು ಏರು ಬತ್ತಣ ನಿಕ್ಲೆಗೆ ಪೊರ್ಲು ಒಂದು ಕಂಡನೆ ತೋಜಿನೆ ಅವನ್ ಅತ್ತೆ ಹ್ಮ್ ಈ ಪೊರ್ತುಗ ಅಮಸರಡು ಬತ್ತೆ ನಾನೇ ಚರಿತ ಸೀರೆನ ತುತ್ತೊಂಡೆ ಕುಜಲನ ಬರ್ಚಿ ಬೋಡು ಬೋಡಾಪಿನಂಚಿನ ಪದ್ದೈ ಬಂಗಾರಿನ ಮಾತ ಪಾಡೊಂಡೆ ಈತ ಮಾತ ಕಾರಣದಾಯಿ ಚಂದಪಾಲಿ ಅನ್ನ ಸರಿಟುಪ್ಪುನಂಚಿನ ಅಹಂಕಾರ ಆ. ಅವಿನ ಚಪ್ಪಾಯರೆ ಬೋಡಾದ ಆ, ಹಾ, ಆತ ಮಾತ್ರ ಅತ್ತೆ ಆ. ಅಲ್ಲ ಗುರಿ ಕಂಡನಿಲ್ಲಿ ಚಂದಗೋಪಿ ಆಗ ಯಾನೇ ಎನ್ನವೇ ಪಂಪಿನಂಚಿನ ದುರಹಂಕಾರ ಇಂದೇನ ಮಾತ ಮುಕುಲನ ಪಿಸಿರಿನ ಚಪ್ಪಾಯರೆ ಬೋಡಾದ ಈ ಎಸ ಪಾಡಂದು ಬತ್ತೆ ಎಂಚ ಇಂಚನೆ ಬೋಂಡ ಅವನ್ ಇಂಚ ಬಂದೆ ಅಂದೆ ಏಸ ಮಂತಿನ ಹಿಡ್ದು ಬೊಕ್ಕ ಹಾ. ಐಕು ಬೋಡ ಪಿಲಕನೇ ನಡತೆ ಹ್ಮ್. ತಡಮನ್ಪುನದಾಯಿ ಹಾ. ಎನ್ನವೈನ ಪ್ರಯಾಣನೆ ಹಾ. ಸಿಂಧು ಗ್ರಾಮದ ನಡುವೆ ಸಿಂಧು ಗ್ರಾಮಡು ಚಂದಗೋಪಿ ಮಲ್ಲ ಮಲ್ಲಿ ಮಲ್ಲ ದುಡ್ಡುದ ಎಂದದು ಚಂದಗೋಪಿ ಚಂದಗೋಪಿ ಮಲ್ಲ ಶಂಡೆ ಮರ್ಲೆ ಪೂರ ಪನ್ಪೇರಿ ಊರಿನ ಸಾರವಂತರು ಈರು ಮರ್ಯಾದೆ ಕೊಡ್ತವಲ್ಲ ಸರಿ ಜಿಗೇರೆ ಎಡ್ಡೆ ಕೊಡುವ ನೋಡಿ ನಾವು ಸರಿ ಜಿಗೇರೆ ಸರಿ ಅಕ್ಲೇಗೆ ಸರಿ ಜಿ ಬಂಟ್ನಾಗ್ಲಿ ಯಾರು ಸರಿ ಇಲ್ಲ ಎಡ್ಡೆಡು ಬನ್ನಿ ಸಿಂಧು ಗ್ರಾಮದ ಗುರ್ಗಾರ್ ವಹಿಸದು பொல்லு பொலி கேட்டு ஜன குளிர்ந்தூதோ ಸಿಂಧು ಗ್ರಾಮಡು ಚಂದ ಗೋಪಿ ಮಲ್ಲ ನರಮಾನ್ಯಂದಿರು ಚಂದ ಗೋಪಿ ನಮಸ್ಕಾರ ಸ್ವಾಮಿ ನಮಸ್ಕಾರ ಭಾರಿ ಮರ್ಯಾದೆ ಯಾನು ಬರ್ನಾಗ ಭಾರಿ ಮರ್ಯಾದೆ ದಾಯಿಗ ಮರ್ಯಾದೆ ಕೊರೊಂದುಲ್ಲೇರಿ ಈ ಪೊರ್ತುಡು ಈ ಸಿಂಧು ಗ್ರಾಮಡು ಭಾರಿ ಮಲ್ಲ ಜನ ಯಾರಂದಕ್ಕೇಂಡ ಚಂದ ಗೋಪಿನ ಹೆಸರಿಂದಲೇ ಲೋಕ ಮಾತಲೆತ್ತು ಪೊನೊಂದುಂಡು ಅಂದ ನರಮಾನ್ಯ ఆయనకి బిలయప్ప దిక్కునుందుకెళ్ళి ఆడ దుడ్డు పనుపున ఉప్పోడు పన ఉండా ఇరేగు మర్యాద ఇండు ಅವನ್ ఎంచాందుకేను వర ಇಂಚ ಒರಿಯ ಪಾಪದಾಯಪ್ಪೆ ಹಾ ಸಾಧಿದೇವರು ಬನ್ನಗ ನೀನು ಎಂಚಪ್ಪಾತಿರುವರು ಹಾ ನಮಸ್ಕಾರ ಉಲ್ಲನ ಮಾರಯ ಹಾ ಪಾಪದಾಡ ಹಾ ಅವೇ ಒರಿಯ ದುಡ್ಡುದೇ ಸಾಧಿ ದಿಕ್ಕಡಿ ಹಾ ನಮಸ್ಕಾರ ಅನ್ನರೆ ಹಾ ಸೌಖ್ಯತೆ ಹಾ ಎಂಚಲ್ಲ ಮರ್ಯಾದೆ ಅಂದು ಗಟ್ಟಿ ಜಂತಲ ಕಷ್ಟ ಸುಖಕ್ಕೇನು ಹಾ ಆನ ಪೊನೋಗು ಮರ್ಯಾದೆ ಒರಿಯ ಪಾಪದೇ ಸೈತ್ಯನೆಲೆ ಹಾ ಅತ್ತ ದುಡ್ಡುದೇ ಸೈತ್ಯನೆಲೆ ಎಂಚ ಬನ್ಪೇರು ಇಂಚ ಶ್ರೀಯುತರು ದೈವಾಧೀನರಾಯರು ಹಾ ಶ್ರೀಯುತರು ದೇವೇರ್ನ ಪಾತ ಸಂಧಿಯರು ಹಾ ಶ್ರೀಯುತರು ಲಿಂಗೈಕ್ಯರಾಯರು ಹಾ ಅವೇ ಪಾಪದೇ ಸೈಯಡಿಗೆ ಹಾ ಸೈತ್ಯ ಹಾ ಮರಗಟ್ಟಿ ಅಂದು ಕೊಟ್ಟೈ ಕರೀಂಡು ಪರ್ಚ ಹಾ ತೀರ್ಬೋಯಿ ಕರಿದು పోయి ರಟ್ಟುಲ ಸಾಹು ಮಾರ್ಯಾರೆ ಅಂದು ದುಡ್ಡು ಕೊಂಜಿ ಮರ್ಯಾದೆ ದುಡ್ಡಿದ್ದೇನೆ ಕೊಂಜಿ ಮರ್ಯಾದೆ ಅಂದ ದಯ ದುಡ್ಡದ ವಿಚಾರ ಬಂಡೇನು ಹಾ ಇನಿ ಕಾಲಾಗ ದುಡ್ಡು ಬಾರಿ ಮಲ್ಲ ಬಿಸೆ ಅಂದ ಚಂದ ಬಾಪೆ ಓ ಬಕೊಂಜಿ ಸತ್ಯ ಬಂಪೆ ಮೇರೆ ದಾನೆ ಒಂಜಿ ಜನಕ್ಲೆನ ಮರ್ಲು ತುನಗೆ ಎಂಕಿ ಬೇಜಾರಾಪುನು ಹೌದೈ ಈ ಒಂಜಿ ಸಿಂಧು ಗ್ರಾಮಡು ಹಾ ಬೊಚ್ಚಿ ಸುತ್ತ ನಾಲೂರುಡು ಹಾ ಒಂಜಿ ಪೊರ್ಲದಂತಿನ ಜನ ಹಾ ಬಾರಿ ಒಂಜಿ ಲಕ್ಷಣದ ಏರಿಯೆ ಕೃಷ್ಣೇತ ಚೆಕ್ ಬಕ ಅಲ್ಲಿ
ಜನಕ್ಕುಲ್ಲಂದೇನೇ ಬಂದ್ಪುಣ್ಯಾನ್ ಎಂಕ್ಲ ಭಾಗವತರ್ನಕ್ಲು ನೀ ಕೃಷ್ಣ ಕೃಷ್ಣೇ ಪೊರ್ಲೆತ್ತು ಓಕೆ ಕೃಷ್ಣೇ ಮಲ್ಲ ಜನತ್ತು ಏರು. ఆయన మల్ల జన మంత్రి ఇరునంచింద భాగవతేర్ నాకు ದಾದ ಪನ್ಪೆ ನಿಕ್ಲೇದು ಪುರುಷೋತ್ತುಂಡು ನಾಲೈನು ಪದ್ಯ ಹಾಕ್ಬಾರ್ದು ఆయన ಮಲ್ಲ ಜನ ಮಂತದ್ದು ಬಾಕಿ ದಕ್ಕನ ವೈಕ್ಲ ಜನ ಲಕ್ಕ ಮಲ್ತು ಬಾಡಿಯಾರು ಊರ್ಡು ಮಾತಾಯನಿ ಏತು ಊರುಡು ಬನ್ನಡು ಮಾರ್ಯಾರೆ ದಿನೋಲ ಎನ್ನೊಂಜಿ ಮೋನೇನು ತುಲೆಗೆ ಅವನಿಗೆ ತೇಜಸ್ ಅಂದ. ಅವನಿಗೆ ಓಜಸ್ ಆ. ಕೃಷ್ಣನ ಒಂಜಿಂದು ಅಂದಲ್ಲ ಎನ್ನ ಮೋನೆಗೆ ತಾಗೆರ ಸಮನೆ ಏ- ಒಂಜಿ ಒಂಜಿ ಪುಗಾರುವೆರು ಮಾರ್ಯಾರೆ ಸೆಕ್ ಏಪಲ ಭಜನೆ ಮಲ್ಪ ಭಜನೆ ಅತ್ಯ ಎಂಜಿನ ಮಾತ್ರ ಭಜನೆ ಆನಂಜಿ ಜನಕ್ಕಲು ತುಲೆ ಎಂಜಿನ ಮನ್ಪುನವ ಆಯನ ಬಗ್ಗೆ ಬಲ್ಲೆ ಸುಮಾರುಂಡು ಎಂಜಿನ ತುಕ ಒಂಜಿ ರಡ್ಡು ಬಲ್ಲೆ ಎನ್ನೆದ್ರು ಬಕಾನ್ ಪ್ಯಾನ್ ನವನೆ ಬಾರದ ಒತ್ತೆ ಸುಂಗದ ಮಿತ್ತು ಕುಳ್ಳನ ದೇವಿರೇ ನಿನ್ನ ಅಂಜಿದ ಉಲೈ ಮೂಜಿ ಲೋಕದಿಂಜಿದ ಉಂಡುಗಿ ಎಂಚಿನ ಉಂತಾನೆ ಅವಲ್ಲ ಅತ್ತಾವು ಎಂಚಿನ ಬಂಜಿನ ದಿಂಜದಿನಿ ಮೂಜಿ ಲೋಕ ಉಂಡು ಜನಕ್ಲೆಗ್ ಸತ್ಯಾನ್ಪೆ ಭಾಗವತರ ಎಂಚ ಪ್ರಚಾರ ಏನಿ ಗೊತ್ತುಂಡಿ ಇಂದೇ ಎಲ್ಲಿಯೊಪ್ಪನಾಗ ಕೃಷ್ಣನ ಒಂಜಿ ಕತೆಗೆ ಈ ಚೌತಿದ ಪೊರ್ತು ಚೌತಿದ ಪರ್ಬಗಿ ಉಂಡೆ ಮಾತ ಮಂದು ಬರ್ಪೇರು ಗೊತ್ತು ನೀರಿಗೆ ಜೋಕ್ಲೆಗ್ ಕೃಷ್ಣನ ಅಪ್ಪೆಲ್ಲ ಕೃಷ್ಣಗೆ ತಿನ್ನವಾಗ ಒಂದು ಉಂಡೆ ಕೊಡ್ತು ಆರಂಚಿ ಬೇಲೆಗೆ ಪೋಯರು ಇಬೇ ಗೊಬ್ಬೊಂದು ಜಾಲ್ಡು ಬತ್ತಿನೇ ఆయన ಕೈಟಿನ ಉಂಡೆ ಮಣ್ಣಗೆ ಬುರುಂಡು ಬಾಲೆಗೆ ಆಸೆ ಬುಡ್ಪುನ ಮಣ್ಣಗೆ ಬರಡು ಒಯ್ಕಲ ಬರಡು ಅಂದು ಬಾಲೆ ಆ ಮಣ್ಣದ ಉಂಡೆಂದು ಎತ್ತನ್ನು ಬಾಯಿಗೆ ಬಾಡು ಆತು ಹೊರತುಗ ಅಪ್ಪೆ ಅವೇಟಾದ್ರಿ ಪಿರ ಬತ್ತನು ಬಾಲೆದ ಬಾಯಿ ಮಲ್ಲತ್ತನು ತಾನೆ ಮಕ್ಕ ಬಾಯಿ ಬುಟ್ಲ ಅಂದು ಬಾಯಿ ಬುಟ್ನಾಗ ಉಂಡೆ ಮನ್ನಡಿ ಮೆತ್ತದುಂಡ ಅಪ್ಪೆನೆ ಬೇತಿನಿ ಒಪ್ಪ ಮುಜಿಲೋಕ ಕೃಷ್ಣನ ಬೇಡ ಆ ರಾತೆ ಪಂತಿನಿ ಐಕ್ ರಡ್ಡು ಲೋಕನ ಹೆಚ್ಚ ಸೇರದು ನಿಕ್ಲು ಭಾಗವತೇರ್ಲ ಗಡಿ ಎತ್ತೀನಿ ಅವಲ ಮುಜಿಲೋಕ ಬಂದಿದಲ್ಲ ಕುಟುಂಜಿನ ಬಂದ್ಬಿರುತ್ತದ ಅದು ಗೋವರ್ಧನ ಗಿರಿಧಾರಿ ಕರ್ಮ ಗೋವಿಂದ ನಿಜವಾದ ಅಕ್ಕಿಯರಿಗೆ ಅಭಿನಯ ಮಾಡುತ್ತೆ ಗೋವಿಂದ ಅಂದೆ ಗೋಕುಲ ಪಾಲ ಗೋವರ್ಧನ ಗಿರಿಧಾರಿ ಗೋವಿಂದ ಗೋಕುಲ ಪಾಲ ಪರಮಾನಂದ ಗೋವರ್ಧನ ಗಿರಿಧಾರಿ ಗೋವರ್ಧನ ಇರ್ತದೆ ಇಂಚಿನ ಗೋವರ್ಧನ ಎರ್ತಿದಿನ ಮಾರ್ಯಾರವು ಇರೇಗ ಸಂಗತಿ ಗೊತ್ತುನ ನಿಜವಾದ ದೇ ಎಂಕಲ್ ನಕುಲು ಮಾತ ಈ ಗಿರಿ ಉಂಡತಿ ಗೋವರ್ಧನ ಗಿರಿ ಅವಿನ ದೇವೇರಿಂದ ನಮ್ಮ ನಕುಲು ಇಂಚನೆ ಒಂಜಿ ದಿನ ಕಾಲಾಡು ದಾದಾಂಡ ಬಂಡ ಬರ್ಸದ ಪೊರ್ತು ಮಾರ್ಯಾರೆ ಒಂಜಿ ರಣರಾಪುದ ಬರ್ಸ ಬಾತನು ಜನಕ್ಲೆಗೆ ಓಲು ಅಂತ ಒಂದು ಗೊತ್ತಾಯ್ತು ಮಾತ ಇಲ್ಲ ಬಿತ್ತಲು ಬುಡಿಯರು ಗುಡ್ಡದ ಅಡಿಕ್ಬೋದು ನೂರ್ದು ಗುಡಿಯರು ಮಾಡ್ತದಲೆ ಹತ್ತು ಬರ್ತಕ್ಕೆ ಮಾಡ್ತಲೇಕು ನಾಗ ಅಲ್ಪ ಗುಡ್ಡೆದ ಒಂಜಿ ಮಾಡ್ತದಲೆ ಒಂಜಿ ಹೊಟ್ಟೆ ಎತ್ತೀನಿ ಹೈಟ್ ನೀರ್ದ ಪಾಸೆ ಜತ್ತು ಬಾರೊಂದಿತ್ತನೆ ಕಿಸ್ನೆ ತೂ ಎಂಚಿಂಚಿ ಸಾಯ್ತ ಎನ್ನಕ್ಕಳು ಚಂಡಿಯ ಬೆರೆತ ದಾದ ಮಾಲ್ಪುನು ಆಲೋಚನೆ ಮಲ್ತೆ ತನ್ನ ಕಿನ್ನಿ ಬೆರೆದಿತ್ತೆ ಆ ಓಟದಲ್ಲಿ ಇಂಚ 100 ಅದಿ ಇಂದೇನು ಮಂಡ್ಯದ ಅಂಚಿನ ಬೊಂಡುದ ಅಂಚಿನ ಆಯನೊಟ್ಟಿಗೆ ರಡ್ಡು ಮೂಜಿ ಉಪ್ಪತ್ತಿ ತಿರ್ಗೊಂಡು ಒಬ್ಬ ಕೃಷ್ಣ ಗುಡ್ಡೆದೆರ್ತಿ ಗೋವರ್ಧನದೆರ್ತಿ ಗೋಕ್ಲನ್ ಮಂಡ್ಯ ಸಮಂಡೆ ಮೇಲೆ ಒಂಜೊಂಜಿ ಜನಕ್ಕಲೊಂಜಿ ಪ್ರಚಾರ ಮಲ್ಪುನೆ ಕುಂಡತಿ ತುಂಬು ಬಿರದುವರಜಿ ಕಣ್ಣದೆದುರು ದಾದ ತೋಜಿ ಅಂಚು ಮಂತರಿಗೆ ಇಂಚ ಅಂಡಿಗೆ ತಾಲ ಮಂತು ಪೂಜೆ ಸಣ್ಣಿಲ ಮೀರ್ದು ಪೂಜೆ ಪ್ರಚಾರ ಓ ಬೇತಲುಂಡು ಬೇತೆ ಬಿರಲುಂಡ ಎಂಜಿನದು ಪಿರದಾದನ ಪೇರು ಬಲ್ಲಿ ಆಡಪೋಗೋನ ಬಾರೋ ರಂಗ ಕೂಡಿ ಯಮುನಾ ತೀರದಲ್ಲಿ ಆಡಪೋಗೋನ ಬಾರೋ ರಂಗ ಕೂಡಿ ಯಮುನಾ ತೀರದಲ್ಲಿ ಚೆಂಡು ಬುಗಲಿ ಚೆಂಡೆ ಬುಗ ಇರೆ ಸತ್ಯವನ್ಪೆ ಬಾಗದ್ರೆ ನಿಕ್ಲೆ ಒಂಜಿ ಪುರ್ಸೋತುಂಡು ಒಂದು ಅವು ಇದೇನು ಮಾತಾ ಇನಿ ಪುರ್ಸೊತ್ತಿಜ್ಜೆ ಪುರ್ಸೋತ್ ಅತ್ತಿ ಅತ್ತಿ ಎಂಚಿನ ಸುದೇವರಿಟ್ಟು ದಾದ ಮಲ್ತಿನೇ ಆಯ್ ಕಾಲಿಂಗ ಮರ್ಧನ ಒಂದೊಂಜಿ ಪ್ರಚಾರ ಮಾರ್ಯಾರೆ ದಾದ ಅಲ್ಪ ಸುದೆ ಓಲಿತ್ತಿಂಡಿ ಆ ಪೊರ್ತುಡು ಇಜ್ಜಂಡ ಒವ್ವಾ ಒಂಜಿ ಎಂದು ಕತೆ ದಾದಾನಿ ಗೊತ್ತುಂಡಿ ಒವ್ವಾ ಒಂಜಿ ಕೆಸರ್ದ ಪೊರ್ತು ಬರ್ಸತಿ ನಕ್ಕುರು ಒಂಜಿ ಇತ್ತಂಡಿ ಈ ನಕ್ಕುರು ಸಮಾ ಸೊರ್ಕುದು ಇತ್ತಂಡಿ ಆ ಸೊರ್ಕು ನಗ ದಪ್ಪ ದಪ್ಪ ಆಪನತಿ ಇಂದೇನಿ ಕೃಷ್ಣ ಬತ್ತದ ಕಾಡು ಹುಂದಿದೀನಿ ಗೊಪ್ಪುನ ಬಾಲತಿ ಇಂಚಿನ ಪಂಪಲಿ ಈ ಕೇಳಿ నేను రెడ్డి ఆయన పీర బొండు దాంచిన జోకులేరట ఆండ ఉచ్చును దొంకే ఉచ్చును నాలితే ಅಂತ దేతోని నిక్కులైకి పీర నాలు సేరారు కాలింగ వర్ధనం అంటే అవేనమన్ నిక్కులేకు దుంబుగోరుడు ಆಗತ್ತಿ ದೇ ಬೊಕ್ಕೊಂಜಿ ಬಂದ್ಪೆ ಮೇರೆ ಇಂಕ ಬೆಚ್ಚದೆ ಆಗುತ್ತುಂಡಿ ಒಂಜಿ ಪೊನ್ನುಲು ಸಾದಿಡು ಬೇರೆ ಗೊತ್ತುಂಡಿ ಹೇ ಪೊನ್ನ ಬರ್ಲೆತ್ತಿ ಪೊನ್ನುಲೇನು ಭಯಂಕರ
ಅಂದ ಐಟಿ ಯಾನು ತುಳ್ಳಿ ಇಂಚ ಎಂಗೊಂಜಿ ಮದುವೆ ಆತನ್ ಗೊತ್ತುಂಡಿ ಅಂದ ಗೊತ್ತಾ ಏರಿ ಈರು ಎನ್ನ ಬೊಡೆದಿನ ತೋಡು ಮೇರೆ ಮುಟ್ಟುದು ಕೈದೆಕ್ಕೋಡು ಹೌದೇ ಏ ಅಂಚತ್ತಿ ಕೈದೆಕ್ಕದು ಕೈದೆಕ್ಕದು ಮುಟ್ಟೋಡು ಆತುಲ ಪೊರ್ಲ ಗಂಟುದ ಚಂದ್ರಮಾಲಿ ಏತು ಬರ್ಲು ಆತು ಯಾನ್ ಸತ್ಯನ್ ಬಿನಿ ಮುಟ್ಟ ಯಾಲ್ನ ಮುಟ್ಟದ ಜಲ್ಲಿ ಆತು ಬರ್ಲಿ ಆತು ಬರ್ಲು ತುಕ ಕೃಷ್ಣಲಕ ನಮ್ಮ ಬಸ್ಟನ್ನ ಮಾತ ಬಂತನ ಅಂಡಲ ಪ್ರಚಾರ ಆಯದು ಒಬ್ಬಾಡೆ ಜನಕ್ಕಳು ಪ್ರಚಾರ ಮಲ್ತಿ ಸರ್ತಿಗೆ ನಮ್ಮ ವ್ಯಕ್ತಿತ್ವದಾದಂದು ನಮ್ಮ ಆಲೋಚನೆ ಮಲ್ಕೊಂಡು ಇಡ ಪಾತಿರ್ನ ಮುಗಿಯಂದು ಒಂದ ಬರ್ತು ವಿಶ್ರಾಂತಿ ಏಪಲ್ದ ಲಕ್ಕ ಬೇಲೆ ಅಂಚಿ ಇಂಚಿ ತುಯ್ಯಂದಾಂಡ ಓ ದೂರಡು ತುಲೆಗೆ 10 ವರ್ಷ ಕಟ್ಟದ ಮಿತ್ತು ನಾಗನ ಪ್ರತಿಷ್ಠಾಪನೆ ಮಲ್ದ ನನ್ನ ಏಪಾಯಿಗೆ ಪೇರು ಮೈಪೆರೆಂದು ತೂವು ಬಾಗಾದ್ರೆ ಒಂಜಿ ಕಾಲ ಬದಲಾಯಿನ ಪಲ್ಪುನಿ ತಾನೆ ದುಮ್ಮಾಂಡ ಈ ನಟ್ಟು ನಕ್ಕಲು ಮತ್ತೆ ಇಲ್ಲ ಬಾಕಿ ಒಂಜಿ ನಿಗಂಟು ದಿನ ನಿತ್ತಿನ ಬರ್ಪುನ ಅಂದು ಇತ್ತೆ ವಾದಿನಲ್ಲಿ ದಿನಾಲ ಬರ್ಪುನ ಬಾಕಿಲ್ಗೆ ನಟ್ಟು ಅಂದ ಈ ನಟ್ಟು ನಕ್ಕಲು ಮತ್ತೆ ನಮ್ಮ ಗೆಂಪೆರ ಬರಲಿ ಮನಿ ಪಂದಗುಲು ಇಲ್ಲ ಮಲ್ಲ ಇತ್ತಿನ ಯಾರೊಂದಿಗೆ ಇಲ್ಲದ ಉಲೈ ಉಪ್ಪುನ ನರಮಾನಿನ ಮನಸ್ಸು ಪಂಪಿನವು ಮಲ್ಲ ಬೋಡಿಗೆ ಇಲ್ಲದ ಜಾಲಗೆ ಬತ್ತದ ಗೊತ್ತೇತ ಕರಿನಿಂದಾಂಡ ಉಂಜಿ ಉಂಜಿ ಪುರಿ ಬತ್ತದ ಎರಡ ಪಾತಿರುಲಕ ಇಜ್ಜತ್ತ ಓ ಎಂಕು ಬೈಜಿನಿಯರು ನಂದ ಜಾತ್ರೆ ಅಂದ ಬೈಜಿನಿ ಬೇತೆ ಇರ್ಲಕ್ಕ ಇರ್ನ ನನ್ನ ಅತ್ತಿಗೆ ಅಮ್ಮ ಯಾನ್ ಹೋದ ಪಾತ್ರೆನ ಮರ್ಯಾದೆ ಕಮ್ಮಿ ಆಪುಜ ಕಿಂಚಿನೇತ ಮಾತ ನಮ್ಮ ಪಾತ್ರೆ ಪೋಪನಕ್ಲ ನಮ್ಮ ಗಣಸಿಗೆ ದಾನೆ ಮಲ್ಲಸ್ತಿಗೆ ದಾನೆ ಒಂದಪ್ಪ ಎಟ್ಟ ಪಾತ್ರೆ ಏರೋಡು ಜನ ಇರ್ರಿ ಎತ್ತು ಕಡೆತ ಓಡು ಅವಿರ್ರಿ ಎನ್ನ ಕೊಡಿದಿನ ಅಲ್ಲಿಯತ್ತಿ ಎತ್ತು ಪಾತ್ರೆ ಜನ ಯಾನ ಬುಕೆ ಇರ್ ಜನ ಎತ್ತು ಕಡೆತ ಏರವು ಎತ್ತು ಬಾರ್ದಿನ ಏರವು ಏರೆಗ್ಲ ಬರ್ಚನ್ನ ಎನ್ನ ಅಪ್ಪೆಲ್ಲಿ ಅಂದ ಅಂಜೆ ಅಂಜವನ್ನ ಹಚ್ಚಿ ಪಾತ್ರೆ ಸರಿ ಜಮ ಆರೆ ಅಂಚ ಲೆಪ್ಪೊಡರೆ ಲೆಪ್ಲೆ ಯಮ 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 ಓ ಯಮ ಯಮ ಯಮನಿ ನನ್ ಕೊನಾರೆ ಎಲ್ಲಂಜಿ ದರಿದ್ರ ಪತ್ನೆ ಸಮೋ ಪೆಲಕಾಯಿನ ಪಾರ್ದು ಸಮ ತಿಂದೆ ಜಗಲ್ದ ಗುಳೆ ಯಮ ಯಮ ಯಮಾತ್ ಬುಕೊಂಜಿ ಇರುಲ್ಲಾರಪ್ಪೆ ಹೆಚ್ಚಿನ ನಿನ್ನ ನಿಂಗದ ಬಾತ್ ಬೊಬ್ಬೆ ಬಾಡುವ ಏರು ನಿಂಗದ ಬಾತ್ ಬೊಬ್ಬೆ ಏರಿಯೇ ತುಳುವೆ ಬೆಳಕಾಯಿ ಆಯ್ತಾ ರಕ್ತ ಸಮೇತ ಬಿಡ್ತು ಇನ್ನನೇ ಮಗೆ ಅತ್ತಮ್ಮ ಆಯ್ಕೆ ನಿಂಗು ನೊಂಜಾನಿಕ್ಕೆ ಇದನ್ನ ಲೆಪ್ಪೆರೆ ಕಾರಣ ಉಂಡು ದಾದವ್ ಒಂಜಿ ಬಾರಿ ಮಲ್ಲ ವಿಷಯ ಉಂಡು ಈ ಬೋಯ್ನಾಲ್ ಪಂಚನೇತ ಮರ ಮಡಂಜಿ ಬೋಯ್ನೇಟ ಕಲೆಂಕದ ಪೂಜೆ ಏ ಅಂಚತ್ತಿ ಇಲ್ಲಿ ಒರ ಸಮಾತುಲಿ ಬೈನೆ ಸಮಾತುಲೆಗೆ ಹುಟ್ಟುದು ಈತ ಮಲ್ಲ ಮಗೆ ಆತ ಮಾರ ಏತದ ವರ್ಷ ಅಂತ ನಾನು ತಗೊಂಡಿಲ್ಲ ಮಾರ ಆ ಬಿರೇಲ್ದೊಂಜಿ ಅವಸ್ಥೆನೆ ಮಾರ ನಾನೇ ದಾದಾತನ ಅವು ಅತ್ತಿ ಬಿರೇಲ್ದ ಕೊಡಿ ಬರತುಲೆಗೆ ಅಯ್ಯೋ ಮೂಜಿ ಜನ ಬತ್ತೇರ್ನಂಡ ರಡ್ಡು ದಿನತ್ತ ಬೇಲೆ ಉಂಡಾಯ್ತ ಮನದ ಆ ಉಗುರುಡು ಆ ನಮ್ಮನೆ ತಿಂಜಾನೆಟ್ರಲ್ಲ ನಿಂಗುಣ ಒಂಜಿ ಪುಂಡ ಬೇಜಾರ ಉಗುರ್ದ ಐಡೆಟ್ ಉಪ್ಪು ಕೆತ್ತಿಲ್ಲ ಮೇವು ಮಣ್ಣೆ ಏತ ಸರ್ತಿ ಬಂಡೆ ಕೈದೆಕ್ಕದು ಒಣಸ್ ಮಲ್ಪೋಡು ಕೈದೆಕ್ಕದು ಒಣಸ್ ಮಲ್ಪೋಡು ಒಣಸ್ ಆಯ್ಬೇಕು ಕೈದೆಕ್ಕರೆ ಹೋಲುಂದು ನಗರ್ಲಗೆ ಎಂದು ಎಂಚೇರಿ ಐಕೆ ಬಂದ್ಪುಣು ಒಣಸ್ ಮಲ್ಪರದು ಕೈದೆಕ್ಕುನ ಹೋಲುಂದು ಬುಕ್ಕ ಮಣ್ಣೋಡು ಗೊತ್ತಾ ಒಣಸ್ ಮಲ್ಪರೆ ಅನ್ನೇನ್ ಕೈಂಡೆ ಯಾವತ್ತು ಬನ್ನಿ ನಿಜ ಒಯ್ಟು ಪುರ್ಸೋತುಂಡ ಐಟು ಉಂಟು ಏ ಅಂಚತ್ತಿ ಯಾನ್ ಬನ್ನಿ ಅನ್ನ ಕೈನದು ಎರತ್ತಿ ಉಗುರ್ನದು ಎರತ್ತಿ ನಿನ್ನ ಕೈತ ಸರ್ತ ಇರಲಿ ಸಮಾತುಲೆಗೆ ಅವರ ಹೋಲ್ದುಗ ಯಾರಿ ಉಂಡು ರಾಧಾ ದನಿಮ್ಮ ರಾಧಾ ರಾಧಾ ಓ ರಾಧಾ ದನಿಮ್ಮ ರಾಧಾ ಸೌಖ್ಯನ ಗೋಕುಲೊಡು ಸೌಖ್ಯನ ಗೋಕುಲೊಡು ರಾಧಾ ಸೌಖ್ಯನ ಸೌಖ್ಯನ
ಗೋಕುಲೋಡು ಕಂಡನಿ ಮಾತ ಸುಕೊಡುಲ ಉಲ್ಲಿರು ಕಂಡನಿ ಮಾತ ಸುಕೊಡುಲ ಉಲ್ಲಿರ ಪನಲಾವೋ పతుదల సింధు గ్రామగు ఇని పొరులుడు పతుదల సింధు గ్రామగు ఇని పొరులుడు ఈ పతుదయి సింధు గ్రామగు ఇని పనువన కచ్చద పొరులుడు పతుదన సింధు గ్రామగు ఇని పనువన కచ్చలద ಧರ್ಮರಾದ ಸೌಖ್ಯನ ಗೋಕುಲೋಡು ಕಂಡನಿ ಪೂರ ಸೌಖ್ಯನ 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 ಸೌಖ್ಯ ಎಂಚಲ್ಲೇರಿಲ್ಲ ಮಾತಾ ಈ ದೊಂಬುಗು ನಟ ದೊಂಬುಗು ಮೋನೆ ಪೂರ ಬೇಗಾರ್ದಂಡು ಅಯ್ಯೋ ಬಚ್ಚಿಟ ಮಗ ಬೇಗ ಬರ್ತಾನ ರಂಬೆ ಏರ್ ಬೈದಿಂದ್ರಿ ಏನ್ ಅತ್ತಿಗಮ್ಮಗೆ ಆತಾರೆ ಇರುವತ್ತಲ್ಲ ಏರು ಗುರುಕರ ಇಲ್ಲದ ಯಜಮಾನ ಏನೇ ಹಾ ಕೀ ಏನಡಪ್ಪನು ತರ್ಕೊಳ್ಳಿ ಇಡಾವ ಬರ್ತೇನೆ ಬರ್ತಿರ್ಲಿ ಹಾ ಏನೇ ಇಲ್ಲ ಮಾತಾತ ಹುತ್ತೇನಾ ಸೌಖ್ಯ ನಾನು ಸೌಖ್ಯ ನನಗೆ ಅಪ್ಪೇರಿ ಹಾ ಇಲ್ಲಿ ಬುಕ ನಾನು ಯಜಮಾನ ಯಜಮಾನಿ ಎತ್ತಿನ ಮೂಲೆ ಉಂಡವ ಸೊಂಟೋಡಿ ಅಂದ ಮಗ ಏತ ಸಮಯ ಉಂಡು ತೂ ಅಂದೆ ಈ ಬರ್ಪಾ ಪನ್ಪುಣ ರಿಕ್ಷಾಡೇ ಇಜ್ಜಂಡ ಹೋಯ್ತು ಬರ್ಪಾ ಪನ್ಪುಣ ನಿರೀಕ್ಷೆಡಿ ಇಜ್ಜನ್ ಮಾರೆ ಒಂಚೂರು ಇಜ್ಜಿಪ್ಪ ದಾದ ಅಂದಿಜ್ಜಿ ಕೆಬಿತ್ತವುಲ ಇದಾದ ಪೋತು ನುಂದಿ ಪಿರಬರ್ರಕ್ಕೆ ನೊಂದಿಜ್ಜಿ ಈರಿಂಚೊಲ್ಲರು ದಾದ ಆತನಿ ಅಂಕ ಅತ್ತು ನೇರ್ ತುಂಬು ತೂನಗ ಬುಡ್ಕಿನ ಬುಡ್ಕಿನೆತ್ತರು ಈರ್ದ ನಿಂಚಲ ಬಚ್ಚಿದಿ ಇಂದು ಬಚ್ಚಿದೀನ ಇಂದು ರಟ್ಟು ಬಚ್ಚಾರೆ ಉಂಡ ಈರು ಬಚ್ಚಿದರಿ ಬಚ್ಚಿದೀನಿ ಇಂತ ಮಾಮಿ ಬಚ್ಚಿ ಎನ್ನಿನು ದಾನ ನಿಕಲು ಒರಿಲ ಇಡೇಗ ಬರ್ಪುಜಾರ ಇಲ್ಲದಾಡೆ ತಾಯಂದು ಎನ್ನಿನು ಎನ್ನಿದ್ದು ಬೇಜಾರವನೆ ಮತ್ತೆ ಇಲ್ಲ ಮತ್ತ ಸೌಖ್ಯ ನಮ್ಮ ಸೌಖ್ಯ ಮಾಮಿ ಬಾಜಿ ಎನ್ನ ಅಪ್ಪಾಜಿಗೆ ಏಪತ್ತು ಉಂಡಲ್ಲ ಇರ್ನೇ ಜಪ್ಪ ಪಣ್ಣಕ್ಕ ಯಾನ್ಲವೇ ಮರತ್ತೀನಿ ಎಂಜಲ್ಲೇರಿ ಅಮ್ಮೇರಿ ನಿನ್ನ ಅರ್ಲ ಸೌಖ್ಯ ಇರ್ನ ಪುದರ್ ದೆಪ್ಪಂದಿನ ದಿನನೇ ಇಜ್ಜಿ ಅಂದ ಪುದರ್ ದೆಪ್ಪುಡೆ ಒಂಜಿ ಗಲಿಗೆ ಯಾನ್ ಇಲ್ಲಡೆ ಬತ್ತಂಡ ಒಂಜಿ ಗಲಿಗೆ ಎನ್ನ ಬೆರಿ ಬಿಡ್ಪುಣಂದಿ ಓಡೆ ಪೋಣಗಲ್ಲ ಒಟ್ಟಿಗೆ
ಸೂ ಅಡಿಗೆ ಮಲ್ಪರೆ ಪೋನಾಗ ದಿಕ್ಕದಡೆ ಬರ್ಕೊಂಡು ಪಿತಾಯಿ ಕುಲು ಒಂದು ಬೆಂದಿರದ ದಿಕ್ಕೆಲ್ಗು ಸೂ ಮಲ್ಪರೆ ಪೋನಾಗ ಅಡೆಗಲ ಬತ್ತು ಕುಲು ಒಂದು ಯಾನು ಒಯ್ಟೆ ಪೋಯೆ ಐಟೆ ಬರ್ಕೊಂಡು ಏನಡ ಬಾರಿ ಯಾರಿ ಓ ದೇವರ ಎನ್ನಮ್ಮೆರು ದಾಯ ಬುರ್ತು ವೇಣಿ ನಿತ್ತೆಕ್ಕಂತ ಜಾವೊಂದುಂಡು ಅನ್ನಮ್ಮೆರು ಇರೇನ ಬಿರುಡು ದೇವರ್ಪುನಿ ಎಂಚಿನ ಒಂಜಿ ಶಬ್ದಕ್ಕೆ ಒಂಜೇ ಅರ್ಥನ ಆತ ನಂಬಿಕೆ ಆತ ಮೋಕೆ ಗೊತ್ತು ನನಗೆ ನಿನಗೆ ಈ ಮಂಡೆಗೆ ಹೋಗ್ಬೋಗು ನಾವು ಮಾತ ಅದು ಮಾಮಿ ಯಾನ ಎನ್ನ ತಂಗಡಿನ ತೂಡೊಂದು ಬತ್ತಿನಾಲು ಅಂದ ಮಗ ಒಂದು ನಿನ್ನನ್ನೇ ಇಲ್ಲಂದು ಎನ್ನಿಲ್ಲ ನೆಟ್ಟು ದಾದಾರುಂಡು ಅಲ್ಲಕ್ಕೆ ಏನೊಂದು ಇತ್ತಲ್ಲ ಮುರಾಣಿ ಅಕ್ಕನ್ ತೂಚಿಂದ ಹಾಕೊಂಡು ಅಕ್ಕನ್ ತೂಚಿಂದ ಬತ್ತಾತ ಬತ್ತನೆ ಇಂಚ ಬೇರೆ ಪನ್ನ ಬರ್ರ ಅನ್ಲೆಕ್ಕ ಬರ್ರೆ ಗೊತ್ತಿಚ್ಚಿ ಬೇರೆನೆ ಕಡಪುಂಡ ಇಂದ ಈ ತೂವರ ವೈದಿನೇರೇನು ಎನ್ನ ತಂಗಡಿನ ತಂಗಡಿನ ತಂಗಡಿಗೆ ತಾವು ಮಾತ ಗೊತ್ತು ಪುನು ಯಾನ್ಲ ಎಂಬೆಗ್ಲ ಎಂಗ್ಲೆಗೆ ಎಂಜಿನ ಗೊತ್ತು ಪುನು ಉಲಾಯಿ ಬೇಲ ಮಲ್ತೊಂದುಲ್ಲಾಲು ಇತ ಈ ಬತ್ತಿನ ಗೊತ್ತಾಂಡೊಂಡತ ಬೇರು ಪರ್ನ ಲೆಕ್ಕ ವಾಲಿ ಬೇರು ಪರ್ನ ಲೆಕ್ಕ ಲೆಪ್ಪು ಲೆಪ್ಪು ಒಲಾರ್ ಬೇ ಲೆಪ್ಪು ಲೆಪ್ಪು ಗೋ ಲೆಪ್ಪು ಲೆಪ್ಪು ಬುಡದಿ ಲೆಪ್ಪು ಚೆಂಡು ಬುಡದಿ ಆತನೆ ಇನ್ನ ಬುಡದಿಲ್ಲ ಪರವನ್ನಿ ಅಲ್ಲಿನಿ ಮೋಕಿಡಿ ಮೋಕಿಡಿ ಚೆಂಡು ಆತ ನಾವು ಚೆಂಡು ಓ ಚೆಂಡು ಚೆಂಡು ದಾದಿ ವರ ಬಿಡೈ ಬಾಲಗೆ ದಾದಿ ಅರೆ ಬಲ ಕುದು ದಾದಿ ಮಾಮಿ ಪೂಲೆ ಎಂಚಿನ ಇಲ್ಲಿ ಗಟ್ಟ ಜೈದರ ಕುದುದಾದ ಗೋಲ್ ಬಾತೊಂದು ಅಳತೆ ಮಾಡ್ತೊಂದು ಅವಲಾವ್ ಯಾನ್ ವಿಚಾರಣೆ ಮಂಚವಕ್ಕ ತುಂಬ ತಿಂಗಳಿಗೆ ಸಂಬಂಧ ಏ ಕಂಡನೆ ಯಾರು ಬಲ್ಲಕ ಯಜಮಾನಿ ನಾಲ್ ಬರಲ್ಲ ಇಲ್ಲದಲ್ಲ ಎನ್ನ ಮರ್ನಾಲ್ ಬರಲ್ಲ ಯಾನ್ ಯಜಮಾನಿ ಇಲ್ಲ ಯಜಮಾನಿ ಅಂತ ತರ್ಕೋಲ್ ಮೂಲ ಎಂಡೋಪು ಬಾ ಅಲ್ಲ ನಾನೇ ಮಾಮಿ ಇಂದ ಓ ಉಲಾಯ್ತನ ಅಂದ ಮಾಮಿ ಇನ್ನೇರ್ ಬೈತೀರ್ ಮಗ ನಮ್ಮ ಇಲ್ಲಡೆ ಏರ್ಕುಲಗೆ ಉಲಾ ಅಕ್ಕ பெரியாளு பத்தளந்தது சந்தபாலிகி ஒரு நிதந்த சலாண்டு ஒரபத்தன போவுந்து ಬೆರನೆ ಪಂಡಿನಂದದು ಒರಲ ಸಂತಸಲಾಂಡು ಅಕ್ಕ ಅಯ್ಯೋ ದೇವ್ರೆ ನಿನ್ನ ತೂವಂದ ಏನು ಸಮಯ ಅಂಗಡಿ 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 ನಿನ್ನ ಸಾಲು ಅಕ್ಕ ನೀನು ತೂವಂದ ಏನು ಸಮಯ ಅದು ಬೋಂಡು ಅಂದಪ್ಪ ಓ ದೇವ್ರೆ ಮಾಮಿ ಬೇರೆ ಗೊತ್ತಾನ ಬೇರೆ ಉಲಾಯಿ ಬೇಲೆ ಇತ್ತಲ್ಲ ಬೇರೆದಲ್ಲ ಬೇಲೆ ಇಲ್ಲದ ಬೇಲೆ ಮುಗೇರ್ ಮಾಲ್ಬುನ್ ಮಗ ಅಲ್ಲಿ ಮಾಲ್ಬು ಅಂದೆ ಇನ್ನೊಂದು ಓಡಿಗೆ ಅಂದೆ ಮೊದಲಿನ ಓಡೊಂದು ಎನ್ನ ಕೆಕ್ಕಿಲಿ ಉದ್ದ ಮಲ್ತೆ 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 ಏತ್ ತಾಯ ಉದ್ದ ಮಾಲ್ಬುನ್ ಅಟ್ಲ ಒಂಜೇ ಲೆಕ್ಕ ಅತ್ತ ಮಾಮಿ ಮಾಮಿ ದೂರ ಏತ್ ತೋರಾದು ಪೋತಿ ನಿನ್ನ ಅಕ್ಕ ಸಪ್ಪನ ಅವರದಲ್ಲ ಮಾಡಿ ಮರ್ತುಂಡೆ ಮಗ ಪೂರ ತೆನ್ಕಾಯಿಗೆ ಮರ್ದು ಒಂದು ತಂಗಡಿ ಒಂದು ಒಂದು ಇಲ್ಲ ಮಾತ ಸೌಖ್ಯನಾ ಮಾತ ಸೌಖ್ಯ ಮಾತೆ ಯಾನ ಸೌಖ್ಯ ಈ ಪಂಡಿತ ಕಡಪೈನಂಚಿನ ಅದು ಉಂಟು ಒಂದು ಯಾನ ಪ್ರಾಣಿಯನ್ನು ಕೊಡದ ನಿನ್ನ ಕೈತಲ್ಲಿ ಕಡಪುಡಿ ಪ್ರಾಣಿಯನ್ನು ತಿಕ್ಕಿರ ಕಡಪುಡಿ ಪ್ರಾಣಿ ಬರ್ತೀರಿ ಎಂಕು ಗೊತ್ತಿಜಂಡೆ ವಾದಿರೆನೆರೆನು ಅರ್ನಾಕ ತೋಲೆ ಮಲೆನ ಮುಡ್ಪುಜಿ ಮಲೆನ ಮುಡ್ಪುಜಿ ತೋಲೆ ಎಂತ ಮಗ ನಿಕ್ಕದಾದ ದರ್ಶನ ಸುರ ಬ್ರಾಣೆರ್ ಎಂಚ ಬತ್ತೇರಿ ನಾಟುಟ್ಟು ಎಂಕು ಗೊತ್ತಿಜಂಡೆ ವಾ ಬ್ರಾಣೆರ್ ಬೈದೇರಿ ಎಂಚ ಬತ್ತೇರಿ ಎಂಚ ಕಡಪುರಿಯಲ್ಲ ಎಂಕು ಬೋಡು ಬ್ರಾಣೆ ಬತ್ತೇನ ಪ್ರಾಣಿಯನ್ನು ಕೊಡ್ದು ಕಡಪುಡಿದಿತ್ತೆ ಅಂತ ಪ್ರಾಯದಾರ ಒಂತ ಅದು ಪ್ರಾಯ ಜವನಿನ ಪ್ರಾಯದಾರ ದಿಂಜ ಪ್ರಾಣ ತರಗುಜಲ ಪರಂದದಿಂದ ಸೈಯಾಡ ಇದಲ್ಲ ನೆನೆ ಬ್ರಾನೆರಿಗೆ ನೆರಿ ಅಂದ ನಿನ್ನ ನಾಲಗೇನು ಒಯ್ತು ಪತ್ತು ಕೊಯ್ವೆ ಮಗ ಬೇಗಮ್ಮ ಎಂಜಿನ ಬನ್ನಿ ಬೇಗಿ ಏ ಬ್ರಾನೆ ಯಾನು ಮುರುಪು ಜಾನಿಂದ ಬನ್ನಿ ಬ್ರಾನೆರ್ ಬೈದೇರಂದು ಹನ್ನೊಂದು ನಿಕ್ ಸತ್ಯ ಒಂಜ ವಿಷಯ ಗೊತ್ತು ನಾನು ನೆರ್ಪತ್ತಾಗ್ಲೆಗ್ ಇನಿ ಬ್ರಾನೆರ್ ಹತ್ತಂದ ಈ ಪುಟ್ಟ್ಯರ ಇಜ್ಜನ್ ಗೊತ್ತದ ದರಿದ್ರ ಬತ್ತನ ನೆರ್ಪ ದೇವರ ಒಂಜಿ ಮಾಮಲ್ಲ ಸತ್ಯ ಎನ್ನ ಜೀವನೋಡು ಇನಿ ಎಂಕು ಗೊತ್ತಾದು ಪೋಟು ಈ ವೈಗುಳ್ಳೆ ಎನ್ನ ಮೇರು ಪ್ರಾಣಿ ಬಂದ್ಬಿಡ
ನೆರ್ಯರ ಬಲ್ಲಿ ಬಂಡ ಅದೇಗ ಉಂತಾದಿನ ವಿಷಯ ನಿನ್ನ ಬಾಯಿರ್ದು ದಾತ ಬರ್ಪುನ್ ತುಕಂದು ದಾಯ ಪ್ರಾಣರಿಗೆ ನೆರ್ರ ಬಲ್ಲಿ ಬನ್ಯಾನೆ ಪ್ರಾಣ ರತ್ತಂದ ಈ ಪುಟ್ಟರೆತ್ತಿನ ಬನ್ನಿ ದಾಯ ಐಕ ಉಳಾರ್ಥ ಉಂಡು ಗೊತ್ತುಂಡ ಏತು ಸಮಯ ಜೋಕುಲಿದ್ದಂದ ಎಂಗಳು ಕಣ್ಣನಿ ಬುದರಿ ಮಂಡೆ ಇಚ್ಚೋಡು ಕಣ್ಣ ನೀರ್ದೆತ್ತು ಅಂತ ಅಪಗ ಒಂದೇ ಒಂಜಿ ಪ್ರಾಣಿ ಬತ್ತದ ಪನ್ಯ ಇಂಚಿನ ಒಂಜಿ ಪೂಜೆಯನ್ನು ಮಲ್ಪಲೆ ನಿಗಲೆಗೆ ಖಂಡಿತ ಆನುಬಾಲೆ ಆಪು ನುನ್ ಪಂಡೇರಿ ಎಂಗಳು ಕಣ್ಣನಿ ಬುಡೇಜಿ ಒಂಜಿ ದೇವಸ್ಥಾನ ಪೂಜೆ ಪೋದ ಆ ಪೂಜೆಯನ್ನು ಮಲ್ತಿ ಬುಕ್ಕ ಒಂದು ಜನ್ಮ ಹೋಗಲ್ಲ ಅವಳು ಮಾಮಿ ಎಂತೂ ಇರಗ ಪ್ರಾಣಿರಡ ಒಂಜಿ ಚಲ್ತು ಇಂಚ ಪುರ ಪೂಜೆ ಮಲ್ತಾರತ್ತ ಎನ್ನಲ ಒಂಜಿ ಜಾತಕನ ತೋಜಪ್ಪಾಗ ನಾ ಪ್ರಾಣಿರಡ ಒಂಜಿಲ ಕೊಟ್ಟಿದ್ದು ಜಿ ಇಂದು ಕೊಟ್ಟ್ಯಾರ ಒಂದು ನೆನಪಾತ ಒಂದು ಓಡೇಗ ಅವು ಬದುಕುಣ್ಣೆ ಬಂಗೋಡು ನಾನು ಜೋಕುಲು ಬದುಕರು ಪ್ರಾಣಿ ಮಗ ಅವಾರ್ಡನೆ ಕೇಂದ್ರ ಅಂಚಿನನೆ ಪೂಜೆ ಒಂಜಿ ಮಲ್ಪಾಗ ಐಕದು ಮುಂದು ಸರಿ ಅವಡತ್ತ ನೆತ್ತ ಮರ್ದ ಅವಡೆ ನೆಕ್ ಮರ್ದ ನೆಕ್ ಮರ್ದುಂಡಿದಲ್ಲ ಹಿಜ್ಜವ ಅಂಚೆನೆ ಅವ ಆಯ್ತು ಅಮ್ಮೇಲೆ ಅಂಚೆನೆ ಅರ್ಧ ಅಂಚ ದಾದ ಮಗ ತಂಗಡಿ ಅಕ್ಕ ಅಕ್ಕ ಪಾತಿರ್ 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 ಅಯ್ಯೋ ಆಕಲ್ ಪಾತಿರ್ನ ಇಡಿಟ್ ನಿನ್ನ ಪಾತಿರ್ನೇ ಮರೆತು ಪೋಂಡೆಂಕ್ ಸೌಖ್ಯತ್ತ ಯಾನ್ ಕಡೆ ಬಿಟ್ಟ ಚಿನ್ನ ಪ್ರಾಣಿ ತಿಕ್ಕಿರಿ ಬತ್ತತ್ತ 4 ದಿನ ಒಂಜಿ ತಿಂಗಳು ಒಂಜಿ ವರ್ಷ ಮೂಲೆ ಕುಲುದು ಪೋಡು ಅಯ್ಯೋ ದೇವರೇ ನಿಕ್ಕಿ ಯಾನು ಉಂಡ್ರದಾದ ತಿಂಡ್ರದಾದ ದಾದ ಕೊಟ್ಟು ಬತ್ತಿನ ಬಿನ್ನೇರು ಪಾಡ್ ಪಾಡ್ ದಾರಿದ್ರ ಪಾತ್ರ ನಿಮ್ಮೆ ಬತ್ತಿನ ನಿಮ್ಮೆ ಜಗಳಿದ್ದೇನೋ ಒಂಜಿ ನರಮನೆ ತುಂಡು ಕೋರಿ ವರ್ಪು ಜಿಲ್ಲ ದಾಯವಲ್ಲಿ ನಂದು ನಾನೇ ಬೋಡಿಗೆ ಅಂತಪ್ಪ ಮಾಮಿ ಎಂಚಿನ ಕೊರ್ಪುನ ಮೊಲಗಿತ್ತಿ ಪೇರು ಕೊರು ಪೇರು ಕೊಂಡ ಯಾವುಂಡ ಒಣಸ್ ಮನ್ಪು ವಿಜಯತೆ ಕುಲ್ಲಮಾಳು ತೆಲಿ ಕೊರಡ ಗಂಜಿ ಕೊರಡ ನೆಂಗ್ ಗೊತ್ತು ಒಣಸೆಂಚಾವ ಮಲ್ಲ ಮಟ್ಟೆಡಾವ ಮಲ್ಲ ಮಟ್ಟ ಕೊರು ಈ ತಲೆ ಕಣ್ಣ ಉಂಡತ್ತ ಮಲ್ಲ ಮಟ್ಟ ಇನಿ ಮತ್ತೆ ಮಧ್ಯಾಹ್ನ ಉಂಡಿಲ್ಲ ಕಡ ಬರ್ಚಿ ಅಲ್ಲಿ ಗಂಜಿ ತೆಲಿ ಮಾತ್ರ ಗಂಜಿ ತೆಲಿ ಅತ್ತ ಈ ನಾಡ್ದ ಇನ್ನೆ ಪೋತುನದ ಮಾರ ಮಧ್ಯಾಹ್ನದು ಕೈತು ತೋರ ಐನೆ ದಿಂದು ಆತ ಬಗ್ಗೆ ಕಜಿಪ್ಪಿದ್ದನು ಪಾಡ್ನೆಗೆ ಕೈಲಿ ಬಾಡು ನಾನೈತೆ ನಾನೂರು ಬರ್ರ ಬಿಡು ಪೆರಿಜ್ಜ ಅಂಚ ಅಲೆಗೆ ದಾದ ಬೋಡು ಅವೇನ್ ಕೊರೋಡಿ ಗಮ್ಮತ್ ವನಸ್ ಮನ್ಪಡ ಮಧ್ಯಾಹ್ನದ ಲೆಕ್ಕನೆ ಒಂಜಿ 10 ದಿನ ಉಂತುದು 6 ಮುಡುಪೋಡು ಆಪುಜಿ ಮಾಮಿ ತಾನೆ ತಂಗಡಿ ದಾದು ಈ ಪಂಡಿ ಲೆಕ್ಕನೆ 10 ದಿನತ್ತು ಒಂಜಿ ವರ್ಷತ್ತು 10 ವರ್ಷದ ಕುಲ್ದೊಲಿ ಆಂಡ ಯಾನೆನ ಕಂಡನಿಡ ಪನಂದೇನೆ ಬೈದೆ ಅಂಚಾದ ಮುಲು ಉಂತರ ಆಪುಜಿ ಅಡ ಬೊಕ್ಕ ಒಂಜಿ ದಾದ ಈ ದಾನೆ ನಡ ಪಂಡ ಅಂದು ನಿನ್ನ ಮಾಮಿ ಪಂಡೇರು ಅಂದು ಆಂಡ ಇಲ್ಲದ ಯಜಮಾನೆ ಪನಂದೆಯಾನಿ ಎಂಚ ಕುಲ್ಲು ನೀ ಅವಲ ಅಂದ ಮಾಮಿ ಚೂಲೆ ಮಾಮಿ ಆತಗೆ ಅಮ್ಮ ಇತ ನಮ್ಮ ಪಂಡ ನಮ್ಮ ಪೊಣ್ಣು ಪೊಂಜವು ಏತಾಂಡಲ್ಲ ತಂದೆ ಮಂಚತಿ ಪೊಣ್ಣು ಪೊಂಜವು ಏತ ಪಂಡಲ್ಲ ವಾಚೆ ಎಂದು ಇತ ತಾನ ಯಾನಂತೆ ಈ ಇಲ್ಲದ ಗುರ್ಕರ್ದು ಯಾನೆ ಗುರ್ಕಾನ್ ಪಣ್ಲೆಕ್ಕ ಕೇನೋಡು ಈಗೇನು ಜನ ಅಲ್ಲಿ ಉಂತರ ಬಣ್ಣಗ ಉಂತೋಡು ಒಣಸಗ ಮಲ್ಲ ಎಂಚಿನ ನಮ್ಮಡು ದಾದ ಕಡಿಮೆ ಉಂಟು ನಮಕ ದಾದ ಕಡಿಮೆ ಬುಕ್ಕ ಏತ್ ಬಗ್ಗೆ ಕಜಿಪ್ಪು ಹೋಗು ಪಣ್ಣೆ ಅಂದ ಮಾಮಿ ಇಲ್ಲದ ಯಜಮಾನೆ ಒಂಜಿ ಆಣ ಅಂಜೋ ಪನ್ಪನಕಲು ಉಲ್ಲೆ ರತ್ತಿ ಆಯ್ ಉಲ್ಲೆ ಆಯ್ ಪಂಡಲ ಪಂಡಿ ಜಿಂಡಲ ಒಂಜೇ ಲೆಕ್ಕ ಯಾನ್ ಪಂಡತ ಉಂಟು ಅಣತ ಜವಾಬ ಪಂಡಿಜಿನಿ ಎಂಚ ಮಾಮಿ ದೇವ ಆನ ಏನೇ ಪಂಡುಡೆ ಒಕ್ಕ ಉಂತ ಬಗಾಡ ಪಂಡು ಅಡೆ ಇಂಚಿನ ಅನ್ಪುಣ್ಣು ಆಯ್ ಉಂಟು ಇದೇ ಬಂಗೋಡು ನಮ್ಮ ಅವಳು ಅತ್ತಿಗೆ ಬಿದಾಡ್ತೀರಿ ನಿನ್ನ ಮಾಡು ಓಡೆ ಪಾಡು ದಾದ ಸಾಲ ಎತ್ತೊಂಡ್ರೆ ತಿನ್ನಿಡಿ ಓ ನಮ್ಮ ಹಿಂಗಡೆ ಬತ್ತನ ಬಿನ್ನೇರಿ ದೇವರಿಗೆ ಸಮಾನ ಅತ್ತಿಗೆ ಉಂಟೋಡಿಗೆ ಅಂತ ಬಣ್ಣ ಇಲ್ಲದ ಉರ್ಕರತ್ತೆ ಹೋದ್ ಬಣ್ಣವಾ ಅನ್ಕೊಂಡ ಗೋಡಮ್ಮ ಖರ್ಚಿ ಕಮ್ಮಿ ಅಂತ ಖರ್ಚಿ ಒರಿಲ್ಲ ಅದೇ ನೀ ಕೊರೋರು ನಷ್ಟ ಅಂದೋ ಉಂಟೋಲಿ ಊರ್ದ ಉದಾರ ಬಂದೆ ಉಂಟಲೆ ಅತ್ತಿಗೆ ಅಮ್ಮ ಅಂತ ಕೈ ಮುಗಿದು ಹೋದ ಬನ್ನಿ ಉಂಟೋಲಿ ನಾನು ಸಾಲ ಕೊಡ್ತೀನಿ ಅಮ್ಮಾಂಡ್ಯಾರು ಉಂಟೋಡಿಗೆ ತಂಗಡಿ ದಾದ ಅಲ ಆಲ್ ಬಿದಡ್ ಗೋಲ್ಗೆ ಆಲ್ ಸೇವದರಿಗೆ ತಂಡಿ ಕಟ್ಟಿದೆ ಬೈದೋಲ್ಲ ಅಲ್ಲಿ ಬುಕ್ಕ ಆಯ್ ಮಲ್ಪುಲ್ಲ ಅಂಟೇನೆ ಒಂದು ಗುವೆಲ್ಡ್ ನೀರು ಉಂಟೋಲಿ ಆಲ್ ಪೊಣ್ಣ ಬಗ್ಗೆ ಹಾಲೆಗೆ ತಾರ್ಮಂಡ ಆಲಾಗಿಟ್ಟು ಒಂದು ಅಲ್ಲಿ ತೋರು ಕಾಕಿ ತಗೊಂಡ ಬೋಜಾತು ಸರಿ ಬಣ್ಣ ಅತ್ತಿಗಮ್ಮ ಉಂಟುಲೆ 4 ದಿನ ದಾಲ ತೊಂದರೆ ಇದ್ದೀಯ ನಮ್ಮಲ್ಲಿ ಎರಡು ಕೊಡ್ತಾನವಾ ಮೆಲ್ಲ ಬಣ್ಣ ಅತ್ತಿಗಮ್ಮ ದಾಲ ತೊಂದರೆ ಇದ್ದಿ ಈ ಏನ ಗೋಡೆ ದೀಪುನ ಪಂಡಾರ್ ಬೊಕ್ಕ ಅಂಚೆನೆ ಬನ್ನಿ ಉಂಟೋಡು ಬನ್ನಿ ಉಂಟೋಡು ಉಂಟೋಡು ಬಂಡೆತ್ತ ಹಾಗೆ ಬಂಡಿ ಕಾಂಡು ಉಂಟು ನಿಕ್ಕ ದಾಲ ಸಮಸ್ಯೆ ಇದ್ದಂದಿಲ್ಲ ಕೆಂಗುಲುಲ್ಲ ಅತ್ತ 6 ದನ ಪಂಡೇರು ಆಂಡ ಎನ್ನ ಕಂಡ ನೀನು ಯಾನು ಬುರ್ದು
ಒಂಜಿಗಳಿಗೆ ಉಪ್ಪುಜಿ ಏನ ಲೆಕ್ಕನೆ ಅಲ್ಲಿ ಅಲ್ಲಿಗೆ ಅಲ್ಲ ಕಂಡ ನಾನು ಒಂಜಿ ಗಳಿಗೆ ಬುಡ್ದಿಪ್ಪರ ಪೂಜಿಗೆತ್ತ ನಿದ್ರೇನೆ ಬರ್ಪುಜಿ ಮಾಮಿ ಅಂದ ಅವಳು ಅಂದ ಕೆಲವು ಜಾಗ ಅಂತ ಏರಲ್ಲ ಜಪುಡ ಒಂದೇ ನಮ್ಮ ಜಪು ಅಂಚ ಕೋಡೆ ನಿದ್ರೆ ಆಗಿದ್ರ ಬುಕ್ಕ ನಾನು ಜಪುಡಾದೀನಿ ಬುಕ್ಕ ಅಂಚತ್ತೆ ಈತ ಒಟ್ಟಿಗೆ ಯಾವಡ ಅಪ್ಪಣ್ಣ ಆಯನಲ್ಲಿ ತೊಂದೆ ಬೈದ ಒಟ್ಟಿಗೆ ಅಂದ ಮೂಲ ಎಂಗ್ಲೆಗ್ ಜಪುಡ ಅವನ ಬೇಲೆ ಇದ್ದಾನೆ ಇದೇ ಉಂತಾರ ಅಂದ ಉಂತೋಡೆನ ದಾದಂ ಉಂತೋಡೆ ಉಂತೋಡೆ ಅಂತ ಬಂಗಾರ ಉಂತೋಡು ನಂಡ ಒರ್ತಿ ಉಂತು ಜಲ್ಗೆ ವಿಷಯದಾದ ಆತನ ಪಣ್ಣ ಆಗ್ಲೇ ಕಂಡನಿ ಬಿಡೋದಿಗೆ ಒಟ್ಟಿಗೆ ಇಲ್ಲ ಅಲ್ಲಿ ಇತ್ತದ ಅಭ್ಯಾಸ ಅದು ಮಾತ ಇಲ್ಲ ಅಲ್ಲ ಅಭ್ಯಾಸ ಅಂತೇನೆ ಅಂಡ ಒಂಜಿಗೆ ಅಲ್ಲಿಗೆ ಎಲ್ಲ ಉಂತು ಅಗಲು ಬೇತ ಆತನಗ್ಲ ಇದ ನಮ್ಮ ಉಂತಾರ ಬಂಡಾತ ಅಲಾಲ್ ಬಂದ್ಪುನ ಇಂಕ ಇಲ್ಲದ ಲೆಕ್ಕ ಆಪುಜಿ ಆರಿಜ್ಜಾನು ಉಂತುಜಿ ಬಂದ್ಪುನು ಈ ಪನೆ ಎಂಚಲ್ಲ ಅಂಡತಿ ಅತಿಗಮ್ಮ ಇನ್ನು ಎಂಕುಲು ಮಾತ ಉಲ್ಲ ಇರೆಗೆ ಬೇಜಾರು ಅಂದಿಲೆಕ್ಕ ಎಂಕುಲು ತೂಪ ಬೊಕ್ಕ ಇರೆಗೆ ಎಂಚಿನ ಕಡಿಮೆ ಅಂದಿಲೆಕ್ಕ ಇನ್ನಿತ ಒಂಜಿ ದಿನದ ಮಟ್ಟಕ್ಕೆ ಉಂತುದು ಪೋಲೆ ಎಲ್ಲ ಎಂಕ್ಲೇ ಕಡಪುಡ್ದು ಕೊಡ್ತದೆ ಕೊರ್ಲುಡೆ ಬಣ್ಣವ ಕೊರ್ಲುಡೆ ಕೊಂಡಾಟೋಡು ಬಣ್ಣ ಅತ್ತಿಗಮ್ಮ ಸಮಸ್ಯೆ ಹೆಂಗೆ ಗೊತ್ತಾ ಕೃಷ್ಣ ಹೆಚ್ಚೇರಿನಲ್ಪ ಇರೇ ಕುಲ್ಲೇರ ಪುಜಿನ ಮಂಡೆ ಹೆಚ್ಚೇರೆ ಇನಿ ಮೂಲು ಕುಲ್ಲಾಡು ಮಕ್ಕಳು ಮಾತ ಒತ್ತೆ ಮಂದೊಲ್ಲರತ್ತೆ ಇರು ಮಂಡೆ ಹೆಚ್ಚ ಮನ್ಪೊಚ್ಚಿ ಕೃಷ್ಣನಿ ಮೂಲು ಇರ್ನೊಟ್ಟಿಗೆ ಹೆಚ್ಚೇರಿಂದ ಮಂಡೆ ಹೆಚ್ಚ ಅನ್ಪೊಚ್ಚಿ ಕೃಷ್ಣ ನಿತ್ಯಾನ ದಾನೆ ಕೃಷ್ಣನೊಟ್ಟಿಗೆ ನಿತ್ಯಾನ ದಾನೆ ಇನಿತ ಮಟ್ಟದು ಕೃಷ್ಣನ ಭಗತೆ ಮರ್ಯಾದಿಲ್ಲದ ಯಾರು ಬೈದೆನ ತಾನೇ ಅಂದೆ ಮಾಮಿ ಅಂದೆ ಏತ ಪುರ ಮೂಲಮತಿ ಏತ ಪುರ ಬಾತಿರ್ನಗ ಆ ಕೋಜೆಂಟ್ ಮುಸುಂಟದೆ ಆ ಮರ್ಯಾದೆ ಕೆಟ್ಟನೆ ಬಾತದೆ ಏತ ಪುರ ಇರಡದ ತಾನೇ ಅಕ್ಕ ಏನನ್ನು ಸೂಳೆ ಅಂತಿದ್ದಾನ ತಾನೇ ನಿಂಗೆ ಮರ್ಯಾದೆ ಇಜ್ಜಿ ಎಂಕುಂದು ನನ್ನ ಬುಡ್ಚಿ ದಂಟ ಮಲ್ತು ಬಾಡಿ ಇನ್ನು ಮಾನ ಮಂಜಿ ಮುಚ್ಚಿದೆ ಮಾನದ ಬಗ್ಗೆ ದಾಯ ಅಲೆಗ್ ದಾಯ ಉಂತಪ್ಪ ಉಂತು ಈ ದಾಯ ನಿಕ್ ದಾಯ ಕೋಪ ಬತ್ತಿನ ದಾಯ ಕೋಪ ಬೊಕ ರಾತ್ರಿ ಎನ್ನ ಕೃಷ್ಣ ಇಚ್ಚಂದಂಡ ಕೃಷ್ಣನ ಬಗ್ಗೆ ಆಯನ ಅಯ್ಯೋ ಆ ಮುಜ್ಜ ಮುಸುಂಟದೆ ಆ ಮುಮ್ಮನ ಮುಸುಂಟದೆ ಅಯ್ಯೋ ಎನ್ನ ಮಗನ ಮುಸುಂಟು ಮುಜ್ಜು ಮುಸುಂಟು ದಾಯ ನಾವು ಮುಚ್ಚೆ ದಾದಿ ಅಲ್ಲೊಟ್ಟಿಗೆ ಸೂಗೊರ್ತು ಬುಡಿಯಾತ ಏರ್ತೆಕ್ಕ ಅವನು ಇತ್ತ ಹತ್ತು ಕೋಪದ ಹತ್ತು ಕೋಪ ನೀ ಬಾತೆರ ನಾಳೆಗೆ ಎಂಚಿನ ಬಾತೆರ ಬಂಡೆನ್ ಚಿವಲ ಎಂಜಿನ ಬಂಡ ದಾದ ಬಂಡೆ ಯಾನ್ ದಾದ ಬನ್ನಿ ಈ ದಾದ ಇನ್ನು ಎಂಗುಲು ಮಾತ ಉಲ್ಲ ಪೊರ್ಲುಡ ಇನ್ನು ಜೊತೆ ಎಲ್ಲ ಬೋಲೆ ಅಂತ ಬಂದಾಗ ಈ ದಾದ ಬಾಗಲಿ ದಾದ ಬಾಗಲಿ ಕೃಷ್ಣ ಇದ್ದಿಂದ ಕೃಷ್ಣನ ಬದಲ್ಗ ಯಾನು ಉಲ್ಲ ನಿಕ್ಕು ಪಾತಾವೆ ನಿಕ್ಕು ದುವೆ ಅಮಸಾರ ಅನ್ಪರಲ್ಲ ಅನ್ಪನೈಕ್ ಯಾನ್ ದಾದ ಬನ್ನಿ ದಾದ ಕೃಷ್ಣ ಇಜ್ಜೇರಿಂದ ಈಗ ಮಂಡೆ ವೆಚ್ಚ ಮಲ್ಪೊಚ್ಚಿ ಮೂಲು ದಾಲ ನಿಕ್ಲೆಗೆ ತೊಂದರೆ ಆಂದಿಲಕ್ಕ ಒಂದು ಯಾನ ಅಂಜ ಇಲ್ಲದ ಯಜಮಾನಿ ಅದು ಯಾನ ಮಲ್ಪೊಲ್ಲೆ ಅಂತ ಬಂದಿನಿ ಚಪಾಗಲ್ ನಮ್ಮ ರಂಚನೆ ಬಂತು ಅಂಡ ಇದು ತಪ್ಪಾಂಡೆ ಕ್ಷಮೆಗೆ ನೋಡ್ಚ ಅದೆಲ್ಲ ಆಡು ಎನ್ನ ಅಂಚೆ ತೂದು ಒಂದು ಕ್ಷಮೆ ಕೊರಪ್ಪ ಆಯ್ ಪಾತಿರ್ ನಂಚೆ ನೀನ್ ಗೊತ್ತು ಎನ್ನಂಚದು ಏರೆ ಪಾತಿರ್ ನೀರ ಮಾಮಿ ಏರು ತಪ್ಪು ಮಂದಿ ರಕಲೆ ಬೆತ್ತ ಮಾಪ ನಟ್ಟಡು ಓಡೆ ಬೈ ಓ ಅದು ಮಂಡೆ ಚೆಲಾಕಿ ಕಾಟುಗೋರಿಗೆ ಕವರ್ ಸಂಕ್ರಾಂತಿ ಇಜ್ಜಿ ಬಲ್ಲೆಕ ನಮ್ಮೆ ಇತ್ತ ಅಲ್ಲಿಗೆ ಬಾರಿ ಕೋಪ ಬರ್ತದೆ ನಾಲ್ ಉಂತರ ತಾರಿಜು ನಮ್ಮ ಇಲ್ಲ ಉಂತೋಡಂಡ ಪಂಡಿನ ಇಯ್ಯತ್ತ ಇಯ್ಯನ್ನ ತಪ್ಪಂಡ ಅತ್ತಿಗೆ ಒಂಜಿ ಪಂಡಂಡ ಯಾರು ಮಾರ ಉಂತಾಡು ಒಂಚೂರು ಪಣ ಎಲೆ ಓ ಲೈಕ್ ತಪ್ಪಾಂಡಿಗೆ ಎಂಜಿನ ಪೆತ್ತನ ತಪ್ಪಾಯಿನ ಎಂಜಿನಂಬೆ ತಪ್ಪಾಂಡಿಗೆ ಈ ಪಂಪಿನತ್ತು ಎನ್ನ ತಪ್ಪಾಂಡ ಅತ್ತಿಗೆ ಅತ್ತಿಗೆ ಮಾಡ ಪಣ ಎನ್ನ ಅಪ್ಪನ ತಪ್ಪಾಂಡ ಪಣೊಂದು ಅವ್ವ
ಪನ್ನ ಒಂಜಿ ಸರಿಯೇ ಬೇಗೊಂಜಿ ಜನ್ಮ ಕೊರಿಯತ್ತವು ಎನ್ನ ತಪ್ಪು ಮಂಡೆ ಸರಿ ಉಂಡ ಮ್ಯಾನಿಕ ಎನ್ನ ತಪ್ಪ ಅನ್ನೊಂದು ಬನ್ಯತ್ತು ಯಾನು ಪಾತಿರ್ನಾಟು ತತ್ತದಿತ್ತಂಡ ಎಂಗೆ ಕ್ಷಮೆ ಕೊರ್ಲೆ ಅತ್ತಿಗೆ ಮಂದ ಪಾನೆ ಉಂತಾಡು ಆಂಡ್ ಯಾನು ಪನ್ನೆದೆ ತಪ್ಪಾದಿತ್ತನ ಎಂಕೊಂಜಿ ಸಮಯ ಕೊಡ್ಲೆ ಯಾನು ಮುಂತುಜಿತ ಅಯ್ಯೋ ದೇವರ ಅಕ್ಕ ಈ ಅಂತ ಅವಸರ ಮಾಡ್ತಾನೆ ಆದಿತ್ತು ನಂಚಿನ ತಪ್ಪೆ ಮಲ್ತೀನಿ ಮಾರೆ ಅಂದು ಬಾರಿ ಬಂಗ ಬನ್ಬೋದು ಓ ಮತ್ತೆ ತೊಲೆ ಮುಗಿಪುಂಡ ಬೇಗ ಬಾ ಯಾನ್ ಮಂದಿನ ತಪ್ಪಾಂಡು ಇರು ಗುಲ್ಲೆವೆ ಅಲೆ ಈತೆಡ್ ಬರು ಮುಗಿತು ನಾಪುಜಿ ಕಾರ್ಬತ್ ತಪ್ಪು ಮಂತದೆ ಕಾರ್ಬತ್ ಎಂಚಿನಿ ಒಂಜಿ ಆನಂಜು ಮಾರೆ ಆನಂದವನು ನಿಕ್ಕು ನೆಂಪುಂಡ ಅಂದ ಈ ಆನಂದವು ಅಂದ ಇದನ್ನ ಅಂಚ ಪಾತಾರ ಇತ ದಾಟಲ್ ಪಡೆ ಕಾರ್ಬತ್ ಬೋ ಇಂಜಾಲೆ ಅದಕ್ಕೆ ಮಾತ ಮಲ್ಲ ಜನ ಅತ್ತಿಗಮ್ಮ ಓ ಅತ್ತಿಗಮ್ಮ ಚೂರು ಸೀರೆ ಇರ್ಲಿ ವಾ ದೇವಸ್ಥಾನೋಡು ಬರಕ್ಕೆ ಸಣ್ಣಲ್ಲ ಮೇನ ಸಂದ ಏನಾಯ್ತಂತೆ ಸೀರೆ ತೆರ್ಪುಲೆ ಅಂತ ಮಾಮಿ ಎಕಡ್ತಾವ ಉಂಡಲ್ಲ ಅವ್ನು ಜೋಕ್ಲೇನೆ ಪೆತ್ತನ ಯಾರಂದು ಸರಿಯಾದ ಸಂಸ್ಕಾರ ಸಂಸ್ಕಾರ ಯಾನ್ ದಾದ ಬನ್ನಿ ಬುಕಂಜ ಈರ್ ದಾದ ಬನ್ನಿ ಅಂದ ಬುಕಂಜಿನ ಸೀರೆ ತೆರ್ಪುಂದು ಒಂಜಿ ಪೊಣ್ಣು ಮಂಜ ನಂಚ ಮನಲೆ ಪಂಡೆ ಈರ್ ದಾದ ಬಂಡರ್ ಈರ್ ದಾದ ಬಂಡರ್ ಕಾರ್ ಬರ್ತಾರೆ ಕಾರ್ ತೋತಿದೀರೆ ಕಲ್ಪ ಅಂದೆ ಐ ಕ್ಯಾನ್ ಸೀರೆ ಏನ್ ಕಾರ್ ಬತ್ತೆ ಅನ್ ಬನ್ನಿ ನೀಕಿ ಸೀರೆನ್ ಮುಟ್ರ ಬಂತಿನ ಕಾರನ್ನು ಮುಟ್ರ ಅಂತ ಕಾರ್ ಬತ್ತೆ ಕಾರ್ ಅಲ್ಪನೆ ಪುನಃ ಸೀರೆ ಮೂಲ ಇದ್ದು ಕಾರ್ ಅವಳು ಪುನ ಅಂಡ ಸರಿ ಜನ ಕಾರ್ ಮೂಲೆ ದಿತ್ತೇರಾ ಅದಕ್ಕೆ ಬತ್ತೆ ಕಾರ್ ಬತ್ ನೆಲಕ್ಕೆ ಹಾಕು ಅಯ್ಯೋ ಅಕ್ಕ ಇತ್ತಾಗಲಿಕ್ಕೆ ಸಮಾಧಾನ ಅಂಡತ್ತ ನನ್ನ ಕ್ಷಮೆಗೆ ನೋಡು ನಿಜತ್ತ ಆವಡಿ ನಾನಂದಲ ಕುಲ್ಲು ಮತ್ತೆ ಅಣ್ಣನ ಕುಲ್ಲು ಕುಲ್ಲವಾ ಇನಿ ಮಾತ್ರ ಇನಿ ಕುಲ್ಲು ಎಲ್ಲ ಬಿದರೋಡು ಎಲ್ಲತ್ತು ಆಂಡ ಇನಿಯೇ ಬಿದಾಡು ಆವ್ ತಂಗಡಿ ಕುಲ್ಲು ನಂದು ಎಕಡಿ ಮಾಮಿ ಇಡಕೇಂಡ ಅಂದೆ ದಾದ ಪೂರ ಬೋಡುಂದು ಅಂದೆ ಎಂಕಿ ಇಷ್ಟ ಆಯ್ನ ಕಸಕಸದ ಪಾಯಸ ಅಲ್ಲ ಎಂಕಿ ಅಲ್ಲಿಗೆ ಪಾಯಸನೆ ಬೋಡ ಒಂದು ಅಲ್ಪದ ಪಾತ್ರೋಡು ಮುಗಿನಗಾನೆ ಗೊತ್ತ ಎಕ್ಕಡ ಅವೇ ಪಾಯಸ ಅಂಡ ಅವೇ ಮಲ್ಪುಗ ಅವೇ ಪಾಯಸ ಮಲ್ಪನಗಲು ಏರಿಂದ ನಾಡು ಉಂಬೋಡು ಹೂ ಪಾಯಸ ಕಸ ಕಸ ಯಾರು ಸ್ವಚ್ಛತಾ ಅವು ಕಸ ಕಸ ಮೊದಲ ನಮ್ಮ ತಂಗಡಿ ಯಾನ್ಲ ಎನ್ನ ತಂಗಡಿಲ ಕೋಣೆದುಲ ಉಪ್ಪು ನಂಚಿನ ಪುರ್ತುಗು ಎಂಕ್ಲೆನ ಇರುವೆರೆನ ಬುಡ್ತು ಬೇತ ಏರ್ಲ ಕೋಣೆಗೆ ಬರ್ರಬಲ್ಲಿ ಕೋಣೆ ಎಂಕ್ಲನ ತಮಗ ಆಂಡ ನಿಕಲ್ ಬತ್ತ ಚೆಪ್ಪುನ ಎಂಕ್ಲನ ಕೋಣೆ ಅಧಿಕಾರ ಚೆಂಕ್ಲ ಅಂಚತ್ತು ಆಣಾಂಜೋ ಪಂಪಿನ ಇಲ್ಲತ್ತಿ ಅಂದಿ ಆರು ತತ್ತದ ಎಂಕ್ಲ ಕೋಣೆಗೆ ಬರ್ರಬಲ್ಲಿ ಆಯ್ ಬರೆ ಬರ್ರ ಬಿಡಲಿ ಈರು ಬತ್ತರಿಂದ ಅಂಡ ಕೂಡ ಆರ್ಲ ಬತ್ತೆಂಡ ಆಯ್ ಬರೆ ಅಂಜಲ್ಲ ಬತ್ತೆಂಡ ಗೊತ್ತಾಪುಣತ ಬತ್ತಿ ಬೊಕ್ಕ ಅಂಚಾಪುಜಿ ಆಯ ಆಜ ಪಾಡಿ ಬೊಕ್ಕನೇ ಎಂಕ್ಲೂಲೈ ಪೋಪು ಅಪಂಗ ಆಯ್ ಬರೆ ಬಾಪುಡಿ ನಲ್ಲ ಈ ಬಿಡೈ ಚೆಪ್ಪುಡಿ ಅಲ್ಲ ಆಜೆ ಪಾಡೋಡಿಗೆ ಆಜಾವಡ ಆಜಾವನ ಯಾಕಡ ಮಧ್ಯಾಹ್ನ ಮಕ್ಕ ಓಂಜಿ ಪೋಪು ಜಯ ನಮ್ಮಂಡೆ ಎಂಕ್ಲಿ ಇರುವೆರ್ಲ ಕೋಣೆ ಉಪ್ಪು ನಂಚಿನ ಪೊರ್ತುಗು ಕೋಣೆದ ಬಾಕಿ ಇಂದರ್ತದು ಅತ್ತ ನಡ ಕೋಣೆದ ಉಲೈ ಈರು ಬರ್ರೆ ಬಲ್ಲಿ ನಿಕುಲ್ಲೈ ಬೋಕ ಯಾನ್ ಕೊಂದ ಎನ್ನ ಮಿ ತಾಜನ್ ನಿನ್ನ ಮಿತ್ತು ನಿಕ್ಕೆ ನಂಬಿಕೆ ಜಿ ಎಂಕಿ ಜಿ ನಿನ್ನ ಆಜದ ನಂಬಿಕೆ ಜಾ ಸರಿ ನಿಕುಲು ಕೋಣೆ ಬೆಕ್ಕ ಯಾನ್ ನಿಕಲ ಕೋಣೆಗೆ ಬರ್ಪುಜಿ ನಿನ್ನ ಅಪ್ಪನ ಮಿ ತಾಜನ್ ಓ ದೇವರೇ ಅಡುದಿಲೆ ಬಂಗೋಡು ಮಾರೆ ಹೊರೊಟ್ಟೆ ದೆಪ್ಪಿದಿ ಆಗ ಅಪ್ಪೆಡ್ದು ಮಲ್ಲ ಏರ್ಲೈ ಎನ್ನ ಮಿ ತಾಜೆ ಬಾಡಿ ಅಂಡ ನಿಗ ಅಂಟಂದಿಲ್ಲ ಆವ್ ನಿಕಲ್ ಪೋರ್ಲುಡೆ ಉಲಾಯ್ ಜಪ್ಪು ಎಂಕುಲು ಮೂಲ್ ಜಪ್ಪು ಉಲಾಯ್ ಪೊಲೆ ವಾ ಜಾಗ್ರತೆ ಬರ್ರೆ ನೀರಾಗ್ಲೇ ಗೊತ್ತು ನೀರ್ನೇ ಬರ್ಪುಣ ಅಂತ ಈ ನನ್ನ ತೋಜಾದ ಬರ್ಪು ಇನ್ಕೊಡ್ಸಿ ಇದು ನಮ್ಮ ಜಾಗ ಜಪ್ಪು ನಕಲು ಅಲ್ಲೋ ನಮ್ಮ ಮೂಲ್ ಜಪ್ಪು ಇದೆ ತಾನಂಬೆ ನಮ್ಮ ಇಲ್ಲದ ಚಾಲಟ್ ನಂಗೆ ಪೋಡಿಗೆ ದಾದ ಸರಿ ಜಪ್ಪುಗ ನಿದ್ರೆ ಬರೋದಂದ ನೀನು ನಿಕ್ಕದಲ್ಲ ಪದ ಅವನಡೆ ಎಲ್ಲಿ ಪುಣಗದ ಮಾಡ್ಲಿಕ್ಕ ಪದ ಭಾಗ ನನ್ನ ಪದ ಬಾಜು ನಮ್ಮೇ ರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯ ಏಳೆನ್ನುತ್ತಾಗ
ಅಂಗನೇ ಲಘುಮಿತ ಪತಿಯ ನೆಪ್ಪಿಸಿದಳು ಶೃಂಗಾರದ ನಿದ್ರೆ ಸಾಕೆನ್ನುತ್ತ ಪಕ್ಷಿರಾಜನು ಬಂದು ಬಾಗಿಲ ಬಳಿ ನಿಂದು ಅಕ್ಷಿ ತೆರೆದು ಈಕ್ಷಿಸೆಂದು ಪಕ್ಷಿ ಜಾತಿಗಳೆಲ್ಲ ಚಿಲಿಪಿಲಿ ಗುಟ್ಟುತ್ತ ಪಕ್ಷಿ ಜಾತಿಗಳೆಲ್ಲ ಚಿಲಿಪಿಲಿ ಗುಟ್ಟುತ್ತ ಸೂಕ್ಷ್ಮದಲ್ಲಿ ನಿನ್ನ ಸ್ಮರಿಸುವರೋ ಕರಿಯೇ ರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯ್ತು ಏಳೆನ್ನುತ್ತ ಅಂಗನೆ ಲಘುಮೀದ ಪತಿಯ ನೆಪ್ಪಿಸಿದಳು ಶೃಂಗಾರದ ನಿದ್ರೆ ಸಾಕೆನ್ನುತ್ತ ಏಳೆನ್ನುತ್ತ ಸಾಕೆನ್ನುತ್ತ ಏಳೆನ್ನುತ್ತ ಏನಿಲ್ಲ ರಾತ್ರಿ ಓಡೆ ತಿಂಗಳು ಸ್ವಲ್ಪ ಬೈದಿ ಬೇಗಂತೂ ನಿದ್ರೆ ಆರ್ಬಿಟ್ಟಿಂದ ಊರ್ದಾಗ್ಲೇ ಏರಮ್ಮ ಈ ಆತ ರಬಸೋಟು ಬಣ್ಣಾಗ ಎದುರ್ದ ಬೆರದನೆಗಳದಲ್ಲ ಈ ದಾನ ಮಾರ ಪಾತರ ಬಂಗ ಎತ್ತು ಕೈಟ್ ಬತ್ತೋನೆ ಬಸ್ ಬರ್ತೀನಿ ಬಸ್ ಎಂಗುಲ್ ಬೇತೆಟ್ ಬೈದಿನಿ ಏರಿಯಾ ರಬಸೋಡು ಏರಿಯಾ ಎಂಕಲ್ಲನೆಂದು ಇದು ಏರಿಯಾ అందుకే ಬೆಂದಕಾಲೂರು ಎನ್ನಪ್ಪಯ್ಯ ಅಕಲು ನೀನು ಕೇಂದ್ರ ಹೊರ್ತಲ್ಲೆಗೆ ದೀವ ಎಂಜಿನ ಬರ್ತಲೆ ಬುಕಣ್ಣಿಕ್ ಮಂಡೆ ಕರಿಕೆ ಮುಗುಳು ಎಂಗ್ಳು ಜಗಲ್ ಜೈದ ಮಾರೆ ಮುಲ್ಲೇರು ಚಂಡಿಗೋಮ್ ಮುಲ್ಲೇರಿಯ ಬೋಪುಣಿ ಅವು ಬದಿ ಎಡ್ಕದಲ್ ಬಾಬು ಏರಿಯಾ ಚಂಡಿಗೋಮ್ ನಿನ್ನ ಕುಟುಂಬದ ಇಲ್ಲ ಅವನ ಬುಕ ಮುಲೇರಿಯಾ ಮೂಲ ಏರಿಯಾ ಚಂಡಿಗೋಮ್ ಚಂಡಿಗೋಮ ಮೂಲ ತೀರ್ನಿ ಚಂಡಿಗೋಮ ಎಡ್ಡೆ ಚಂಡಿಗೋಮ ಊರು ಉದ್ದಾರ ಅವಡು ಮಲ್ಪುಣ ಬೇರೆ ತುಟ್ಟಿ ಜಿಗೇನರ ಇದಿಂದು ಅವತ್ತು ಒಂದಿಗೆ ಬಡ್ಡಿ ಬಡ್ಡೆ ಈ ಬಿನ್ನರ ಲೆಕ್ಕ ಬರ್ತೀನಿ ಬುಕ ಚಂಡಿ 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 ಎಂಕ ಮನ್ಪುಣ್ಯೇ ನೆನ್ನಿನಾಗೆ ಬಡ್ಡಿ ಚಂಡಿ ಚಂದ ಗೋಪಿ ಆನ್ ಏರಿಯಾ ಅಂದ ಇಲ್ಲಕ ಪನ್ಪತ್ತಾಯಿ ಅಂದೆ ಲಕನ್ ಪನ್ನೆಂಗಿನ ಅವಂದ ಅಂದ ಅವಿಂದೆ ಆಯ್ನಲ್ಲ ಚಂದ ಗೋಪಿ ಅಣ್ಣ ಮಗೆ ಆಯ್ನಲ್ಲ ಎಲ್ಲ ಅಂಟು ಬಸ್ಕಿಯೇ ತರನೆ ತೋಗೆದ ತೋದು
ಮೈಲೆ ಸಮಾಜಲೆಗೆ ಜೋಕ್ಲೆಗೆ ಕಲ್ಪೆರೆ ಎಲ್ಲಿ ಕೊಟ್ಟೇನು ಕಚ್ಚಿನ ಮಾರ ಈ ಜೀವಶಾಸ್ತ್ರದ ಶಿಕ್ಷಕೇನ ಬುಕ್ಕ ಎಂಚಿನ ಮಾರ ಮೂಚಿ ಎಲ್ಲೂ ಅಂದ ಎತ್ತು ಎತ್ತು ಎಂಚಿನ ಬೇರೆ ನಿಕ್ಲ ಈಯಲ್ಲ ಈ ಪುಡೇರ್ನಾಗ ಏನೇ ಬತ್ತನೆ ಹೆಚ್ಚಿನ ನಿನ್ನ ಏಮೇ ಬತ್ತನೆ ಈ ಬುಕ್ಕ ಮೂರು ನಾಡೊಂದಿತ್ತ ಮಾರ ಬಿಸಿರಿದೆ ಕಿಶೋರು ಕಿಸರ್ ಬಿಸಿರಿಗೆ ಕೋಪಡಿಗೆ ಕೋಪಡೆ ಕೊಪ್ಪಡ ತಾಯಿ ತಕಾರ ಶೃಂಗೇರಿ ಕೋಪ ಕೋಪಡ ಬಿಸಿರಿದೆ ನಿಕ್ಲ ಬೇರೆ ಎತ್ತು ಒಯ್ತ ಬೇರೆ ಗಲಿಗೆಗ ನಿಕ್ಲೆ ಗಲಿಗೆಗ ದಿನಕ್ಕ ಏರಿ ಅಡಿ ಕೇರ್ಬೋಡಿಯಾ ವಾಟ್ ದೇವಸ್ಥಾನದ ಡಬ್ಬಿ ಕೈ ವಾಡ್ದ ನಿಕ್ಲ ವೈಟ್ ಏತ್ ಸಮಾರ್ದ ನೋಡತ್ತು ಈ ಪನ್ಪುನೆ ನಂಚೂರು ಬೇಗ ಮಾಡಿ ಬಹುಶಃ ನಾವು ಒಂದು ಬತ್ತ ವಹಿವಾಟು ಏತ್ ಸಮಾರ್ದಿಂತಿನ ಎಂಚಿನ ವಹಿವಾಟಿಯಾ ಎಂಗಿಲ್ಲ ಜಗಲ್ರಿ ಎಂಗುಳು ಜೈದ ಉಲಾಯಿ ಎಂಗುಳು ಬಿನ್ನೇರು ಲೇರು ಒಬ್ಬೆ ಆಡೋಡ್ತಿ ಮೆಲ್ಲ ಪಾತೇರಿ ನಿನ್ನ ಎದುರ್ತೇನೆ ನಕ್ಕ ಉಲಾಯಿ ಎನ್ನ ಒಡೆದಿಲ್ಲ ಎನ್ನ ಮೈತಿಗೆ ವಾಮ ಐತಿದ್ಯಾ ನನ್ನ ಮರ್ಮಾಲು ವಾಮ ಐತಿದ್ಯಾ ಎನ್ನ ಅಲ್ಪದ ವೈದಿನ ಓಲ್ತಟ್ಟು ರಾತೆ ಉಲ ಇಲ್ಲಲ್ಲ ಮೆಲ್ಲ ಪಾತೇರಿ ಮಾರೆ ಉಲಾಯಿ ಬಿನ್ನೇರು ಲೇರು ಮಾರೆ ದಾ ಓನ್ ಅಕ್ಕ ಕೋಟಪ್ಪ ನಮ್ಮ ಸುಂಟದಾಲೆ ಪೊರ್ತಲೆ ದೀನ ಪೂರ ಬಿರಿಯಡು ಅವು ಏರು ಬಕ ಅವು ತೂಲ ತೂಲ ಮನ್ ಪಡ್ತಿ ಒಬ್ಬೆ ಬಾಡುಚಿ ಬಿನ್ನೇರು ಲೇರು ಜೈದೇರ್ ಬಣ್ಣಗ ರಾಜ ಊರು ರಾಜ ಓಯ್ ಉಲಾಯಿ ಪೋ ಸ್ವಲ್ಪ ಅಂದೆಲ್ಲ ಕೊಂಡ್ ಬರ್ತೀನಿ ಉಲಾಯಿ ಪೋ ಜಪ್ಪ ಅಮ್ಮ ಅಮ್ಮ ಕನ್ನೊಟ್ಟುಗ ಅಲ್ಲಿ ಈ ಮೇಟು ಬತ್ತಿನ ಅಲ್ಲಿ ಇಂಚೆ ಎದುರು ತೆಂಚ ಬತ್ತಿನ ಪೆಜ್ಜರ ಬುಕ ನಿನಾನು ಐಕೆ ನಿನಾನು ಆತು ದೂರ ನಿಡೆಗೆಲ್ಲ ತಾತು ನೈಕೆ ಬುಗೋಯ್ಕೆ ಹತ್ತಿ ಉಂಟು ಬೂಚೆ ಪಾಪೆ ಪೋ ಇತ್ತೆ ಅವಳು ಓರ್ತಿ ಪಾಲಿ ನಿನ್ನ ಪೋ ಉಲಾಯಿ ಬೋಲ್ ಪಿದೆಂಚ ಬತ್ತಿನ ತಂಗಡಿನ ತೀರ ಬತ್ತಿನ ಇತ್ತೆಗೆ ಸಿಂಧು ಗ್ರಾಮಕ್ಕೆ ಬತ್ತಿನ ಇತ್ತೆ ಪಕ್ಕ ಉಲಾಯಿ ಈ ಕೋಡೆ ಬೈದಿನತ ಏರು ಪಂಡಿನಿ ಮಾಮಿ ಯಾರು ಮಾಡಿಪಿನ ಕಣ್ಣು ಬಿಡು ಅದನ್ನ ಒಂದು ಯಾನು ನಂದ ಕೊಕ್ಕುಲರ್ದು ಇಡೆಗೆ ಇತ್ತ ಬತ್ತಿನಾಲು ಅಂಚಂಡ ಉಲಾಯಿಗಿ ಅಪ್ಪಗ ಏರು ನಿನ್ನ ತಂಗಾಡ್ ನೋಟ್ಗೆ ಏರ್ಲೇರು ಎಂಕ ತಾನೆ ಗೊತ್ತು ಪೋಂಡ ಉಲಾಯಿ ಪೋ ಮೋಲಂಚ ಬಿಡ ಬತ್ತಿನ ಉಲಾಯಿ ಏರಿತ್ತೇನೆ ಉಲಾಯಿ ಏರ್ತೆ ರಟ್ಟು ಜನ ಅಲ್ಲ ಅಂಬಲ್ಲ ಇತ್ತೆ ಬತ್ತೀನಿ ಈದನ ಪಕ್ಕ ಉಲಾಯಿ ಕೋಡೆ ಬತ್ತೀನಿ ಉಲಾಯಿ ಪೋನಗ ಪೊನ್ನ ಉಲಾಯಿ ಪೋಯ್ ಬಕ್ಕ ಏರಾಯ ಮಗೆ ಸಿರಿಯ ಸದಾಯ ಏರು ಏರು ಪನ್ನ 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 ಕೋಡೆ ಬಾಕಿಲ್ ದಂಡ ಮುಟ್ಟ ಪೋನಗ ಐದು ಬುಕ್ಕ ಪೊನ್ನ ಏಸದೆ ಏರಾಯ ಸೀರಿಯಸ್ ದೇ ಏರಿ ಸೀರಿಯಸ್ ಅದೇ ಸೀರಿಯಸ್ ಅದೇ ಎಂತೈತೆ ಬಾನೆ ಉತ್ತೈತೇನಾ ಬೊಲ್ಲನೆ ಇತ್ತೇನಾ ಬಂಜಿಗೆ ಮತ್ತೆ ಬಾಡುವೆನಾ ಸಂಜೆ ಕೆಲವರ ತೋರ ತೋಜೊಂದಿತ್ತಿ ಒಂದ ಕಪ್ಪ ಪ್ರಸಾದಿ ಅಂಬ ಪ್ರಸಾದಿ ಪಾತಾಲ ಹೊರದೆ ಒಂದೇ ಲೆಕ್ಕ ಉಳ್ಳೇನ ಮಾತ್ರ ಬಾಗಿಯಲ್ಲ ಒಂದೇ ಲೆಕ್ಕ ಉಳ್ಳೇನ ಒಂದೇ ಲೆಕ್ಕ ಪಾತಿರ್ವೇನಾ ಅಕ್ಷಯ್ ಸತ್ಯವ ಎಂತ ಬೊಬ್ಬೆ ಆಡ್ರಲ್ಲಿ ನನಗೆಂತ ಇತ್ತ ಉಳೆಯವರಿಗೆ ಪರಪುರುಷ ಬೈದೆ ಯಾನ್ ಕಂಡನೆ ಮೂಲುಲ್ಲೆ ಮಾಮಿಯನೆಲ್ಲ ಮೂಲುಲ್ಲೆ ನಿಕ್ಕು ಲೆಪ್ಪೆರದಾನೆ ಲೆಪ್ಪೆರ ಒಂಜಿ ಕಾರ್ ಅಣಲ ಬೊಟ್ಟದು ಅಲ್ಪ ಡಬ್ಬೆ ಎತ್ತಿದ ಶಬ್ದ ಹೊಂತು ನಾನು ಬೈದೇನಾ ಯಾನು ಕಾರು ಬೊಟ್ಟಡು ಒಂದು ಪ್ರಯತ್ನ ಮಲ್ತೆ ಆತ ಪೊರ್ತುಗಾನಗಾಯ ಕಾರನ್ನು ಒತ್ತು ಕಾರು ಒತ್ತು ಬತ್ತೇನೋ ಕಾರು ಒತ್ತು ಬತ್ತನಾಗ ನಿನ್ನ ಕೈದಾನ ಆದಿತ್ತಿಂದೆ ಕೈಟು ಬಾಕಿಲು ಬೊಟ್ಟದು ಅಲ್ಲಿ ಕೈಟು ಬಾಕಿಲು ಬೊಟ್ಟಡು ಒಂದು ಪೋಯೆ ಅದಗಾಯ ನನ್ನ ತಕ್ಕನ ಸಣ್ಣಿ ಮೀರಾಡು ಕೈക്ക് ಸಣ್ಣಿ ಮೀರಾಡು ಕಾಲಿಗೆ ಸಣ್ಣಿ ಮೀರಾಡು ಬೈಜ ಬೈದೆ ಬೆಂತಗಿ ಬಾಯಿ ಇತ್ತಿದೆ ನಿಕ್ಕು ಬೊಬ್ಬೆ ಪಾತಿನ ಒಂಜೆ ಬೊಬ್ಬೆ ಪಾತಿನ ಮಿರ್ನ ನಾಳಿ ದೊಂಕು ತಾನಲ್ಲ ನಾನು ಲೈ ಬೈದ್ವೆ ಬಾಯಿಡು ಬೊಬ್ಬೆ ಪಾಡೋಡು ಮಾಮಿ ಲೆಪ್ಪೊಡು ಒಂದು ಪೋಯೆ ಅದಗಾಯಿ ಆಯೇ ಬಿಮ್ಮೊಡು ಎನ್ನ ಬಿಮ್ಮೊಡು ದೇವರೇ
ನೈಟ್ ಪತ್ತನಾಗ ಎತ್ತನಾಗ ಮಲ್ಲೇಚಿ ಬಿಮ್ಮಗು ನಿನ್ನ ಬಿಮ್ಮ ಏನೋ ಎತ್ತದವೇ ಅತ್ತಪ್ಪಗ ಅಬ್ಬೇ ಮದುವೆ ಈತು ಸಮಯ ಆತನು ಇಡಿವರ ಮುಟ್ಟಲ್ಲ ಮೇಕ್ ಮುಟ್ಟುದು ದಿನ ಯಾಲತ್ತಿ ಅವರ ಪುರುಷ ಬಿಂಬೋಗೆ ಅಯ್ಯೋ ಅಪ್ಪಗ ಏರಿಂದಕೇನು ಎಂಚೆ ಸತ್ಯವನ ಲಕ್ಕೆ ಲಕ್ಕೆ ಸತ್ಯವನ ಒಲ್ಪಾಡ್ದು ಬತ್ತ ಎಲ್ಪಾಡ್ದು ಬತ್ತೆ ಮಲ್ಪುನೆ ತೋನಾಗ ನಿನ್ನ ಮೇಟಿತ್ತಿನ ಓಲ್ಪಾಡ್ದು ಏರ್ ಬತ್ತೀನಿ ಏರಾಯೆ ಆಗ ಇಂಚ ಪುಗರ್ವೀರಿಗೆ ಆಯ ಬತ್ತದವರು ಕನ್ನಡ ಭಾಷೆ ಕನ್ನಡದ ಕನ್ನಡ ಮಾತೇನಿ ಕನ್ನಡ ಕನ್ನಡ ಏರ್ದೇವ್ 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 ನಂದಗೆ ಬಾಲನು ಗೃಹಿಣಗೆ ತಾತರು ಇಂದು ಮುಖಿಯರಿಗೆ ಯೌವನನು ಮಂದ ಗರ್ವಿತರಿಗೆ ಅತಿ ದುಷ್ಟನು ಶರಣರ ವೃಂದಕ್ಕೆ ನಾನಾ ವೇಷದವನು ನಂಡೆ ಮೋನು ನಿಂಡೆ ಮೋನು ಹೆಚ್ಚಿನ ಅಶೋಕ ಅಶೋಕನ ಹೆಚ್ಚಿನ ಆ ಶ್ಲೋಕ ನಂದಗೆ ಬಾಲನು ಗೃಹಿಣಗೆ ತಾತನು ಇಂದು ಮುಖಿಯರಿಗೆ ಯೌವನನು ಪಂಡ ಕೆಲವರಿಗೆ ಕೊಂಡು ಬಂದಿರುವರಿಗೆ ಪಂಡ ಪಂಜೋಲೆಗೆ ಮಾತಾಯೆ ಏತ್ ಬಗ್ಗೆ ಬೇಗ ಪದ್ಯ ತಯಾರು ಮಾಡಿ ಓದನ್ನು ತಿಂದನು ಪಂಜೋಲೆಗೆ ಮಾತಾ ಭಕ್ತಿನ ಕೈ ಮುಗಿನ ದೇವರಿಗೆ ದೇವರ ಅಂದು ಮಾತಿರಿಗಳಾಯ ಖಂಡನೆಗೆ ಖಂಡನೆಗೆ ಒಂತೊಂತು ಮಾತಿರೆಗ್ಲ ಕಂಟನಿಗೆ ನಿಘಂಟು ನಿಘಂಟು ಖಂಡನೆ ಆಯ್ ಬನ್ನಿ ಆದಿ ವರ್ಷದ್ದು ಅಜುಪ್ಪ ವರ್ಷ ಮುಟ್ಟದ ಪರಪ್ಪು ನಕಲೆಗಳ ಖಂಡನೆ ಮಿತ್ತೆಲದ ಪಂಜೋ ತೋಜುನು ಅರೆಗ್ಲ ಕಂಡನ್ಯ ಅರೆಗಳ ಖಂಡನೆ ಬೊಚ್ಚಿ ಅಲ್ಪ ನೀ ನಡು ಪ್ರಾಯದವ ಪಂಜೋ ತೋಜುಂಡು ಅರೆಗ್ಲ ಕಂಡನ್ಯ ಅರೆಗಳ ಖಂಡನೆ ಬೊಚ್ಚಿ ಅವಳೊಂದು ಎಲ್ಲಿಯ ಪೊಣ್ಣು ಬಾಲಕ ಬದುಂಡು ಐಕ್ಲ ಕಂಡನಿಗೆ ಬೊಚ್ಚಿ ಮೂಲು ಬೊಟ್ಟೊಂದುಲೆ ನೆರಗ್ಲ ಕಂಡನ್ಯ ಬೊಚ್ಚಿ ಎಕ್ಕದಿಂಚ ಪದ ಬನೊಂದುಲೆ ನೆರಗ್ಲ ಕಂಡನ್ಯ ಬೊಚ್ಚಿ 10 ಜನ ಒಟ್ಟು ಮೊಕ್ಲೆಗ್ಲ ಕಂಡನ್ಯ ಸೈಯಡ್ ಏರೆಗ್ಲ ಬೊಚ್ಚಿ ಹೌಕೇನು ಮೂಲು ಜೀವಪ್ಪ ಒಳ್ಳೆ ಹೌಕೇನು ಇತ್ತು ವರ್ಷಲ ಪೋತಿಜೆ ಹೌಕೇನು ಎನ್ನ ಅಪ್ಪೆಗ್ಲ ಕಂಡನಿ ಅದೇ ಎಂಚ ಎನ್ನ ಮಾಮಿಗಳ ಇದು ಖಂಡನೆ ಅಂದ್ರೆ ಅಯ್ಯೋ ಇತ್ತು ವರ್ಷ ಐಕ್ ಐಕ್ ದಾದ ಅಂಡೆ ದಾದ ಬಂಡೆ ನನ್ನ ಬಗ್ಗೆ ದಾದ ಬಂಡೆ ದಾದ ಬಂದನ ಮನಿ ಬಂದೆ ದಾದ ಬಂಡೆ ದಾದ ಬಂಡೆ ಬಂಡೆ ಈ ಕೆಲಸದ ಮಾಜಾ ಹೊಡ್ಚಿ ಎಂಗಳು ಈ ಪ್ರಕರಣನು ಅಪ್ಪ వచ్చి ನಿನ್ನಂತ ಅಪ್ಪರ ಹೊಡ್ ಪೂಜಾ ಬನ್ನಿ ನಿನ್ನ ಮಾಮಿಗಳ ಯಾನೇ ಖಂಡನೆ ಈತ ವರ್ಷ ಭಾರಿ ಜಾಗೃತಿ ಚೀಲ ಇತ್ತು ನೆಂಡ ಇನ್ನೀಗ ಆಗಿ ಯಾನ್ನ ಎಂಕ್ಲ ಆಯದೆ ಕಂಡನೆ ನೋಂಡು ಯಾನ್ನ ಈ ಊರು ಉಂಟುಜಿ ಯಾನ್ ಓಲಾಂಡ ಪೊಟ್ಟುಕು ವೇಲ್ದು ನಾನು ಸಾತ್ ಸೈಪೆ ಅಮ್ಮ ಅಂದೆ ಇದೆ ಈ ರೀತಿ ದೂರ ನಮ್ಮ ಯಾನ್ ಸೈಪೆ ಇತ್ತಿನ ಶಬ್ದಕ್ಕೆ ಎಂದಿ ಆಂ ಬದುಕೋಡ ಇತ್ತಿ ಉಂತುಲೆ ಈ ಸಯ್ಯರಪ್ಪ ನಮ್ಮ ಒಂಚ ಸಗುವೆಲ್ ಆಗ್ಯಾರ ಗುವೆಲ್ ಆಗಿದೆ ಎಣ್ಣೆ ತೊಂದು ಬಿತ್ತದ ಪಲ್ಲು ಬುರಾದ ಕಟ್ಟಿ ಸರಿ ಮಲ್ಲೆಜ್ಜಮ್ಮ ಇರು ಪೋಪುನ ಪೋಲೆ ಆ ಇಲ್ಲದ ತರ್ಕೊಲು ತರ್ಕೊಲು ನಿಕ್ಕ ತರ್ಕೊಲ್ ಬೋಡ ಯಾನ್ ಸೈಪುನ ಮಲ್ಲ ವಿಷಯ ಆಯ್ತು ನಿಕ್ಕ ತರ್ಕೊಲ್ ಬೋಡ ಸೈತುಂಡಳ ನಿಕ್ಕ ಕೋರೆ ಈ ನಟ್ಟದ ತಿನ್ನೋಡು ಮೂಲಿತಿನ ಸಂಪತ್ತು ಜಾಗನ ಆಸ್ತಿನ ಪೂರ ಊರ್ದ ಪಾಪದಾಗಲೇಗಿ ಬರೆದು ಕೊಡ್ತು ಸೈಪೆ ತಾನೆ ನಿನ್ನೆ ಸೋರ್ಕೋ ತಾನೆ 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 ನಿಕ್ಕಿಯ ಸೋರ್ಕೋ ಚಂದಮಾನಿ ಕರ್ತಿಗೆರುವೆ ನಿನ್ನ ಶೀಲದಾಂತೆ ಬಾರಣಿ ನಿನ್ನ ಬುಡಿದಿ ಪಂತನ ಮರ್ಯಾದಿಗೆ ಪೂತಲಕ ಬಾಳಿತಲಕ ಮೊಕ್ಕಿ ಕರಿಯ ನಿನ್ನ ಮೊಕ್ಕಿನ ತಿರಸ್ಕಾರ ಮಂತ ನಿಕ್ಕು ಮಾತ ಕಾರಣ ನಿಕ್ಕು ಈರ್ವೇರು ಜೀವಪ್ಪ ಇತ್ತಿನತ್ತ ಈತ ಮಾತ ಪ್ರಕರಣ ತುಂಬೋಕುನು ನಿಕ್ಲೇನಿ ದಾದ ಮಲ್ಪೆ ಗೊತ್ತುನಾ ಈರ್ವೇರನ ದೀದು ನಿನ್ನ ಬುದ್ಧಿಗೆ ಸುರುಕು ತುಂಡು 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 ಮಂತದೆ ಕಡಲಿಗೆ ದಕ್ಕ ಬರ್ಚಿ ನಿನ್ನ ತುನು ತುನು ಅಂತ ಕಡಲಿಗೆ ದಕ್ಕನು ಕಡಲು ಮೀನಿನ ತಿನ್ಪುನು ಆ ಮೀನಿನ ಬೇತೇರ ಆಂಡ್ರ ತಿನ್ಪುನು ಹಕ್ಲೆಗ್ಲ ನಿನ್ನ ಬುದ್ಧಿ ಬರು ನಂಚ ಮಲ್ಪುನತ್ತು ನಿನ್ನ ಶೇಷ ವರಿಯರ ಬಲ್ಲೆ ಅಂಚ ಮಲ್ಪೋಡು ದಗ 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 ಅಂತ ಅರ್ಲೊಂದುಂಡುತ್ತು ಆ ಸೂಕು ನಾನೇ ಜೀವನ ಬೈತ್ ಮಾಡುದಿಲ್ಲ ತಾದಿನ ತುಗದಲ್ಲೇ ಕಡಮನ್ ಪುರತ್ತು ಅರ್ಲೊಂದು ಪುನಸ್ನದ್ದಕ್ಕೂ ಹೇಳಲಾಗುವುದು
ಮಾಡ್ದಾನೆ ಅವೇನು ತೂದು ತಡೆಯರಂದಿ ನಾ ಎನ್ನ ಅತ್ತಿಗೆ ಅಮ್ಮ ತೂಕುಲಾಗೇರಿ ಇರುವೆರ್ಲೆನ್ನ ಸಾದಿಡು ಕೋಯಿಲಕ್ಕ ಓಯ್ ತೂಕು ಬುಂಡ ಕಂಚಿನ ಒಂಜಿ ಪರಿಮಳ ಬರೋಡತಿ ಚೂರ್ಲ ಬರ್ಪುಜಿ ಅಪ್ಪನ ಜೀವಲು ದಾದಾಯ ತೂಕು ಬುರ್ದು ಕಂಚಿದ ಜರ ತಾನೆ ಸೋಚಿಗ ಸೂಕು ಇರುವೆರ್ಲ ಬೂರ್ದೇರಿ ಹಂಡ ಇರುವೆರೆಲ್ಲ ಕೃಷ್ಣ ಬತ್ತೊಂದು ಲಕ್ಕದು ಮುಂತದೆ ವಿಶೇಷತೆ ಒಂದುಲ್ಲೆ ರಟ್ಟು ಜಂತಲ ಜೀವವು ದಾಲ ಆತಿಜಿ ಆತಿ ಅಂತ ದರೆಟ್ಟು ಮುಡಿನಂಚಿನ ಪೂಲವು ಆತಿಜಿ ಅಪ್ಪಗಾಂಡ ಕೃಷ್ಣ ಪಲ್ಪನಾಯ ಸಾಮಾನ್ಯದಾಯ ಅತ್ತಿ ಕೃಷ್ಣ ಪಲ್ಪನಾಯ ಸಾಮಾನ್ಯದಾಯ ಅತ್ತಿ ಕೃಷ್ಣ ಮಧುಸೂದನ ಅಚ್ಯುತ ಮಾಧವ ಜಯ ಜಯ ಕೃಷ್ಣ ಗೋವಿಂದಾಯ ದೀನಜನ ಬಂಧು ಮಧುಸೂದನ ಮಧುಸೂದನ ರಕ್ಷಿಸೋ ಜಯ ಜಯ ಕೃಷ್ಣಾಯ ಗೋವಿಂದಾಯ ನಮೋ ನಮಗ ನಮೋ ನಮಗ ನಮೋ ನಮಗ ಆ ಆ ಆ ಕೃಷ್ಣ ಇನಿವರ ಮುಟ್ಟ ಎನ್ನ ಉಲಯತ್ತಿನ ಅಜ್ಞಾನದ ಅಂಧಕಾರನು ದೂರ ಮತ್ತದು ಸುಜ್ಞಾನದ ಬಲ್ಪದ ಒರುವಾದ ತೂತ ನಡುಟು ಲಕ್ಕದುಂತಿಯರ ದೇವ ಯಾನು ಎನ್ನ ಬಲ್ಪನ ಅಹಂಕಾರ ದಪ್ಪು ಎನ್ನಲ ಎಡರದಿತ್ತನು ಎನ್ನರ್ದು ಮಿತ್ತಿಯರ್ಲೆಜ್ಜಿ ಕೃಷ್ಣದ ಆಲತ್ತು ಬಲ್ಪನ ವಿಚಾರ ಎನ್ನ ತರೆಟದಿಂದಾದಿತ್ತೆ ಅಣ್ಣ ಇನಿ ಕಾಲಗಾನಗ ಎಂಕು ಬುರ್ಚಿಯಿಂದ ತೂಕು ದಕ್ಕಿನ ನೆನ್ನ ಬಡಿದ ಜೀವಪ್ಪ ಲಕ್ಕದು ಉಂತ್ಯಾಲು ಬಂದಾಂಡ ಹಾಲು ಮುಡಿಯದಿನ ಪೂ ಇತ್ತೆಲ ಬಾದಂದೆ ಉಂಟು ಬಂದಾಂಡ ಈ ಸಾಮಾನ್ಯದ ರತ್ತು ಪಂಪಿನ ಅರ್ಥ ಮತ್ತೊಂದು ಈರು ದಾನೆ ಈರು ಏತು ಪಂಪಿನ ತೆರಿಯದ ಯಾನ ಕಳಿಸೊಂದೆ ಇವರೇ ಯಾನು ಇಡಿವರ ಮುಟ್ಟಿನ ಸರ್ವ ತಪ್ಪುಗಳ ಮನ್ನಿತ್ತಿದ್ದು ದೇ ಈ ಚಂದ ಬಾಲೆ ಇನ್ನ ಬಾದಗು ಶರಣ ಬರಂದಿಲ್ಲ ಮನ್ನಿಪ್ಪಲೆ ದೇವ ಮನ್ನಿಪ್ಪಲೆ தெரிஜரு எனனு ನಿಕುಳು ಪರಮಶಕ್ತಿದ ರೂಪ தெரிಜರು ನನು ನಿಕುಳು ಪರಮಶಕ್ತಿದ ರೂಪ ತೆರಿ ತೆರಿ ಋಷಿ ಜನಕುಳು ಏನನು परमात्मनात्म संबंध तो जाई परमात्मनात्म संबंध तो जाई चंद गोपाल ಚೈತನ್ಯ ಉಂಡತ್ತ ಒಂಜಿ ಸತ್ಯ ಪೊಣ್ಣುಲಾತ್ ಆಣಲಾತ್ ಪೊಣ್ಣು ಅಂದನಾಂಡ ಪೊಣ್ಣು ಆಣ ಅಂದನಾಂಡ ಪೊಣ್ಣು ಅಂಚಿನ ಒಂಜಿ ಪರಮ ಸತ್ಯನು ತತ್ವನು ತೆರಿಂಡ ಲೋಕಡು ಒವೇ ಭಿನ್ನಾಭಿಪ್ರಾಯ ಸಂಘರ್ಷಗ ಅವಕಾಶನೇ ಇಜ್ಜಿ ಚಂದಗೋಪ ನಿಜ ಈವರಿ ಗೃಹಸ್ಥಿ ಆಗ ನಿನ್ನ ಬುಡೆದಿ ಕಂಡಾಣಿ ಬುಡೆದಿ ಪಂಡಂಡ ಒರಿಯೊಕ್ಕೊರಿ ಏರ್ಲ ಗುಲಾಮೆ ರತ್ತಿಯ ಅವು ಪರಸ್ಪರ ಮಿತ್ರತ್ವ ಉಂಡತ್ತ ಅವೇನೇ ದಾಂಪತ್ಯ ಅಂದು ಬಂತು
ಬುಡೆದಿನ ಗೌರವಡು ನಡಪಡಾಯಿನವು ಕಂಡಾಣಿಯನ ಕರ್ತವ್ಯ ಅಲೆಗಲ ಭಾವನೆ ಇಜ್ಜ ಅಲೆಗಲ ಆಸೆ ಇಜ್ಜ ಅಲೆಗಲ ಸ್ವಾತಂತ್ರ್ಯ ಬಡ್ಜ ಒಂಜಿ ಕುಟುಂಬ ವ್ಯವಸ್ಥೆ ಈ ಊರುಡು ಉಂತುದು ನಿತ್ತನಾಂಡ ಅವು ಆಣನ ಮೀಸೆಯತು ಮಲ್ಲೆ ಉಂಡು ಪನ್ಪುಂಡಿಟ ಅತ್ತಿಯ ಪೊಣ್ಣನ ತ್ಯಾಗ ಪೊಣ್ಣನ ಕಣ್ಣೀರು ಪೊಣ್ಣನ ಪ್ರೀತಿ ಪೊಣ್ಣನ ಮಮತೆ ಪೊಣ್ಣನ ಸಾಮರಸ್ಯ ಓವು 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 ಒಂಜಿ ಕುಟುಂಬನು ಒಟ್ಟು ಮಲ್ಪರೆ ಎಡ್ಡೆ ಗುಣಕುಲು ಬೋಡೋ ಅವು ಪೂರ ಪೊಣ್ಣಡ ಇತ್ತಿನಡ್ದಾತನೆ ಕುಟುಂಬ ವ್ಯವಸ್ಥೆ ಸರಿಯಾದು ಉಂತುದು ಅಂದು ದೇವರೇ ಅಂಚಿನ ಪೊಣ್ಣನ ಗೌರವಡು ತೋಳಾಯಿನ ಕರ್ತವ್ಯ ಏರ್ನ ಆಲಯನ ಕೈಪತ್ತಿನ ಕಂಡಾಣಿಯನ ಈ ದಾನೆ ಮಲ್ತ ನಿನ್ನ ಅಪ್ಪನ ಪಾತ್ರ ಕೇಂದ್ರ ಒಂಜಿ ದಿನ ಸುಖ ಕೊರಿಯನ ಭಾವನೆಯಲ್ಲಿ ಅರ್ಥ ಮಲ್ತೊಂಡ ಸ್ವಾಮಿ ಅಂಚ ಮಲ್ತುಂಡ ಕಂಡಾಣಿನ ಬಿತ್ತು ಪೊಣ್ಣಾಗ ತಿರಸ್ಕಾರ ಬರ್ಕೊಂಡು ಅಂಚ ತಿರಸ್ಕಾರ ಬತ್ತಿನ ಪೊಣ್ಣು ದಾದ ಬೋಂಡಾಂಡಲ ಮನ್ಪೊಲಿ ಲೋಕೊಡು ಅಂಡ ನೈತಿಕತೆ ಬಾಲಿ ಬಾರಿ ಎಚ್ಚರಡಿಪ್ಪುವಾಲು ದಾಲ ಮಲ್ಪುಜಾಲು ನಿಕ್ ನಿಷ್ಠಡಾದಿ ಅಳ್ಳುಳ್ಳಾಳು ಅಂಚಾದು ಅಲ್ಲಿಡ ದಾಲ ತಪ್ಪು ಇಜ್ಜಿ ಪೊಣ್ಣು ಆಣನ ಸಂಬಂಧ ಕೇವಲ ದೇಹ ಸಂಬಂಧಕ್ಕೆ ಮಾತ್ರ ಇತ್ತಿನ ಅತ್ತು ಕೃಷ್ಣನ ಪ್ರೀತಿ ಬಂಡ ಅವು ರಡ್ಡು ನಮನದು ಒಂಜಿ ರಸಿಕ ಪ್ರಣಯ ಬೊಕ್ಕೊಂಜಿ ಪಾಶವಿಕ ಪ್ರಣಯ ಪಾಶವಿಕ ಪ್ರಣಯೋಡು ದೇಹ ಸಂಬಂಧ ಉಂಡು ರಸಿಕ ಪ್ರಣಯೋಡು ಅಭಿರುಚಿ ಕೃಷ್ಣೇ ಬೊಕ್ಕ ಗೋಪಿಕೆಯರು ಬೊಕ್ಕ ಮಾತ ಪೊಣ್ಣುಳ್ಳಿಡಲ ಇತ್ತಿನ ಈ ಸ್ನೇಹ ಉಂಡತ್ತ ಅವು ರಸಿಕ ಪ್ರಣಯ ಅತ್ತ ಅಂದೆ ಪಾಶವಿಕ ಪ್ರಣಯ ಅತ್ತು ಕಂಡಾಣಿ ಬುಡದಿನ ಮಧ್ಯೆ ಏರ್ಲ ಪ್ರವೇಶ ಪೆರಬಲ್ಲಿ ಯಾನು ಮಲ್ದೆ ದಾಯ ಮಲ್ದೆ ನಿಕ್ಕ ಶಿಕ್ಷಣ ಕೊರಿಯರ ಬೋಡ ಈ ಗೃಹಸ್ಥೆ ಆದ ನನಾ ಅಂತಲ್ಲ ನಿನ್ನ ಚಂದ್ರಾವಳಿ ಚಂದಪಾಲಿನ ಪೊರ್ಲುಡೆ ತೂವನು ಚಂದಗೋಪ ಬಲ ಇಂಚಿ ನನ್ನ ಕೊಡೋಂಜಿ ಮದುವೆ ಇನಿವರ ಮಂತಿನ ತಪ್ಪುನು ಯಾನಿ ಇನಿಕಿ ಇಡೇಗೆ ಬುಡಿಯೆ ಯಾವ ಕಾಲಡೆ ಕೃಷ್ಣನ ಅನುಗ್ರಹ ಎನ್ನ ಮಿತ್ತಾಂಡ ನನ್ನ ಯಾನಿ ಎಡ್ಡೆ ಸಾದಿ ನಡಪುವೆ ಪನ್ಪುನ ಪಾತಿರುಡು ಇರಕ್ಕೆ ಕೊರೋದಿಲ್ಲ ದೇವರೇ ಸರಿ ಧೈರ್ಯ ಬತ್ತನ ಅಂದೆ ನನ್ನಲ್ಲ ಪರಸ್ಪರ ಪ್ರೀತಿ ನಂಬಿಕೆ ಪಟೊಂದು ನಿಕಲ್ನ ದಾಂಪತ್ಯನು ಸುಖಮಯ ಮನ್ಪುಲೆ ಎಡ್ಡೆ ಸಂತಸ್ತಿ ಯಾವಡು ಕತೆ ತಿಪ್ಪುಣ ಈ ತಿರ್ಲೆ ಪ್ರಸಾದವಾದ ಈ ಪುಣ್ಯ ಕಥೆನ ಏರು ಕೇಳುವೇರೋ ಕೇಳ್ಪಾವೇರೋ ಏರು ಗೊಬ್ಬುವೇರೋ ಗೊಬ್ಬಾವೇರೋ ಏರು ಅಕ್ಲಿಗೆ ಮಾತ ಎಂಕಲ್ ನಂಬುನಂಚಿನ ತುಳುವೇಶ್ವರಿ ದೇವಿ ಆಯುಷ್ಯ ಆರೋಗ್ಯ ಸಕಲ ಸೌಭಾಗ್ಯನ ಕೊರತು ಕಾಪಾಡಡೆಂದು ಬಂದದು ಈ ಕಥೆಗೆ ಮಂಗಳವಾರ ಕೇಳ ಕಸ್ತೂರಿ ತಿಲಕಂ ಲಲಾಟ ಫಲಕಿ ವಕ್ಷಸ್ಥಲೆ ಕೌಸ್ತುಭಂ ನಾಸಾಗ್ರೆ ನವಮೌಕ್ತಿಕಂ ಕರತಲೆ ವೇಣುಂ ಕರೆ ಕಂಕಣಂ ಸರ್ವಾಂಗೆ ಹರಿಚಂದನಂ ಸಕಲ ಕಂಠೆ ಚ ಮುಕ್ತಾವಲಿ ಗೋಪಸ್ತ್ರೀ ಪರಿವೇಷ್ಟಿತೋ ವಿಜಯತಿ ಗೋಪಾಲ ಚೂಡಾಮಣಿ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಗರುಡಧ್ವಜ ಮಂಗಲಂ ಪುಂಡರೀಕಾಕ್ಷಾಯ ಮಂಗಲಾಯ ತನೋಹರಿ ಮಂಗಲ ಮಧುರೆಡ ಪುಟ್ಟಿನ ದೇವರು ತೈದ ಮಂಗಳ ಮಧುರೆಡು ಪುಟ್ಟಿನ ದೇವರು ಜಯ ಮಂಗಳ ಶ್ರೀ ದುರ್ಗಾಂಬಿಕೆಗೆ ಛತ್ರದ ಗಣಪತಿ ದೇವರೇ ಭಕ್ತನೆ ಕಾಪುನ ಈಶ್ವರಿ ಮಂಗಲಂ ಜಯ ಮಂಗಲಂ ಶ್ರೀ ಮೂಕಾಂಬಿಕೆ ಶ್ರೀ ಸುಬ್ರಹ್ಮಣ್ಯೇಶ್ವರಗೆ ಶ್ರೀ ಮಹಾಗಣಪಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಭದ್ರಂ ಶುಭಂ ಮಂಗಲಂ ಎಲ್ಲ ಆರ್ಟಿಸ್ಟ್ಗಳು ದಯವಿಟ್ಟು ವೇದಿಕೆಗೆ ಬನ್ನಿ. ಬಾರಿ ಪೊರ್ಲುದ ಶ್ರೀಕೃಷ್ಣ ಚಂದಪಾಲಿ ಆಟನು ನಮ್ಮ ಪೂರ ಇನಿ ತೂಯ ಬಾರಿ ಪೊರ್ಲಾಂಡ್ ಈ ಬಗ್ಗೆ ಈ ಪರ್ಫಾರ್ಮೆನ್ಸ್ ಆರ್ಟ್ಸ್ ವಿಭಾಗೋಡು ನಮ್ಮ ಕೇರಳದ ರಾಯಿನ ಜಯಚಂದ್ರನ್ ಸಾರು ಉಳ್ಳೇರು ಈತು ಪೊರ್ತು ಆಟನು ತೂತೇರು ಶ್ರುತಿ ಮೇಡಮ್ಲ ಉಳ್ಳೇರು ಬರೋಡು
ജയചന്ദ്രൻ സാർ 2 വാക്ക് മലയാളത്തിൽ സംസാരിക്കണം. ഓക്കെ. Sure. Namaskaram to everyone who have been here. More than anything, you have to apologize that I'm speaking in English because I'm not conversant in the beautiful language of Tulu. I really feel apologetic about it that since morning I've been listening to so much of scholarship. In evening, first of all, after such a beautiful performance, there is no need to talk. I mean, that really feels, it comes as an anticlimax that someone has to speak, that there is no need to speak. Because I really don't know how they held us, just those with the limited infrastructure provided to them. And despite of all the technical disturbances we had, the kind of fullness what a life of actors give to us, the kind of performances they place in front of us to fill our hearts, to fill our thoughts, and also to contemplate with a message. I think we are all in debt to the performing tradition of India, especially the performance we saw. I've never seen a Yakshagana with lot of dialogues, with lot of contuitive dialogues and literally layered dialogues. Thank you so much for such a beautiful performance. They became so transparent with something they took us into somewhere in some village, we don't know, in somewhere near Gokulam, in somewhere near Vaikunta. Thank you so much for such a beautiful, beautiful, beautiful transportation for all of us. And I have to say my pranams and namaskarams to everyone, the kind of dialogues they had. I am very sure most of the dialogues were impromptu. You were just improvising on the spot more than anything, along with the musicians, along with everyone. And I don't know what to say. I only salute to the space what you have sanctified today for us. I put my head down to this tradition, which can lighten us, though I never, honestly, without any shame, I say, I never understood a word, but you conveyed everything you conveyed. You conveyed everything possible, and if not for this, what is acting? If not for this, what is theatre tradition? If not for this, what is knowledge and jnana? Thank you for such a beautiful, uplifting performance, and contemplative too. Thank you, sir. Thank you, every one of you. So on behalf of team of our artist, I thank the administration of this great university for providing us, I could say, historical opportunity, because we were mesmerized by visiting all the performing arts department classrooms and all the activities that were going on in the department we were observing. So it's our privilege to perform here, and I thank all the concerned people and Tulu world for this. And ಮತ್ತೆ important ಏನಂದರೆ mic system was very excellent, though it was little bit arranged bit late. We thank the technical team, mic systems. We are so happy. Wonderful sound systems you provided. On behalf of our team, we thank all of you. Now I request to give a moment to our prime artist, Taranath Balyaya, who performed majestically in the role of Sri Krishna. Akshay Marnad. Akshay Marnad. He is well-known international repute artist, to be honest. He visits abroad and he performs Sridevi role in Katillu, Sri Durga Parameshwari troupe. Bhuvan Shetty Bolar. He also performed important roles in Sri Durga Parameshwari Yakshagana troupe.
Now Prashant CK, he is a script writer, Daiji World television. He produced one comedy serial, and he writes scripts in Tulu literature. And he also acts in different movies. He's a film actor also. Sundar Bangadi, well-known artist. He is the main artist in one of the prominent Yakshagana troupes, Sasitlu Bhagavati Mela. He is known for his extempore comedy. He is well known for his extempore comedy, I would say. On the spot, he creates so many dialogues and Nitesh, Katilu Shri Durga Parameshwari troupe, he performs comedian role. Hasya Kalavida, Katilu Shri Durga Parameshwari Dashavatara Yakshagana Mandalili. Next. Varun Hebbar in percussion, Mridangam, we call it as Madale. He is a student and very good percussion artist. Next. Aditya Barakere, engineering student. He studies in Excel College of Institute, I think, Technology. AMC, right? Yeah. AMC College of Technology, Bannerghatta. He studied engineering student. In Chakratala, Kishan Agitaya, right? Yes. And also the leader of the team, Mr. Prashant Ray, he is a professor in Philomela College, Putturu, and also a good musician called Bhagavata in Yakshagana art. He has got his own troupe and he is a artist of Akashvani also. Thank you, thank you. God.
This whole program is telecasted lively, and also it is a documentation. Though there was a few audience, it is telecasted, and it will you will get it in YouTube also hereafter. The YouTube is done by the Tulunadu Varte. Tulunadu Varte is a famous web media in our south coastal districts, and also now they are expanding their this telecasting also. The head of this whole unit is Puneet, Mr. Puneet from Modabidre. I welcome him to have a honor. Thank you. And also the main thing is they have got a weekly newspaper called Tulunadu Varte. It is having a good circulation also.